ಕೋಟಿ ಚೆನ್ನೈರು ಬಹಳ ರೀತಿಯ ಕಾರಣಕೊಂಡು ಮಲ್ತನಾಗಲ್ಲ, ಭಾರಿ ರೀತಿಯ ಹೋರಾಟವನ್ನು ಮಲ್ತನಾಗಲ್ಲ. ಅದೇ ರೀತಿ ಸಮಾಜದ ಕಲೆಗೂ ಧೈರ್ಯವನ್ನು ಪುಟ್ಟ ಏನಾಗಲ್ಲ, ಗರ್ವವನ್ನು ಪುಟ್ಟ ಏನಾಗಲ್ಲ. ನಂಕಲ ಸಂತೋಷ ಆಪನು ಎಂಚ ಎಲ್ಲ ಕೆಲವು ಸಂದರ್ಭ ಪಣ್ಪೇನು ಕೋಟಿ ಚೆನ್ನೈರನ್ನು ವಂಶಡು ಪುಟ್ಟಿನಾಯಿ ನಮ್ಮ ಮಾತಾಡ್ಲಪ್ಪನು ಕೋಟಿ ಚೆನ್ನೈರನ್ನು ವಂಶಡು ಪುಟ್ಟಿನಕ್ಲು ನಮ್ಮ ಅನ್ಪನ್ಪು ಈ ಭಾವನೆ ನಮ್ಮ ಬರೋಡು. ನಮ್ಮ ಚರ್ಚೆ ಬೀದಿಗೆ ಬರ್ತದೆ. ಅಲ್ಪ ಮುಜಿನದಾಯಕಿ ಮೀಸೆನೂರಾದು ಆಯನ ಬೇಳೆ ಬೇಯಿಸವನ್ನಂಚಿನ ಸಂದರ್ಭ ನಮ್ಮ ಸೃಷ್ಟಿ ಮಲ್ಪೆರ ಬಲ್ಲಿ ದೇಯಿ ಬೈದೆತ್ತಿನ ಹುಟ್ಟು ಒಂದೊಂದು ಗುಟ್ಟು. ಜಾನಪದ ಕಥನಗಾರೆ ದೇಯಿ ಬೈದೆತ್ತಿ ತೆತ್ತಿಡು ಪುಟಿನಿ ಪಂಡೇರು ಕಟ್ಟಾಯ ಗರಡಿಡು ನೇಮನೇರಿಕರು ಒಂದು ಬಲ್ಲಿ ಎಂಗಲ್ಲ ಆಯ ಬೀರಲೆಪ್ಪಲೆ ಅಂಚ ಮಲ್ತಾರು ಪಣದಾಂಡ ನಮ್ಮಿನಗಲೆ ಇಂಬು ಗೊರ್ಪ ಸತ್ಯಗೆ ಎಂದಾದು ಗೊರ್ಪ ಪಂಡಿ ಪಾತ್ರದ ಸಾರಥಿ ಅಪ್ಪ ಬುಳೆಭಾಗ್ಯಗೂ ದಯಾರಕ್ಷಣೆ ಗೊರ್ಪ ಅಂತಾರೆ. ಆಗಲ್ಲ ಕಡೆಯತ ಒಂದು ಸಂದೇಶ ಬುಳೆಭಾಗ್ಯಗೂ ಕೃಷಿ ಮಲ್ಪಲೆ ಬುಳೆಭಾಗ್ಯಗೂ ದಯಾರಕ್ಷಣೆ ಎಂಕಲ್ ಕೊರ್ಪ ಮಸ್ತು ವರ್ಷದ ತುಂಬು ಎನ್ನೋರಿ ಪತ್ರಕರ್ತ ಮಿತ್ರ ನಡೊಂಜಿ ಪ್ರಶ್ನೆ ಪಾಡಿಯರು. ದಾನೆ ವರ್ಷಂಪ್ರತಿ ನಾರಾಯಣ ಗುರು ಜಯಂತಿ ಬಂದಾಗ ಬೈದ್ಯರ ನೇಮ ಬಂದಾಗ ಆಕಲನಿಕಲೆ ದಾನೆ ಬಿರುವೇರೆಗೆ ಮಾತ್ರ ನೆನಪಾಪಿನಿ ಎಂದು ಹೆಂಗೆ ಒಂಚೂರು ಗೊಂದಲ ಆಂಡ ಜಾಗೃತ ಮಲ್ತದು ನೇರ ಕೇಂಡೆ ಒಂಜಿ ವೇಳೆ ವರ್ಷಂಪ್ರತಿ ಬರ್ಪಿಂಚಿತ್ತಿನ ಗುರುನಾರಾಯಣ ಜಯಂತಿ ಬೈದ್ಯಲನ ನೇಮ ಎಂಕುಲು ಬಿರುವೇರ್ಲ ಮಲ್ತುಜ ಪಂದಂಡ ನಿಕಲೆಗೆ ನೆನೆಪಾಪುಣ ಪಣದು ನಾನು ಕೇನ್ಯ ತಪ್ಪ ಸರಿ ಅಂದು ಗೊತ್ತುಜಿ ಅವರಂತೆ ಮೊನೆ ತುಯರೆ ನಾನು ಎನ್ನ ಒಂಜಿ ಆಶೆ ನಮ್ಮ ಸಮಾಜದ ನ್ಯಾಯ ಸಾರ್ವಜನಿಕವಾದ ಬೇತೆ ಸಮಾಜದ ಕಲ್ನ ತೆಲಿಕೆಗೆ ಕಾರಣ ಆರೆ ಬಲ್ಲಿ ಎನ್ನ ಒಂಜಿ ಉದ್ದೇಶ. ಒಂದೆರಡು ಪ್ರಾಮಾಣಿಕವಾದ ಒತ್ತೊಂದುಲ್ಲೆ ಬಕ್ಕೊಂಜಿ ಒಂಜಿ ವ್ಯವಸ್ಥೆ ಒಂಜಿ ಕಟ್ಟಡನ ಒಂಜಿ ಸಾನ್ನಿಧ್ಯನ ಆಯಿ ಬಕ್ಕ ಗೊಂದಲಾರೆ ಬಲ್ಲಿ ಆನ ಮುಟ್ಟ ಚರ್ಚೆ ಆತೋಡು ಬುರ್ಚಿಂದಾಂಡ ಬುರ್ಚಿ ಬಂದು ಎನ್ನುದೋಡು ಇನಿ ಬೈದರ್ನ ಬಗ್ಗೆ ಏನಂಜಿ ಉಲ್ಲೇಖ ಮಲ್ಪಡಾಪ ಒಂಜಿ ಸಂದರ್ಭಡು ಕೋಟಿ ಚೆನ್ನೈರನ ಬಗ್ಗೆ ಉಲ್ಲೇಖ ಏನಾಗ ಒಂಜಿ ಪುಸ್ತಕ ವಿಮರ್ಶೆ ಮಾಡ್ತೀನವರಿ ಮಾಮಲ್ಲ ವಿದ್ವಾಂಸರು ಪ್ರೊಫೆಸರ್ ಏನು ಪುದರ್ ಏನು ವಸ್ತುನಿಷ್ಠವಾದ ಪಾತ್ರ ವ್ಯಕ್ತಿನಿಷ್ಠವಾದ ಏಪಲ ಪಾತ್ರ ಜಾನ್ ಒರಿ ಪ್ರೊಫೆಸರ್ ಪಂಡೇರು ರೌಡಿಲು ಪಂಡದು ಕೋಟಿ ಚೆನ್ನೈರು ಏಪ ಪಾಪದಕ್ಲೆಗೆ ಹಾಕದು ಜೇರು ಏಪಲ ಪಾಪದ ದಂಟಿನ ದುಷ್ಟರಿನ ಮಾತ್ರ ದೊಂಕು ದುಪ್ಪರಿಯವು ಒಂಜಿ ವೇಳೆ ಕೋಟಿ ಚೆನ್ನೈರು ರೌಡಿಲಾತನ ಪಂಡಂದಾಂಡ ಬುದ್ಧಂತಲಕ್ಕನೆ ಪೆರುಮಲ ಬಲ್ಲಾಲನ್ಲ ಕೆರ್ದು ಪಡುಮಲ ತಬುಡುನು ಆಕಲ್ನ ವಶ ದಿವಂದ್ವಿರು. ಸತ್ಯ ಧರ್ಮದ ಬೆಳಕಾಗಿ ನ್ಯಾಯ ನೀತಿಗೆ ಸಾರಥಿಗಳಾಗಿ ನೆನೆದವರ ಮನದಲ್ಲಿ ನೆಲೆಯಾಗುವವರು ಕೋಟಿ ಚೆನ್ನೈಯರು. ನ್ಯಾಯ ನೀತಿ ಧರ್ಮಗಳನ್ನ ತಮ್ಮ ಬದುಕಿನ ಮಂತ್ರವನ್ನಾಗಿಸಿಕೊಂಡು ಕ್ರಾಂತಿಯನ್ನ ಸೃಷ್ಟಿಸಿ ಕ್ರಾಂತಿ ಪುರುಷರಾಗಿ ಆಕಾಶದಲ್ಲಿ ಮೂಡಿದಾಗ ಸೂರ್ಯಚಂದ್ರರು, ಆದಿಯಲ್ಲಿ ಬಂದಾಗ ರಾಮಲಕ್ಷ್ಮಣರು, ಬ್ರಹ್ಮರ ಕುಲದ ಜನ್ಮವೀರರಾಗಿ ಬಂದಾಗ ಇರುವರು ಬೈದರುಗಳು ಎಂದು ನುಡಿ ನೀಡುವ ತುಳುನಾಡ ಬೈದರುಗಳ ಬದುಕಿನ ಕಥಾನಕ ಒಂದು ರೋಚಕ ಅಧ್ಯಾಯ. ಇಂತಹ ಮಹಾನ್ ಪುರುಷರ ಬದುಕಿನ ಹಾದಿಯೆಡೆಗೆ ಬೆಳಕನ್ನ ಚೆಲ್ಲುವ ಅದ್ಭುತವಾದ ಕಾರ್ಯಕ್ರಮ ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನೈಯ ವಿಚಾರ ಮಂಡನೆ ಮತ್ತು ಸಂವಾದ ಕಾರ್ಯಕ್ರಮ. ದೇವರ ಕೃಪೆಯೊಂದಿದ್ದರೆ ನಾವೆಲ್ಲಲ್ಲಿಯೂ ವಿಜಯಶಾಲಿಗಳಾಗಬಲ್ಲೆವು ಎನ್ನುವುದು ಪ್ರಾಜ್ಞರ ನುಡಿ. ಅಂತೆಯೇ ಕಾರ್ಯಕ್ರಮದ ಆದಿಯಲ್ಲಿ ದೇವರ ಸ್ಮರಣೆಯೊಂದಿಗೆ ಗುರುಸ್ಮರಣೆಯನ್ನ ಭಕ್ತಿಯ ಪ್ರಾರ್ಥನೆಯೊಂದಿಗೆ ಮಾಡಲಿದ್ದಾರೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಘಟಕದ ಮಹಿಳಾ ನಿರ್ದೇಶಕರಾಗಿರುವ ಶ್ರೀಮತಿ ಬೇಬೀಂದ್ರ ಅವರು. ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಶಿವಗಿರಿಶಿಖರಾಗ್ರೆ ದಿವ್ಯಪದ್ಮಾಸನಾಸ್ತಂ ವರದಮಭಯಹಸ್ತಂ ಪಾಪವಿಧ್ವಂಸಪಾದಂ. ಶಿವಗಿರಿಶಿಖರಾಗ್ರೆ ದಿವ್ಯಪದ್ಮಾಸನಾಸ್ತಂ ವರದಮಭಯಹಸ್ತಂ ಪಾಪವಿಧ್ವಂಸಪಾದಂ. ಸುಜನನಿಕರಸೇವ್ಯಂ ಚಾರುಕಾರುಣ್ಯನೇತ್ರಂ ಸುಜನನಿಕರಸೇವ್ಯಂ
चारुकारुण्यनेत्रं कलिकलुषविनाशं नौमि नारायणाख्यं कलिकलुषविनाशं नौमि नारायणाख्यं नारायणाख्यಂ. ಭಕ್ತಿಯ ಪ್ರಾರ್ಥನೆಗೆ ಪ್ರೀತಿಯ ವಂದನೆಗಳು. ಅತಿಥಿ ದೇವೋಭವ ಎನ್ನುವುದು ಭಾರತೀಯ ಸಂಸ್ಕೃತಿ. ಅಂತೆಯೇ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಅತಿಥಿ ವರೇಣ್ಯರನ್ನ ಒಲ್ಮೆಯ ನಲ್ಮೆಯ ನುಡಿಗಳೊಂದಿಗೆ ಸ್ವಾಗತಿಸಲಿದ್ದಾರೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಘಟಕದ ಅಧ್ಯಕ್ಷರಾಗಿರುವ ಶ್ರೀಮತಿ ಸುಜಾತಾ ಅಣ್ಣಿ ಪೂಜಾರಿ ಅವರು. ಯುವವಾಹಿನಿ ಮಹಿಳಾ ಸಂಚಾಲನ ಸಮಿತಿ ಬೆಳ್ತಂಗಡಿ ಮುಂದೆತ ಸಹಕಾರಡು ಇನಿ ನಡಪುನ ಅಮರುಬೊಳ್ಳಿಲು ಕೋಟಿ ಚೆನ್ನಯ್ಯ ವಿಚಾರ ಸಂವಾದದ ಕಾರ್ಯಕ್ರಮದ ಉದಿಪನದ ಪೊರ್ತುಡು ನಮವುಲ್ಲ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸೋನ್ನಾರು ಶ್ರೀ ಪದ್ಮನಾಭ ಮಾಣಿಂಜ ಅಧ್ಯಕ್ಷರು, ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ ಬೆಳ್ತಂಗಡಿ. ಅಂಚನೆ ಈ ಕಾರ್ಯಕ್ರಮದ ಉದಿಪನ ಮಲ್ಪರೆ ಇಪ್ಪುನಾರು ಶ್ರೀ ಕೆ ವಸಂತ ಬಂಗೇರ ಗೌರವಾಧ್ಯಕ್ಷರು, ಬ್ರಹ್ಮಶ್ರೀ ನಾರಾಯಣಗುರು ಸಂಘ ಸ್ವಾಮಿ ಸೇವಾ ಸಂಘ ಬೆಳ್ತಂಗಡಿ, ಮಾಜಿ ಶಾಸಕರು. ಈ ಸಭೆಟ್ ಉಪಸ್ಥಿತಿ ಪುನಾರು ಶ್ರೀ ರಂಜಿತ್ ಹೆಚ್ಡಿ ಅಧ್ಯಕ್ಷರು ಯುವ ಬಿಲ್ಲ ವೇದಿಕೆ ಬೆಳ್ತಂಗಡಿ. ಅಂಚನೆ ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ರಾಜಶ್ರೀ ರಮಣ್ ಅಧ್ಯಕ್ಷರು, ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ. ವನಿತಾ ಜನಾರ್ದನ್ ಪ್ರಧಾನ ಸಂಚಾಲಕರು, ಯುವವಾಹಿನಿ ಸಂಚಾಲನಾ ಸಮಿತಿ ಬೆಳ್ತಂಗಡಿ. ಈ ಕಾರ್ಯಕ್ರಮದ ಸಮನ್ವಯಕಾರರಾದ ಬತಿಪುನಾರು ಡಾಕ್ಟರ್ ಪ್ರೊಫೆಸರ್ ತುಕಾರಾಮ್ ಪೂಜಾರಿ. ಇನಿ ನಮನೊಟ್ಟು ಈ ಕಾರ್ಯಕ್ರಮಡು ವಿಚಾರ ಮಂಡನೆ ಮಲ್ಪರೆ ಬತಿಪುನಾಕಲು ಶ್ರೀ ಚೆಲುವರಾಜ ಪೆರಂಪಳ್ಳಿ ನಿವೃತ್ತ ಉಪಸಂಪಾದಕರು ತರಂಗ ಮೆರೆಲ್ಲ. ಅಂಚನೆ ಶ್ರೀ ದಾಮೋದರ್ ಕಲ್ಮಾಡಿ ಅಧ್ಯಕ್ಷರು, ಬೈದರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಬೈದಶ್ರೀ ಆದಿ ಉಡುಪಿ. ಅಂಚನೆ ಶ್ರೀ ಪರಮಾನಂದ ವಿ ಸಾಲಿಯನ್ ಸಸಿಹಿತ್ಲು ಹಿರಿಯ ಸಾಹಿತಿಗಳು ಮಕ್ಕಳೆಲ್ಲ ನಮ್ಮ ಮಾತೆರ್ನ ಪರವಾದ ಸಭೆಗೆ ಮೂಕೆಡೆ ಎತ್ಕೊಂಡೊಂದು ಎನ್ನ ಸ್ವಾಗತದ ಪಾತೆರೆಗೆ ಮುಗಿತಲ ದಿವಂದೊಲ್ಲೆ. ಜೈ ಗುರುದೇವ್. ಒಲ್ಮೆಯ ಸ್ವಾಗತಕ್ಕೆ ನಲ್ಮೆಯ ವಂದನೆಗಳು. ಇದೀಗ ಅಮರ್ಬೊಳ್ಳಿಲು ಕೋಟಿ ಚೆನ್ನಯ್ಯ ವಿಚಾರ ಮಂಡನೆ ಮತ್ತು ಸಂವಾದ ಕಾರ್ಯಕ್ರಮದ ಒಟ್ಟು ರೂಪರೇಷೆ ಮತ್ತು ಇಂತಹ ಅದ್ಭುತ ಕಾರ್ಯಕ್ರಮದ ಮಹಾನ್ ಉದ್ದೇಶದ ಕುರಿತು ಪ್ರಾಸ್ತಾವಿಕವಾಗಿ ಮಾತನಾಡಲಿದ್ದಾರೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಘಟಕದ ನಿಕಟಪೂರ್ವ ಅಧ್ಯಕ್ಷರಾದ ಶ್ರೀಯುತ ಎಂ.ಕೆ. ಪ್ರಸಾದ್ ಅವರು. ಸುಮಾರು 405 ವರ್ಷದ್ದು ದುಂಬು ತುಳುನಾಡು ಆತಿನಂಚಿತ್ನ ಅನ್ಯಾಯ, ಅಧರ್ಮ, ಅಸತ್ಯದ ವಿರುದ್ಧ ಹೋರಾಟ ಮಲ್ತದ ಸತ್ಯದ ಕಾರಣಿಕ ದೈವಲೊಂದು ಪನ್ಪನಂಚಿತ್ನ ಪುಗರ್ತಂದೆತ್ತೊನ್ನಂಚಿತ್ನ ಕೋಟಿ ಚೆನ್ನಯ್ಯರ್ನ ವಿಚಾರದ ಬಗ್ಗೆ ನಮ್ಮ ತೆರೆಯೊಂದ ನನಾತ್ ತೆರೆಯೊನರ ಉಂಡು. ಈ ನಿಟ್ಟಿಡು ಕೋಟಿ ಚೆನ್ನಯ್ಯರ್ನ ಜನನಡ್ದು ಬಾಲ್ಯಡ್ದು ಯೌವನಡ್ದು ಕಾಯಡ್ದು ಮಾಯ ಸೇರ್ನೆಡು ಮುಟ್ಟ ಮಾತ್ರತ್ತೆ ಪ್ರಸ್ತುತ ನಡಪಣಂಚಿತ್ನ ಗರಡಿಡು ನಡಪಣಂಚಿತ್ನ ಆರಾಧನದ ವಿಚಾರಡಾದಿಪ್ಪು, ಕಟ್ಟುಗಳತ ವಿಚಾರಳಾದಿಪ್ಪು ಉನ್ನತ ಬಗ್ಗೆ ನಮಕ್ ಒಂತೆ ತೆರೆದನು ಅಂಡ ನಮ್ಮನದು ಬುಕ್ಕದ ಪೀಳಿಗೆಗೆ ಕೋಟಿ ಚೆನ್ನಯ್ಯರ್ನ ಬಗ್ಗೆ ಒಂಜಾತ್ ತೆರಿಪವನ ವಿಚಾರ ತೆರಿಪವನ ಕಜ್ಜ ನಡಪಡು ಪನ್ಪಣಂಚಿತ್ನ ಸದುದ್ದೇಶ ನೀಡೊಂದು ಇನಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದ. ನಮ್ಮನ ಉದ್ದೇಶ ಒಂಜೆ ಕೋಟಿ ಚೆನ್ನಯ್ಯರ ನಡೆದಾಡಿನ ಮಾತ ಜಾಗಲ ಮಾತ ನೆಲಲ ಅವು ಪುಣ್ಯದ ನೆಲ ಖಂಡಿತವಾದಲ ನೆತ್ತ ಬಗ್ಗೆ ಒಂಜಿ ವಿಮರ್ಶೆ ಅವಡು. ಆ ವಿಮರ್ಶೆ ಎಂಚೆ ಪಡುದು ಪಂಡ ಆರೋಗ್ಯಕರವಾಯಿನಂಚಿತ್ನ ವಿಮರ್ಶೆ, ಆರೋಗ್ಯಕರವಾಯಿನಂಚಿತ್ನ ಚರ್ಚೆ ಪೋಡುದು ಪನ್ಪಣವು ಎಂಕಲ್ನ ಅಭಿಲಾಷೆ. ಈ ನಿಟ್ಟಿಡು ಇನಿ ಒಂಜಾತ ಜನ ಸಂಪನ್ಮೂಲ ವ್ಯಕ್ತಿನಕ್ಲೇನು ಸಾಹಿತಿನಕ್ಲೇನು ನಮ್ಮ ಒಟ್ಟು ಸೇರ್ಪದ ಮುಲ್ಪ ನನ್ನ ದುಮ್ಮದ ಪೀಳಿಗೆಗೆ ಮುಲ್ಪ ಕೋಟಿ ಚೆನ್ನಯ್ಯರ್ನ ವಿಚಾರದ ಬಗ್ಗೆ ತೆರಿಪಾವುಡು ಪನ್ಪಣ ಉದ್ದೇಶನ ದೀಡೊಂದ. ಈ ಒಂದು ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿಪಣಂಚಿತ್ನ ಮಾತಾಡಲ್ಲ ಯಾನು ವಿನಂತಿ ಮಲ್ತಂದುಲ್ಲ. ಚರ್ಚೆ ಇಜಿಂದ ವಿಮರ್ಶೆ ಒಂದು ನಮನ ಉಲಾಯ್ದ ವಿಮರ್ಶೆ ಖಂಡಿತವಾದಲ್ಲ ಒಂದು ಆರೋಗ್ಯಕರವಾದ ಪಡೆದು ಮಾತಾಡಲ್ಲ ವಿನಂತಿ ಮಲ್ತಂದು ಬತ್ತಿಂಚಿತ್ನ ಮಾತ ಕೋಟಿ ಚೆನ್ನಯ್ಯರ್ನ ಭಕ್ತರಿಗಳ ನನ್ನೂರ ನಮಿಸ ಒಂದು ಎನ್ನ ರಡ್ಡು ಪ್ರಾಸ್ತಾವಿಕ ಪಾತ್ರರನ್ನು ಮುಗಿತಲದ ಚುಕ್ಕಿನ ದಿಡೊಂದಿಲ್ಲ. ಜೈ ಹಿಂದ್, ಜೈ ಕೋಟಿ ಚೆನ್ನಯ್ಯ. ಪ್ರಾಸ್ತಾವಿಕ ನುಡಿಗಳಿಗೆ ಧನ್ಯವಾದಗಳು ಸರ್. ದೀಪವನ್ನು ಬೆಳಗಿ ಕಾರ್ಯಕ್ರಮಕ್ಕೆ ವಿದ್ಯುತ್ ಚಾಲನೆಯನ್ನ ನೀಡಿದ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿದ ಗೌರವಾಧ್ಯಕ್ಷರು ಮಾಜಿ ಶಾಸಕರು ಆಗಿರುವಂತಹ ಶ್ರೀ ಕೆ ವಸಂತ ಬಂಗೇರ್ ಅವರು ಉದ್ಘಾಟಕ ನೆರೆಯಲ್ಲಿ ಮಾತಾಡಬೇಕು ಅಂತ ತಮ್ಮಲ್ಲಿ ಕೇಳ್ಕೊಳ್ತಾ ಇದ್ದೇವೆ. ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ
ಯುವ ವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ, ಬಿಲ್ಲವ ಮಹಿಳಾ ವೇದಿಕೆ, ಯುವ ವಾಹಿನಿ ಮಹಿಳಾ ಸಂಚಾಲನ ಸಮಿತಿ ಮೊಕಲಿನ ಸಹಕಾರರು ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನೈರ್ನ ವಿಚಾರ ಸಂಕಿರಣ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡ್ಕೊಂಡು ಅವಕಾಶ ಕಲ್ಪಿಸಿಕೊಡ್ತೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲ್ಲ ಕೋಟಿ ಚೆನ್ನೈರಿನ ಪ್ರಾರ್ಥನೆ ಮಲ್ತದ್ದು ದೀಪ ಬೆಳಗಿಸದು ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ದೆ ಅನ್ಪಂಡ್ರ ಈ ಸಂದರ್ಭ ಸಂತೋಷ ಪಡುವುದಿಲ್ಲ. ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನೈರ್ನ ವಿಚಾರ ಸಂವಾದ. ಕೋಟಿ ಚೆನ್ನೈರು ಇನ್ನು ಜಿಲ್ಲೆ ರಡ್ಡೆ ಆತನು ಉಭಯ ಜಿಲ್ಲೆಡು ಬಹಳ ರೀತಿಯ ಕಾರಣಕ್ಕೊಂಡು ಮಲ್ತನಾಗಲ್ಲ, ಭಾರಿ ರೀತಿಯ ಹೋರಾಟವನ್ನು ಮಲ್ತನಾಗಲ್ಲ. ಅದೇ ರೀತಿ ಸಮಾಜದ ಕಲೆಗೂ ಧೈರ್ಯನ ಪುಟ್ಟ ಏನಾಗಲ್ಲ, ಗರ್ವನು ಪುಟ್ಟ ಏನಾಗಲ್ಲ. ನಂಕಲ ಸಂತೋಷ ಆಪನು ಎಂಚ ಎಲ್ಲ ಕೆಲವು ಸಂದರ್ಭ ಪಣ್ಪೇನು ಕೋಟಿ ಚೆನ್ನೈರ್ನ ವಂಶಡು ಪುಟ್ಟಿನಾಯಿ ನಮ್ಮ ಮಾತಿರ್ಲಪ್ಪನು ಕೋಟಿ ಚೆನ್ನೈರ್ನ ವಂಶಡು ಪುಟ್ಟಿನಕ್ಲು ನಮ್ಮ ಅನ್ಪನ್ಪು ಈ ಭಾವನೆ ನಮ್ಮ ಬರಡು ಅನ್ಪನ್ಪು ವಿನಂತಿನಿ ಈ ಸಂದರ್ಭ ಮಲ್ತೊಂದಲ್ಲೇ ಬಂದಲೆ ಇನಿ ಬಾರಿ ಜನ ಹಿರಿಯರ್ಲಕ್ಕಲು ಮೂಲು ಮುಜಿ 4 ಜನ ಸೇರಿದರು. ನಿಖಲ ಸಂವಾದ ನಡಪರನು ಇಂಕ ಅನಾರೋಗ್ಯ ಇತ್ತು ಬರಪೂಜಿನ ಮಣದಿತ್ತೆ ಅಲ್ಲ ಒಂಜಿ ಚೂರು ಕೆಬಿ ಕೊರಡು ನಮ್ಮ ಆಷೆಡೇನು ಬತ್ತೆ ನಕಲ್ ಪಂಡೇರು ಖಾಲಿ ದೀಪ ಹೊತ್ತದ ಬೊಂಡಲಕ್ಕೊಂದು ಪೋಲಿ ದೀಪ ಪೊತ್ತದಲ್ಕೊಂದು ಪೋಪನ ಆತೊಂದು ಎಡ್ಡೆ ತೋಜ್ಜಿ ಒಂತೆ ಪುರ್ತು ಕಾರ್ಯಕ್ರಮ ಕುಲ್ಲೋಡು ಒಂದು ಭಾವನೆ ಅನ್ಕೊಂಡು ಒಂದು ಕಾರ್ಯಕ್ರಮ ಕುಲ್ದು ನಿಖಲ್ ದಾನೆ ಮಾತ ಪಾತ್ರೆ ಬರೀ ಸಂಪೂರ್ಣವಾದ ಕಿಬಿ ಕೊರ್ದು ಕೇಂದು ಒಂತೊಂತೆ ಅರಗಿಸ ಒಂದು ಮಾತೆಲ್ಲ ಅರಗಿಸೋರ ಒಂದು ಸುಮಾರು ಸ್ಟೂಡೆಂಟ್ಸ್ ನಗಲೇರು ಎಂಗೆಲ್ಲ ಕಾಲೇಜ್ದ ಸುಮಾರು 15 ಸ್ಟೂಡೆಂಟ್ಸ್ ನಗಲೇರು ಅಕಲ್ಲ ಇನ್ನಕ್ಕೆ ಏನಂತ ಅರಗಿಸೋಳು ಅಂತ ವಿನಂತಿ ನಕಲ್ದ ಈ ಸಂದರ್ಭ ಏನು ಮಲ್ಪ ಕೋಟಿ ಚೆನ್ನೈರ್ನ ಬಗ್ಗೆ ಚಿಂತನೆ ಮಾಡ್ಕೊಳ ಅವಶ್ಯಕತೆ ಉಂಟು. ನಮ್ಮನ್ನ ದುಂಬುದ ಪೀಳಿಗೆ ಗೊತ್ತಾವು ಕೆಲವು ಜೋಕುಲು ಆಗಲಿ ಕೋಟಿ ಚೆನ್ನೈರ್ ಪಂಡ ಏರಿಂದಾಗಲಿ ಗೊತ್ತಿಪ್ಪ ಅಂಚಿನ ಸ್ಥಿತಿ ನಿರ್ಮಾಣ ಆತನು. ಪುಸ್ತಕದ ಬದನೆಕಾಯಿ ಮಾತ್ರ ಜೋಕುಲ್ಡ ಇನ್ನು ಊರುಡು ದಾನ ನಡ್ಕೊಂಡು ಇನ್ನು ನಮ್ಮ ಜಿಲ್ಲೆಡು ದಾನ ನಡ್ಕೊಂಡು ಓಲಿ ಕೊರೋನಾದೊಂಜಿ ಗೊತ್ತು ರೋಗ ಶುರುವಾತಂತೆ ಏಪ ಮುಗ್ಗಿಜೀನು ಮಾಡೇಪ ಬೂರ್ಜಿ ಗೋಡೆಗೆ ಬರ್ತಿಜ್ ಮಣದು 7 ಬಂತನಿಗೆ ಅಂಚ ಜೋಕುಲಿಗೆ ಅವರು ಕೊರೋನಾ ಪೋದು ಪೋಂಡ ಹೊರ ಎಂಕಲ್ನ ಕಾಲೇಜು ಚಿಂತೆ ಇಜ್ಜಂದೆ ಪೋಲಿ ಪಾಠ ಪ್ರವಚನ ಪೂರ ಸರಾಗ ನಡಪುಣ ಭಾವನೆ ಅಂತೂ ನಮ್ಮ ಸಮಾಜದ ಶೂರ್ಯರು ವೀರ್ಯರು ಧೀರ್ಯರು ಬಂದ್ಬಂಡ್ಲಿ ಕೋಟಿ ಚೆನ್ನೈರು. ಆ ವೀರ್ಯರು ಶೂರ್ಯರು ಧೀರ್ಯರು ಬಂದ್ಬಣ ಆ ಗೌರವದ ಘನತೆಯನ್ನು ಒರ್ಪವನ್ನು ಬತ್ನಾಗಲಿ ಕೋಟಿ ಚೆನ್ನೈರು. ಆ ಸಂದರ್ಭದಲ್ಲ ಆ ಘನತೆಯನ್ನು ಬಿಡುದು ಗೊತ್ತಿರು ಕತೆಟ್ಟು ಬೇತೆ ಬೇತೆ ರೀತಿ ಪೋಂದುಂಡು ಕೆಲವರು ಬೇತೆ ರೀತಿ ಪಾತಿರ್ಬೇರು ಕೆಲವರು ಬೇತೆ ರೀತಿ ಬರೆಪೇರು ಐತ ಬಗ್ಗೆ ನಿಖಿಲ್ ಚಿಂತನೆ ಮಲ್ಪಿ ಅನ್ಪುಚಿ ನಿಖಿಲ್ನ ಚಿಂತನೆ ದಾನೆ ಉತ್ತರ ಬರ್ಪಡೋ ಇಲ್ಲ ಎಂದು ತೆರೆಯೋಣ ಅಂತೂ ಕೋಟಿ ಚೆನ್ನೈರ್ನ ಬಗ್ಗೆ ನಾವು ಮಾತಿರಲ್ಲ ತೆರೆಯೋಣ ಏನು ನಮ್ಮ ಕರ್ತವ್ಯ. ಆ ರೀತಿ ತೆರೆಯೋಣಿ ಅವಕಾಶ ಮಲ್ಪದು ಕೊಡ್ತೇವೆ. ಈ ಕಾರ್ಯಕ್ರಮ ಯಶಸ್ಸಾವಡನ್ನು ಪಡೆದ ಆಶಿಸದ್ ನಿಗಲಿ ಮಾತುಗಳು ಒಂದ್ಸದೇನು ರಡ್ಡು ಪಾತ್ರ ಕೈದು ಮಾತು. ನಿಮ್ಮ ಮಾರ್ಗದರ್ಶನ, ನಿಮ್ಮ ಮಾತುಗಳು, ನಿಮ್ಮ ಬದುಕೆ ನಮಗೆ ಸದಾ ಪ್ರೇರಣೆ. ಧನ್ಯವಾದಗಳು ಸರ್. ಇದೀಗ ನಾವು ನೇರವಾಗಿ ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನೈಯ ವಿಚಾರ ಮಂಡನೆ ಮತ್ತು ಸಂವಾದ ಕಾರ್ಯಕ್ರಮದ ಕಡೆಗೆ ಹೋಗ್ತಾ ಇದ್ದೇವೆ. ಸರದಯ ಸಜ್ಜನ ಬಂಧುಗಳೇ, ಕೋಟಿ ಚೆನ್ನೈಯರ ಕುರಿತಾದ ಅಧ್ಯಯನ ತುಳು ಜಾನಪದ ಅಧ್ಯಯನ ಕಾಲದ ಅರುಣೋದಯದ ವೇಳೆಗಾಗಲೇ ಪ್ರಾರಂಭ ಆಗಿತ್ತು.
ಬಾಸೆಲ್ ಮಿಷನ್ನ ಅಧ್ಯಯನಕಾರರಿಂದ ಮೊದಲುಗೊಂಡು ವರ್ತಮಾನದ ಕಾಲಘಟ್ಟದವರೆಗೆ ವಿವಿಧ ಅಧ್ಯಯನಕಾರರು ಸಂಶೋಧನೆಯನ್ನ ನಡೆಸಿದ್ದರು. ಬಗೆದಷ್ಟು ಆಳ ಮುಗಿದಷ್ಟು ಮುತ್ತು ಕೋಟಿ ಚೆನ್ನಯರ ಕಥಾನಕಗಳು. ಇಂತಹ ಮಹಾನ್ ವೀರ ಪುರುಷರ ಬದುಕಿನ ಹಾದಿಗೆ ಬೆಳಕು ಚೆಲ್ಲುವ ವಿನೂತನ ಅಪರೂಪದ ಕಾರ್ಯಕ್ರಮ ಅಮರ್ ಬುಳ್ಳಿಲು ಕೋಟಿ ಚೆನ್ನಯ ವಿಚಾರ ಮಂಡನೆ ಮತ್ತು ಸಂವಾದ ಕಾರ್ಯಕ್ರಮ. ಇಂತಹ ಅದ್ಭುತ ವಿಚಾರ ಮಂಡನೆಯ ಕಾರ್ಯಕ್ರಮಕ್ಕೆ ಸಮನ್ವಯಕಾರರು ಯಾರಾಗಬಹುದು ಎನ್ನುವ ಚಿಂತನೆಯನ್ನು ನಡೆಸಿದಾಗ ನಮಗೆ ಕಾಣಿಸಿದ ಮೊದಲ ಹೆಸರು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಬಂಟ್ವಾಳ ಇದರ ಅಧ್ಯಕ್ಷರು, SVS ಕಾಲೇಜ್ ಬಂಟ್ವಾಳ ಇದರ ನಿವೃತ್ತ ಉಪ ಪ್ರಾಂಶುಪಾಲರು ಹಾಗೂ ಇತಿಹಾಸ ವಿಭಾಗದ ಮುಖ್ಯಸ್ಥರು ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅವರು. ಸರ್, ತಮ್ಮನ್ನ ಸಮನ್ವಯಕಾರರ ಪೀಠಕ್ಕೆ ಪ್ರೀತಿಪೂರ್ವಕವಾಗಿ ಆಹ್ವಾನಿಸ್ತಾ ಇದ್ದೇವೆ. ಸರ್, ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನಯ ವಿಚಾರ ಮಂಡನೆ ಮತ್ತು ಸಂವಾದ ಈ ಕಾರ್ಯಕ್ರಮದಲ್ಲಿ ವಿಚಾರಣೆ ಮಂಡನೆಯನ್ನು ಮಾಡಲಿರುವಂತಹ ಸಂಪನ್ಮೂಲ ವ್ಯಕ್ತಿಗಳನ್ನ ವೇದಿಕೆಗೆ ಆಹ್ವಾನಿಸುವಂತಹ ಹೊತ್ತು. ಮೊದಲನೆಯದಾಗಿ ವಿಚಾರ ಮಂಡನದ ಪೀಠಕ್ಕೆ ಆಹ್ವಾನಿಸ್ತಾ ಇದ್ದೇನೆ. ಜಾನಪದ ನಡೆಯಲ್ಲಿ ದೇಯಿಬೈದ್ಯತಿ ಎನ್ನುವಂತಹ ಸಂಪೂರ್ಣ ಚರಿತ್ರೆ ವಿಚಾರದ ಬಗ್ಗೆ ವಿಚಾರ ಮಂಡನೆಯನ್ನು ಮಾಡಲಿರುವ ತರಂಗದ ನಿವೃತ್ತ ಉಪಸಂಪಾದಕರಾಗಿರುವ ಶ್ರೀಯುತ ಚೆಲುವರಾಜ್ ಪೆರಂಪಳ್ಳಿ ಅವರನ್ನ ವೇದಿಕೆಗೆ ಪ್ರೀತಿಪೂರ್ವಕವಾಗಿ ಆಹ್ವಾನಿಸ್ತಾ ಇದ್ದೇನೆ. ಸರ್, ಇದೀಗ ಮತ್ತೋರ್ವ ಸಂಪನ್ಮೂಲ ವ್ಯಕ್ತಿಗಳಾಗಿ ಆಗಮಿಸಿರುವ ಕೋಟಿ ಚೆನ್ನಯರ ಬದುಕು ವಿಚಾರದ ಬಗ್ಗೆ ವಿಚಾರ ಮಂಡನೆಯನ್ನ ಮಾಡಲಿರುವ ಬ್ರಹ್ಮ ಬೈದರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಬೈದಶ್ರೀ ಆದಿ ಉಡುಪಿಯ ಅಧ್ಯಕ್ಷರಾಗಿರುವ ಶ್ರೀಯುತ ದಾಮೋದರ್ ಕಲ್ಮಾಡಿ ಅವರನ್ನ ವಿಚಾರ ಮಂಡನೆಯ ಪೀಠಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸರ್, ಇದೀಗ ಮತ್ತೋರ್ವ ಸಂಪನ್ಮೂಲ ವ್ಯಕ್ತಿಗಳಾಗಿ ಆಗಮಿಸಿರುವ ಕೋಟಿ ಚೆನ್ನಯರು ನಮಗೇಕೆ ಆದರ್ಶರು ಎನ್ನುವ ವಿಚಾರದ ಬಗ್ಗೆ ವಿಚಾರ ಮಂಡನೆಯನ್ನ ಮಾಡಲಿರುವ ಹಿರಿಯ ಸಾಹಿತಿಗಳಾಗಿರುವ ಶ್ರೀಯುತ ಪರಮಾನಂದ ವಿ ಸಾಲ್ಯನ್ ಅವರನ್ನ ವಿಚಾರ ಮಂಡನೆಯ ಪೀಠಕ್ಕೆ ಪ್ರೀತಿಪೂರ್ವಕವಾಗಿ ಆಹ್ವಾನಿಸ್ತಾ ಇದ್ದೇನೆ. ಸರ್, ಇದೀಗ ಕಾರ್ಯಕ್ರಮದ ಮುಖ್ಯ ಘಟ್ಟ ಅಮರ ಬುಳ್ಳಿಲು ಕೋಟಿ ಚೆನ್ನಯ ವಿಚಾರ ಮಂಡನೆಯನ್ನ ಆಲಿಸುವಂತಹ ಹೊತ್ತು ಕಾರ್ಯಕ್ರಮದ ಅಧ್ಯಕ್ಷರ ಅನುಮತಿಯೊಂದಿಗೆ ಮುಂದಿನ ಕಾರ್ಯಕ್ರಮವನ್ನ ಮುನ್ನಡೆಗಾಗಿ ಕಾರ್ಯಕ್ರಮದ ಸಮನ್ವಯಕಾರರಾಗಿರುವಂತಹ ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅವರಿಗೆ ವೇದಿಕೆಯನ್ನ ಬಿಟ್ಟುಕೊಡುತ್ತಿದ್ದೇವೆ. ಸರ್, ಕಾರ್ಯಕ್ರಮವನ್ನ ಮುನ್ನಡೆಸಬೇಕಾಗಿ ಪ್ರೀತಿಯ ಕೋರಿಕೆ. ಬಾರಿ ಒಂಜೆಡ್ಡೆ ಪುಣ್ಯ ಕಾರ್ಯೋಡು ಭಾಗವಹಿಸೊಂದುಲ್ಲ ಅಂತ ಪನ್ಯರೆ ಎಂಕ ಪೆರ್ಮೆ ಆಪುಂಡು. ಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಮಿತಿ ಅಂಚನೆ ಯುವ ವಾಹಿನಿದ ಆಶ್ರಯಡು ಈ ಒಂಜಿ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನಯ ವಿಚಾರ ಮಂಡನೆ ಬೊಕ ಸಂವಾದ ಪನ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಟು. ಎನ್ನ ಮಟ್ಟಡು ಇಂದೊಂದು ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ. ಏಕ ವ್ಯಕ್ತಿ ತೀರ್ಮಾನ ಹೊಡೆದು 10 ಜನ ಸೇರ್ದ ತೀರ್ಮಾನದೆತ್ತನ್ನ ಏಪಗುಲ ಒಂಜಿ ಸೂಕ್ತವಾಯಿನ ಸಂಗತಿ. ಅವಲ ನಮ್ಮ ಪ್ರಜಾಪ್ರಭುತ್ವ ವ್ಯವಸ್ಥೆದ ಅಡಿಟುಪ್ಪುನಾಕಲು ಅಂಚೆ ಆದಪ್ಪನಾಗ ಇಂದೊಂಜಿ ಮುಕ್ತ ವೇದಿಕೆ ಒಂಜಿ ಆರೋಗ್ಯಕರ ಬೆಳವಣಿಗೆ ಅಂತ ಬನ್ನಿರೆ ಪ್ರಪ್ರಥಮವಾದ ಯಾನ್ ಸಂತೋಷ ಪಡ. ನಮ್ಮ ವೈಯಕ್ತಿಕ ಭಿನ್ನಾಭಿಪ್ರಾಯ ಸಾಂಸ್ಥಿಕ ಭಿನ್ನಾಭಿಪ್ರಾಯ ಬೇತೆ ಇಂದು ನಮ್ಮ ಮುಲ್ಪ ಸೇರಿದನೆ ಒಂಜಿ ಕುಟುಂಬದಾಕಲು ಕುಟುಂಬದ ಉಲಾಯಿ ಕಂಡನೆನ ಬಡಿದಿನ ನಡುಟು ಅತಂಡ ಜೋಕಲೆ ಬಾಲೆಲ್ಲ ನಡುಟು ಚರ್ಚೆಯಾವು ಲಡಾಯಾವು ಎಂಚಿನವ್ಯಾವು ಆಂಡ ಒಟ್ಟು ಆ ಒಂಜಿ ವ್ಯವಸ್ಥೆದ ಉದ್ದೇಶ ಎಂಚಿನ ಪನ್ನಗ ಸಮಾಜಡು ಆ ಕುಟುಂಬ ಪ್ರತಿಷ್ಠಿತ ಕುಟುಂಬ ಅದು 4 ಮಂದಿ ಜನಕ್ಕಲ್ನ ಗೌರವ ಸ್ವೀಕಾರ ಮಲ್ಪನ ಸ್ಥಾನಡು ಆ ಕುಟುಂಬ ಒಪ್ಪುಡು ಬನ್ಪನವೇ ನಮ್ಮ ಉದ್ದೇಶ. ನಮ್ಮ ಚರ್ಚೆ ಬೀದಿಗೆ ಬರ್ತದೆ ಅಲ್ಪ ಮೂಜಿನದಾಯಕಿ ಮೀಸೆನೂರಾದು ಆಯನ ಬೇಳೆ ಬೇಯಿಸವನ್ನಂಚಿನ ಸಂದರ್ಭ ನಮ್ಮ ಸೃಷ್ಟಿ ಮಲ್ಪೆರ ಬಲ್ಲಿ. ಆ ದೃಷ್ಟಿಡಿ ಇಂದು ಆರೋಗ್ಯಕರವಾಯಿನ ಒಂಜಿ ಪಂದ ಒಂಜಿ ಕತೆ ಉಂಡು ಎಂಚಿನ ಬಣ್ಣಗ ಬೆಕ್ಕಿಗೆ ಗಂಟೆ ಕಟ್ಟುವವರು ಯಾರು ಅಂತ ಆವಡು ಇಂಚ ಆವಡು ನಮ್ಮ ಮಾತಿರ್ಲ ಚರ್ಚೆ ಮಲ್ತದ ಎಡ್ಡೆ ತೀರ್ಮಾನದೆತ್ತೊಂದು ಎಡ್ಡೆ ಕೆಲಸ ಆವಡೊಂದು ಮನಸ್ಸುಡುಂಡು ಅಣ್ಣ ದುಂಬು ಪೋಪುನೇ ಏರು. ಸೊ ಆ ದುಂಬು ಪೋಪುನಂಚಿನ ಆ ಒಂಜಿ ಎದಗಾರಿಕೆ ತೋಜಿಪಾಯಿನಂಚಿನ ನಮ್ಮ ಗುರುಸ್ವಾಮಿನ ಸಂಘದ ಅಧ್ಯಕ್ಷರೇಗಾವಡು ಪದಾಧಿಕಾರಿಗಳಿಗಾವಡು ಮುಖ್ಯವಾದ ಯುವವಾಹಿನಿದ ನಮ್ಮ ಜವಣೆರ್ನ ಆ ಒಂಜಿ ಆಲೋಚನೆಯನ್ನು ನಾನು ಖಂಡಿತವಾಗಲೂ ಮೆಚ್ಚು. ಇಂದು ನೆಕ್ಕು ದುಂಬೆ ಆವಡಿತ್ತಂದು ಅಲ್ಪ ಲಡಾಯಾವು ಗಲಾಟೆ ಆವು ದಾಯೆ ಲಡಾಯಾವಡು ದಾಯೆ ಗಲಾಟೆ ಆವಡು ತುಲೆ ಮುಲ್ಪ ಒಂಜಿ ವಿಚಾರ ಪನ್ಪೆಯನು ಇನಿ ಕೋಟಿ ಚೆನ್ನಯರ್ನ ಬಗ್ಗೆ ಎಂಕ್ ಒಂಜಿ ಸ್ಪಷ್ಟವಾಯಿನಂಚಿನ ಒಂಜಿ ಚಿತ್ರಣೆಯನ್ನ ಮನಸ್ಸಿಡಿತ್ತನೇಂಡ ಐಕು ಏರು ಕಾರಣ ಅಂದುಕೇಂಡ ಕಣ್ಣು ಮುಚ್ಚಿದು ಸ್ವಾಮಿಯೇ ಎಂದು ಪಂಡದು ವಿಶುಕುಮಾರ್ನ ಪಾದ ಮುಟ್ಟದೆ ಅನ್ನ ನಮಸ್ಕಾರ ಮಾಡ್ಕೊಂಡು ಒಂಜಿ ಅದ್ಭುತವಾಯಿನ ಒಂಜಿ ಸಿನಿಮಾ ನಿರ್ಮಾಣ 1973-74 ಹೊತ್ತಿಗೂ ಅವು ಸುಲಭದ ಕೆಲಸ ಅತ್ತು ಒಂಜಿ ಬಿಲ್ಲವ ಸಮಾಜ ಆ ಒಂಜಿ ಎದೆಗಾರಿಕೆ ಎಂಚಿನೊಂಡು ತಂಕ ಅರ್ನ ಬಾಕಿ ವಿಚಾರ ಬನ್ಪಂಜಿ ಯಾರನ್ನ ಕೋಟಿ ಚೆನ್ನಯ ಸಿನಿಮಾದ ಬಗ್ಗೆ ಮಾತ್ರ ಅನ್ಪಾತಿರ್ನೆ
ಇನಿ ಆ ವಾಮನ್ ರಾಜ ಅದು ಪೂ ಸುಭಾಷ್ ಪಾಟಿವಾಳರು ಅಕ್ಲು ಇನಿ ಆ ಕೋಟಿ ಚೆನ್ನೈಯರ್ ಅಕ್ಲಿನ ಕಣ್ಣ ಎದುರುಡುಲ್ಲೇರು ಒಂಜಿ ಆರೋಗ್ಯಕರವಾಯಿನ ಬೆಳವಣಿಗೆ ಇನಿ ಎನ್ನ ಎಲ್ಲೇ ಪ್ರಾಯ ಎಡುತ್ತು ನಾವು ಅವೇ ಇನಿ ಕೋಟಿ ಚೆನ್ನೈಯರ್ನ ಬಗ್ಗೆ ಏರ್ ಎಂಚಿನ ಬಂಡಲ ಎನ್ನ ಮನಸ್ಸದ ಆಲೋಚನೆ ಬದಲಾಪುಜಿ ಇನಿ ಕೋಟಿ ಚೆನ್ನೈಯರ್ನ ಬಗ್ಗೆ ಬೋಡೈನಾಥ ಸಾಹಿತ್ಯ ರಚನೆ ಆತನು ಬೋಡೈನಾಥ ಸಿನಿಮಾಲು ಬತ್ತ ಏರ್ನ ಮನಸ್ಸಿಡ್ಲ ಗಟ್ಟಿ ಉಂಟುದು ಅಲ್ಪ ಅರ್ಪಣಾಭಾವದ ಲೋಪೊಪ್ಪೆರಲ್ಲ ಯಾರು ಒವ್ವೇ ಒಂಜಿ ಆರಾಧನೆ ಉಪ್ಪು ಒವ್ವೇ ಒಂಜಿ ಪೂಜನೆ ಉಪ್ಪು ನಮ್ಮಡ ಉಲೈಡ್ ಭಕ್ತಿ ಇಜ್ಜಂದೆ ತೋರಿಕೆದ ಭಕ್ತಿ ಅಂಡವು ಪ್ರಯೋಜನಗೂ ಬರ್ಪುಜಿ ಇನಿ ಬರಹ ಸಾಹಿತ್ಯ ಕ್ಷೇತ್ರದ ಬಗ್ಗೆ ಏನು ಪನ್ಪನೆಂದಾಂಡ ಇನಿ ಕೋಟಿ ಚೆನ್ನೈಯರ್ ನರಮಾಣ್ಯನ ಮನಸ್ಸಿಡು ಅತಂಡ ಎನ್ನಂಚಿನ ಒಂಜಿ ಸಾಮಾನ್ಯ ವ್ಯಕ್ತಿನ ಮನಸ್ಸಿಡು ಒಂಜಿ ಆ ಮುದ್ರೆ ಉಂಡುಂದಾಂಡ ಕಾರಣದಾನೆ ಕಾರಣ ಇರು ಅಕ್ಷರಜ್ಞಾನ ನಾರಾಯಣ ಗುರುಕುಲ ಅಲ್ಪ ನಾಲ್ ಸರ್ತಿ ಏನು ಓದೋಡು ಮುರಣಿಯರಿ ಬಂಡೇರು ಬಿಲ್ಲವೆರು ದುಂಬು ವೈದ್ಯರ ಡಾಕ್ಟರ್ ನಕ್ಲುಲ್ಲೇರು ಇಂಜಿನಿಯರ್ ನಕ್ಲುಲ್ಲೇರು ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಪಂಡ ಡಾಕ್ಟರ್ ಇಂಜಿನಿಯರ್ IAS ಆಫೀಸರ್ ಆಯ್ ಬೆಟ್ಟಿಗೆ ಆಯ್ಜಿ ವಿಮರ್ಶಾ ಶಕ್ತಿ ಬೊಳೆಪೊಲೆಂದು ಬಂತ ಇನ್ನ ಪಿರವುದ ಉದ್ದೇಶ ಚಿಂತನೆ ವಿಮರ್ಶೆ ಅವು ಎನ್ನ ಎಡ್ಡೆಗ ಹಾಳುಗ ಆಯ ದಾಯಂಚ ಪಂಡೆ ಇಂದು ಓಡೆಬೋದು ಎತ್ತು ಈ ಚಿಂತನಾ ಶಕ್ತಿ ಮಲ್ಪುಲೆಂದು ಆ ಒಂದು ಎಲ್ಲಿಯ ಶಬ್ದದ ಪಿರವಾರ ಪಂಡ ಇನ್ನು ಶಾಲಾ ಕಾಲೇಜು ಕಟ್ಟದ ಶಿಕ್ಷಣ ಪಡೆವು ನಮ್ಮಲ್ಲ ಸಂಗತಿ ಎತ್ತು ಡಿಗ್ರಿ ಪಡೆಯ ಬೆಟ್ಟಿಗೆ ಆ ವಿದ್ವಾಂಸೆ ಆ ಪೂಜೆ ಚಿಂತನಾ ಶಕ್ತಿ ಅದ್ಭುತವಾಯಿನ ಚಿಂತನಾ ಶಕ್ತಿದ ಒಂಜಿ ಪರಜಾತಿದ ವ್ಯಕ್ತಿ 100 ವರ್ಷಕ್ಕೂ ತುಂಬ ಪ್ರಕಟ ಆಯ್ನ ಪುಸ್ತಕ ಅತಂಡ ಆ ಕೋಟಿ ಚೆನ್ನೈಯರ್ನ ಕತೆ ಏರು ಬರೆತನೆ ಪಂಜೆ ಮಂಗೇಶ್ ರಾಯರ್ನ ಇನಿ ಕೋಟಿ ಚೆನ್ನೈಯರ್ ಕನ್ಯಾಕುಮಾರಿ ಇದ್ದು ಕಾಶ್ಮೀರ ಮಟ್ಟ ಪೋದಿತ್ತನೆ ಪುದರ್ ಐಕ್ ಕಾರಣ ಪಂಜೆ ಮಂಗೇಶ್ ರಾಯರ್ ಬಿಲ್ಲವ ಜಾತಿಗೆ ಸೇರ್ನಾರ ಕೆಳವರ್ಗಗೂ ಸೇರ್ನಾರ ಅತ್ಯುತ್ತಮ ಒಂಜಿ ಸಮಾಜಡು ಗೌರವ ಪಡೆಪುನಂಚಿನ ಒಂಜಿ ಗೌಡ ಸಾರಸ್ವತ ಸಮಾಜಗೂ ಸೇರ್ನಾರ ಒಂಜಿ ಕೊಂಕಣಿ 1924 ಈ ಆರ್ನ ಕೋಟಿ ಚೆನ್ನಯ್ಯ ಕತೆ ಪ್ರಕಟ ಆತಂಡು ಆಲೋಚನೆ ಮಲ್ಪಡು ಬಂದುಲೆ ಈ ಕೋಟಿ ಚೆನ್ನಯ್ಯ ಕತೆತ್ತ ಆ ಒಂಜಿ ಎಲ್ಲೆ ಪುಸ್ತಕನು ಆರು ಬಿಡುಗಡೆ ಮಲ್ಪಡಂಡ ಏತ ಆಲೋಚನೆ ಮಲ್ತದೇರು ಆರ್ನ ಒಂಜಿ ಪಾತೆರಕೆನ್ಲೆ ಪ್ರಾಚೀನತಮ ಒಂದು ಎಂಚಿನ ಶಿಲ್ಪ ಇದ್ರೆ ಒಂಜಿ ಮೂರ್ತಿ ಇತ್ತನಂಡ ಐಕ್ ಕಳಂಕ ಬರ್ಪಿಲೆಕ ಎನ್ನ ಕೃತಿ ಆಯರಬಲ್ಲಿ ತಲತಲಾಂತರ ನಮ್ಮ ಹಿರಿಯಾಕ್ಲು ಹಿಡಿದು ಬತ್ತನ ಹಿರಿಯಾಕ್ಲು ವಾಸ್ತುಶಾಸ್ತ್ರದ ಅಧ್ಯಯನ ಮಲ್ತದು ಭಾರಿ ಚಿಂತನೆ ಮಲ್ತದು ನಿರ್ಮಾಣ ಆಯ್ನಂಚಿನ ಒಂಜಿ ಮೂರ್ತಿ ನಿರ್ಮಾಣ ಮಲ್ತದೇರು ಆ ನಿರ್ಮಾಣ ಆಯ್ನಂಚಿನ ಮೂರ್ತಿಗೆ ಯಾನ್ ಕಪ್ಪು ಚುಕ್ಕೆ ದೀಪನ ಕೆಲಸ ಆಯರಬಲ್ಲಿ ಕೋಟಿ ಚೆನ್ನೈಯರು ಸಾಮಾನ್ಯರತ್ತು ಅಕ್ಲನ ಬಗ್ಗೆ ಕೂಲಂಕುಷವಾಯಿನ ಅಧ್ಯಯನ ಏತು ವರ್ಷ ಅಧ್ಯಯನ 1-2 ವರ್ಷನ 1908 ಆರು ಹುಷಾರ್ ನಾವು ಉಕ್ಕಣ್ಣಗೌಡ ನಾನು ಪುದರ್ ಮರತ್ರಬಹುದು ಅಲ್ಪದ ಒಂಜಿ ಅಧ್ಯಾಪಕೆ ಇರ್ನ ಎಣೆಕಲ್ಲದ ಅಲ್ಪದ ಒಂಜಿ ಅಧ್ಯಾಪಕನ ಮುಖಾಂತರ ಅಲ್ಪದ ಕೋಟಿ ಚೆನ್ನೈಯರ್ನ ಪಾಡ್ದನ ತಿಕ್ಕಣಾರೆಗೆ ಪಾಡ್ದನ ಅಧ್ಯಯನ ಮಲ್ತೇರು 1909 ಆರು ಒಂಜಿ ಇಂಗ್ಲಿಷ್ ಕೋಟಿ ಚೆನ್ನೈಯರ್ನ ಬಗ್ಗೆ 1909 ಕೋಟಿ ಚೆನ್ನೈಯರ್ನ ಬಗ್ಗೆ ಒಂಜಿ ಲೇಖನ ಪ್ರಕಟನ ಐನ ತೂದು ಐನ ಹಿನ್ನೆಲೆ ಎಂಚಿನ ಅವು ಮೂಲೊಡ್ದು ಬತ್ತಂದು ಆ ಒಂಜಿ ಕೋಟಿ ಚೆನ್ನೈಯರ್ನ ಲೇಖನ ಅಂದು ತೂನಾಗ ಅವು ಭಾಷಲ್ ಮಿಷನ್ಗೆ ಸಂಬಂಧಪಟ್ಟನ ಡಾಕ್ಟರ್ ಮಾಗ್ಲಿಂಗ್ ಪನ್ಪುನಾರ್ ಸಂಗ್ರಹ ಮಲ್ತನ ಪಾಡ್ದನದ ಆಧಾರದ ಮಿತ್ತು ಆ ಒಂಜಿ ಲೇಖನ ರಚನೆ ಅನ್ನೊಂದು ಅರೆ ಗೊತ್ತಾಂಡ ಆರ ಹಿಡ್ದು ಬೊಕ್ಕ ಇದುವೇ ಪಂಜೆ ಮಂಗೇಶ್ ರಾಯರು 100 ವರ್ಷಕ್ಕೂ ತುಂಬು ಇನಿ ಕೊಡತ್ತು ಇನಿ ನಮ್ಮ ಹೆಣ್ಮೂರ್ಗು ಪಂಜಗ್ ಅತಂಡ ಪಡುಮಲೆಕ್ಕೆ ಪೋವಂದ್ರ ಏತೋ ಜನ ಉಪ್ಪ ಅಕಲ್ನ ಬಗ್ಗೆ ನಮ್ಮ ಪಾತೆರುವ ಬೇರೆ 100 ವರ್ಷಕ್ಕೂ ತುಂಬು ಮೂಜಿ ಕ್ಷೇತ್ರಗಳ ಪೋದು ಅಲ್ಪದ ಭೂತಗಟ್ಟು ನಕ್ಲೇನು ಪಾತೆರ್ಪಾದು ಅಕಲ್ನ ಮುಖಾಂತರ ಮಾಹಿತಿ ಸಂಗ್ರಹ ಮಲ್ತದೆ ಐನ್ ಅಂಚನೆ ದಿಯೇರು ಬೊಕ್ಕಲ ವಿಮರ್ಶೆ ಮಲ್ತೇರು ಬಹುಶಃ ದಾಮೋದರಿಗೆ ಅನ್ಪಡು ದೀರ್ಘಕಾಲದ ಅಧ್ಯಯನ ಕಡೆಕವು 1924 ಆ ಪೊರ್ತುಡು ಕೋಟಿ ಚೆನ್ನೈಯರಿಗೆ ಸಂಬಂಧಪಟ್ಟ ಒಂಜಿ 2-3 ಲೇಖನ ಪ್ರಕಟಣೆಗೆ ಆ ಲೇಖನ ಪ್ರಕಟನ ಆಯ್ನ ತೂದು ಧೈರ್ಯೋಡು ನನ ಯಾನು ಪ್ರಕಟ ಮಲ್ಪೋಲಿ ಆತು ಬೇಲೆಲ್ಲ ಯಾನು ಮಲ್ತದೆ ಪನಪನ ವಿಶ್ವಾಸದ ಮಿತ್ತು ಬೊಕ್ಕಲ ಅಧ್ಯಯನ ಮಲ್ತದು ಯಾನು 2 ವಿಚಾರ ಹೊಸತಾದೈಕ್ ಸೇರ್ಪಡೆ ಆತನದ ಬನ್ಪೇರು ಒಂಜಿ ಅಂಚಿನ ಬಂಡ ಬ್ರಾಹ್ಮಣ ಜೋಯಿಸಗೆ ಸಂಬಂಧಪಟ್ಟ ಬೊಕ್ಕ
ಪಡುಮಲೆತ ಅರಮನೆಗೂ ಸೂಬೂರ್ನಂಚಿನ ಪಡುಮಲೆದ ಅರಮನೆಗೂ ಸೂಬೂರ್ನ ಸಂದರ್ಭ ಎಂಚಿನ ಪನ್ನಗ ಆ ಮಿತ್ತಿತ್ತನ ಆಕ್ರೋಶ ದೇಯಿಗಲ ಕೋಪ ಬತ್ತಿತ್ತಂಡು ಕೋಟಿ ಚೆನ್ನೈರು ಜತ್ತದ ಪೋಯಿನ ವಿಚಾರ ನಂಗೆ ಗೊತ್ತಿತ್ತಂಡು ಸ್ವಯನ ವೈದ್ಯನು ಅಕ್ಷರಶಃ ಅಲ್ಪ ಒಂಜಿ ರೀತಿಡು ಕಟ್ಟುಪಾಡ್ಲೆಕ್ಕ ಈ ಕೋಟಿ ಚೆನ್ನೈರ್ನ ಆ ಒಂಜಿ ಪಂಜಗ ಪೋಪನ ಸಂದರ್ಭ ಬತ್ತಿ ಬೊಕ್ಕ ಒತ್ತಡೋಡು ఆయన ಅರಮನೆಡೆ ದೀಪ ಹೊಂದಿತ್ತೇರು ಮನಸ್ಸದ ಬೇಜಾರು ಕೊದಿಯೊಂದಿತ್ತಂದು ಆಯ ಬೊಕ್ಕ ಸ್ವತಃ ఆయనే ಸೂಪಾಡ್ನಂಚಿನ ಪ್ರಸಂಗ ಬತ್ತನಂದು ಪಂಜೆದಾರ ಪನ್ಪುನವು ಯಾನ್ ಪನ್ಪುನತ್ತು ಸೊ ಯಾನ್ ನೆನ್ನು ದಾಯ ಪನಿಯರೆ ಪೋಯ ಪನ್ನಾಗ ಸೊ ಇಂದು ಒಂಜಿ ರಡ್ಡು ದಿನೊಟ್ಟು ಒಂಜಿ ರಡ್ಡು ವರ್ಷಡು ಕೋಟಿ ಚೆನ್ನೈರ್ನ ಬಗ್ಗೆ ತೀರ್ಮಾನದೆತ್ತೊಂದು ನಮ್ಮ ಇಂಚಿನವೇ ಒಂಜಿ ತೀರ್ಮಾನಗೂ ಬರ್ಪುನ ಇನಿ ಕೋಟಿ ಚೆನ್ನೈರ್ನ ಬಂಡಿ ಬೆಟ್ಟಿಗೆ ಇಡೀ ನಮ್ಮ ಭಾರತ ಇಂದು ಈ ಪಂಜೆ ಮಂಗೇಶ್ರಾಯರ್ನ ಇಡೀ ಆರು ಮಲ್ಲ ಸಾಹಿತಿ ಈ ಪಂಜೆ ಮಂಗೇಶ್ರಾಯರ್ ಕೋಟಿ ಚೆನ್ನೈರ್ನ ಬಗ್ಗೆ ಪನ್ಪುನ ಬರೆಯಿನ ವಿಚಾರ ತುಂಡ ನಂಕತ್ ಏರಗಲ ಆ ಬೈದ್ಯರ್ಲನ ಬಗ್ಗೆ ಗೌರವ ಕೊಟ್ಟೋಡು ಪಂಡ ನಮ್ಮ ಕೈಡದ ಒಂಜಿ ಕೃತಿ ನಿರ್ಮಾಣ ಆಯ್ನವು ಅವು ಸಾರ್ವಕಾಲಿಕವಾದ ಉಂತುನಾದು ಪೋಡು 1975 ಪೊರ್ತುಡು ನಮ್ಮ ಧೂಮಪ್ಪ ಮಾಸ್ಟರ್ಲ ಒಂಜಿ ಕಾವ್ಯರೀತಿಡ್ ಒಂಜಿ ಕೋಟಿ ಚೆನ್ನೈರ್ನ ಅಮರ್ ವೀರ್ಯರ್ನ ಒಂಜಿ ಕತೆ ಬರೆಯರು ಆರು ಪನ್ಪುನವು ಎನ್ನಡ್ದಾದು ಎನ್ನ ಕೃತಿಡ್ದಾದು ಆ ಬೈದೆರ್ಲನ ಬಗ್ಗೆ ಸಾರ್ವಜನಿಕವಾದ ಜನಕ್ಲೆಗೆ ಉಪ್ಪುನಂಚಿನ ಭಕ್ತಿ ಭಾವ ಕಮ್ಮಿ ಆಯಿರಬಲ್ಲಿ ಐಕ ಕುಂದು ಬರೆಯಿರಬಲ್ಲಿ ದೈವೀ ಸ್ವರೂಪ ಪಡೆದು ಈ ಕೋಟಿ ಚೆನ್ನೈರು ಸಮಾಜದ ಅರು ಬಿಲ್ಲವ ಸಮಾಜಡು ಪುಟ್ಟುದು ಪೆರಾರು ಅಕಲು ಬಟ್ ಇಡೀ ಸಮಸ್ತ ಶೋಷಿತ ವರ್ಗದ ಪ್ರತಿನಿಧಿ ಕುಲ ಅಕಲು ಅಂಚಾದ ಪುನಗ ಅಕಲ್ನ ವ್ಯಕ್ತಿತ್ವಗೂ ವಾನಮನದಲ್ಲ ಕೊರತೆ ಬರಂದೆ ಈ ಚರ್ಚೆ ಬೀದಿಗೆ ಪೋವಂದೆ ಆರೋಗ್ಯಕರ ಚರ್ಚೆ ಅದು ಇಂದು ಉಂತೊಡು ಇಂದು ಸಮಾಜಗೊಂಜಿ ಮಾದರಿಯಾದ ಎಡ್ಡೆ ಸಂದೇಶ ಕೊರ್ಪನ ಕಾರ್ಯ ಅವಡು ಪನ್ಪನ ದೃಷ್ಟಿಡು ಬಹುಶಃ ಯಾನಿತ್ತೆ ಪ್ರಪ್ರಥಮವಾದ ಆರ್ನ ವಿಚಾರ ಮಂಡನೆ ಮಲ್ಪಡು ಒಂದು ಗೌರವಪೂರ್ವಕವಾದ ಯಾನರಡಕ್ಕೆ ಏನು ನಾರಾಯಣ ಗುರುದೇವರಿಗೆ ಕೈ ಮುಗಿಯೊಂದು ವಿದ್ವಾನ್ ತುಕಾರಾಮ್ ಪೂಜಾರ್ರೆ ಮಿತ್ರರಾಯನ ದಾಮೋದರ್ ಕನ್ಮಾಡಿಯರೆ ಸಾಹಿತ್ಯ ಮಿತ್ರರಾಯನ ಪರಮಾನಂದ ಸಾರಿ ಅಂದರೆ ಅಂಚನೆ ಎದುರುಡು ಕೋಟಿ ಚೆನ್ನೈಯರ್ನ ಬಗ್ಗೆ ಅಪಾರವಾದ ತೆರೆದು ನನ್ನಲಾತ ತೆರೆಯೋಡೊಂದು ಬೈದಿನ ಮಾತ ಎನ್ನ ಬಂದುಲೆ ಯಾನ್ಲ ಒಂದು ಸ್ಟೂಡೆಂಟ್ ಯಾನ್ಲ ಇದು ಪ್ರೊಫೆಸರ್ ಪಂಡೇರ್ ಎಂಕಲ್ಲ ತೆರೆಯೋಂಡ್ರೆ ಮಸ್ತುಂಡು ಬಂದು ಅವೇ ವಿನಮ್ರ ಬಾವುಡು ಯಾನಿನಿ ದೇಯಿ ಬೈದಿತ್ತಿನ ಜಾನಪದ ನಡಿಟ್ಟು ದೇಯಿ ಬೈದಿದ್ದಿನ ಕಥೆನೂ ಪಂಡ್ರೆ ದೇಯಿ ಬೈದೆತ್ತಿನ ಹುಟ್ಟು ಒಂದೊಂದು ಗುಟ್ಟು ಜಾನಪದ ಕಥನಗಾರೆ ದೇಯಿ ಬೈದೆತ್ತಿ ತೆತ್ತಿಡು ಪುಟಿನಿ ಪಂಡೇರು ಈ ಬಗ್ಗೆ ಬೈದಶ್ರೀಡಿ ಎಂಕ್ಲು ಅಧ್ಯಯನ ಮಲ್ತದು ಅವು ಬಹುತೇಕ ಆ ಕಥೆ ಕೆಲವೊಂಜಿ ಸಾಕ್ಷ್ಯದ ಮಿತ್ತ ಪತದು ಅವು ಇಂಚನೆ ಆತನ ಬಂದು ಎಂಕ್ಲು ಅವೇನು ಕಾದಂಬರಿ ರೂಪಡು ಪತ ಬೈದ ಆ ದೇಯಿ ಬೈದಿದ್ದಿನ ಕಥೆನು ಯಾನಿತೆ ಪಂಪೆ ಕೂವೆ ತೋಟದ ಓಪೆತ್ತಿಬೇಕ ಪೆಜನಾರ್ರೆಗ್ ಜೋಕುಲಿಜ್ಜಿ ಅಕ್ಲು ಜೋಕುಲು ಅವಳೊಂದು ಮಲ್ತಿನ ಮರ್ದಿಯತ ಪೋಯಿನ ನಾಟನಗ್ಲಿಯತ ಆಂಡ ಒಲ್ಪಲ ಅಕ್ಲಿಗೆ ಸೂಕ್ತವಾಯಿನ ಬೆಲೆ ತಿಕ್ಕುಜಿ ಈ ಪೊರ್ತುಡು ಪಡುಮಳೆ ರಾಜ್ಯಡು ಬಿರ್ಮಣ ವೈದ್ಯರು ಮದ್ದು ಕೊರ್ಪನೆ ಮಸ್ತ್ ಪ್ರಸಿದ್ಧರಾದಿತ್ತೇರು ಕೇದಿಗೆದ ಮುಖಾಂತರ ಜೋಕುಲವನ್ನು ಮದ್ದು ಕೊಟ್ಟು ಮಸ್ತ್ ಪುದರ್ ಪಡಿತಿನಾರು ಆಂಡ ಒಂಜಿ ಈ ಮಿತ್ತ ಜಾತಿದಾಗಲು ತಿತ್ತ ಜಾತಿದಾಗಲ ನಡೆಗೆ ಮರ್ದಗೆ ಬರ್ಪುಜೇರು ದಯ ಪಣ್ಣಗ ಆ ಕಾಲದ ಕಟ್ಟುಪಾಡು ಜಾತಿ ನೀತಿ ಅಂಚೆತ್ತಂಡು ಆಂಡಲ್ಲ ಪೆಜನಾರು ಬಿರ್ಮಣ ವೈದ್ಯರ ನಡೆ ಮರ್ದಿಗೆ ಬರೋಂದಿತ್ತೇರು ಏತೋ ಸತ್ತಿ ಬತ್ತ ಮರ್ದು ಪತ ಬಂಡಲ ಗುಣಾದತ್ತಿಜಿ
ಬಿರ್ಮಣ ಬೈದ್ಯರ್ನ ಒಂಜಿ ಕತೆ ಮನ್ಪೆ. ಬಿರ್ಮಣ ಬೈದ್ಯರ್ನ ತಂಗಡಿ ದಾರುಗ ಮೂಜಿ ಜೋಕುಲು ಮಲ್ಲಯೆ ಸಾಯನೆ ರಡ್ನೆದಾಲು ದೇಯಿ ಮೂಜ್ಞದ ಕಿಂಜ ಪುರುಬಾಲೆ ಆ ಪುರುಬಾಲೆ ಪುಟುದಿನ ಪೊರ್ತುಡೆ ಅಪ್ಪೆಲ ತೀರ್ಬೊಪ್ಪಲು ಅಮ್ಮೆ ದಾರು ಬಂಜನಾಳಾದಿಪ್ಪನನಿ ತೀರ್ಬೋದು ಪುಯರು ಈ ಪುರುಬಾಲಿನ ಸಾಂಕುನ ಇಂಚಿನ ದೇವರು ಕೊತ್ತಿನ ಕಷ್ಟ ಒಂದು ಎಂಕ ಬಂದು ಬಿರ್ಮಣೆ ತಾಂಕೊಂದುಲ್ಲೇರು ಈ ಪೊರ್ತುಗು ಸರಿಯಾದ ಆನಿದ ದಿನ ಪೆಜನಾರು ಓಪತ್ತಿರೇನು ಲೆಸಂಬತ್ತು ಪುಯರು ಮರ್ದದಡೆಗೆ ಬಿರ್ಮಣ ಬೈದ್ಯರು ಕೈತ ನಾಡಿ ಬತ್ತದು ಪಂಪೆರ ಅವೊಂಜಿ ಶಕ್ತಿ ಇತ್ತಂಡು ಅಲ್ಪ ಮಂಡೆ ಆಡವೇರು ಜೋಕುಲಾಪಿನ ಸಾಧ್ಯತೆ ಇಜ್ಜಿ ಬಂದು ಆ ಪೊರ್ತುಗ ಪೊಂಜವು ಯಾನು ಗೊಡ್ಡು ಬಂದು ಈ ಸಮಾಜೋಡು ಇಪ್ಪರೆ ಸಾಧ್ಯಜ್ಜಿ ಯಾನು ಸಯ್ಯೋಡೆ ಬಂದು ಬುಲಿಪೊಂಡು ಈ ಪೊರ್ತು ಒಂಜಿ ವಿಸ್ಮಯ ನಡಪುಂಡು ಪೊಂಜು ಇಲ್ಲದ ಜಾಲ್ಡು ಉಂತುದು ಎಂಕ ಬಾಲೆ ಬೋಡು ಬಂದು ಬುಳಿಪನಗ ಇಲ್ಲದ ಉಲಾಯ್ಡು ಆ ಪುರು ಬಾಲೆ ಉಂಗೆ ಅಂದು ಬುಲ್ಪೆರೆ ಬತ್ತು ಆ ಬಾಲ್ಯದ ಕಥೆನ ತೇರಿನ ಪೆಜನಾರು ಓಪತ್ತಿಯರು ಅಕಲಿಗೆ ಆ ಬಾಲ್ಯ ಮಿತ್ತು ಅತೀವ ಆಯನ ಮೋಹ ಪಂಡು ಆ ಬಾಲ್ಯ ಅಂಕಲೆ ಕೊರಡೆ ಪಂದು ಆ ಬಾಲ್ಯನ ಕೊರ್ಪುಳ ಕಜ್ಜಿ ಆ ನಡುಟು ಜಾತಿದ ವಿಚಾರ ಆ ಪೊರ್ತುಡು ಅಕಲೆಲ್ಲ ಕರಾಳ ಬ್ರಾಹ್ಮಣರಗಳು ಅಗಲೆಲ್ಲ ಜಾತಿದ ಪಿದಾಯ ಬಾಡುವರು ಮುಲ್ಪ ಬಿರ್ಮಣೆ ತನ್ನ ಬಾಲ್ಯನ ಇಂಚಾಣ್ಲ ಕೊರುವೆ ಆಂಡ ಆಯಡ ಒಂಜಿ ಅನುಕಂಪ ಪುಟ್ಟುಡು ಒಂಜಿ ಮಿತ್ತ ಜಾತಿದ ಪೊಂಜೋ ಬತ್ತಿ ಎಣ್ಣೆ ಇಲ್ಲದ ಜಾಲ್ಡು ಕಣ್ಣ ನೀರು ಬುಡ್ನಾಗ ಅವು ಎಂಕು ಶಾಪಾದ ಉರಿಯರು ಬಲ್ಲಿ ಬಂದು ಆಯ ಒಂಜಿ ನಿರ್ಧಾರಕ್ಕೆ ಬರ್ಪೆ ಆಯ ಪಂಪೆ ನಿಗಲು ಸಮುದ್ರ ಮೀರೆ ಪೋಲೆ ನಿಗಲಿಗೆ ಬಾಲ್ಯ ತಿಕ್ಕೊಂಡು ಬಂದು ಆಯ್ ಇಡೀ ಜಗತ್ತಿಗೆ ಗೊತ್ತಾವಂದಿಲ್ಲಕ್ಕ ಆ ಬಾಲ್ಯನು ಆಪೆಲ್ ಮುಟ್ಟವಲಕ್ಕ ಮಲ್ಪೋಯ್ದು ಇಲ್ಲಾಡು ದೇಯಿ ಉಲ್ಲೋಲು ಸಾಯನೆ ಉಲ್ಲೆ ಬಕ್ಕ ಜಬ್ಬು ತಿದ್ದಪ್ಪೆ ಪೋಣು ಆಂಡ್ಲ ಎರೆಗಳ ಬಂದ್ಪೂಜಾರೆ ಆ ಪೊರ್ತುಡು ಇಲ್ಲದ ಗುರ್ಕರೆ ಹೂ ನಿರ್ಧಾರಕ್ಕೆ ತೊಮ್ಮೆನ ಅವೇನಕೇನ ಧೈರ್ಯ ಎರೆಗಳೆ ಪೂಜೆ ಅಂಚಾಂಡು ಈ ಬಾಲ್ಯನು ಪೆಜನಾರ್ ದಂಪತಿಗಳು ಇಲ್ಲ ಪೊತ್ತಂಪೋದು ತಾಂಕುವೆರು ಆ ಬಾಲೆ ಸುವರ್ಣಕೇತಿಗೆ ಬಂದು ಪೂಜಾರ್ ದೀಪೇರು ದಿನೋಡ್ ದಿನ ವಾರೋಡ್ದು ವಾರ ಆ ಬಾಲೆ ಬ್ರಾಹ್ಮಣರೆಲ್ಲದ ಒಣಸು ತಿನಸು ಬಾರಿ ಎಡ್ಡೆಡು ಬುಳೆಪಳು ಕೆಲವು ವರ್ಷ ಆಪುಂಡು ಅಗಲೆಡು ಒಂಜಿ ಪದ್ಧತಿ ಇತ್ತಂಡು ಮದ್ಮೇವಳು ದುಂಬು ಪೊಣ್ಣು ಪುಂಜವಾಂಡ ಆ ಬಾಲ್ಯನು ಕಾಡುಗು ಬಿಡೋಡು ಬಂದು ಅವೇ ಒಂಜಿ ದುರ್ಘಟನೆ ಆ ಇಲ್ಲ ನಡತು ಪೋಪುಂಡು ಪೆಜನಾರ ಇಲ್ಲಡು ಆ ಸುವರ್ಣ ಕೇದಿಗೆ ಪೊಂಜವಾಪಲು ನನಿಂಚಿನ ಮಲ್ಪುನು ಕಾಡುಗು ಬಿಡೋಡ ಇಂಚಿನ ಮಲ್ಪುನು ಪೆಜನಾರನ್ನ ಅಣ್ಣಡಕ್ಕೆ ಎನ್ನುವರು ಅಣ್ಣೆ ಬಂಟಾರು ಒಂಜೆ ಈ ಜಾತಿ ಬಿಡ್ಲ ಈ ಜಂಡ ಪೊಣ್ಣನು ಕಾಡು ಬಿಡ್ಲ ಬಂದು ಪೊಣ್ಣನು ಕಾಡು ಬಿಡ್ಪಿನ ಬಂದಾಗ ಪೊಣ್ಣನು ಅವು ಅಂತಿಮ ಒಂಜಿ ಲೆಕ್ಕಡು ಕೆರ್ಪಿನದೇ ಲೆಕ್ಕ ಕಾಡು ಮುಂಡ ಬಲ್ಲ ಆಯುಷ್ಯತ್ತಿನ ಬದುಕೊಡಾತ ಎಂಚ ಅಕ್ಕಳು ಒಂಜಿ ಉಪಾಯ ಮಲ್ಪುವರು ಎರ್ಮೆದೇರೊಂದು ಪೋದು ಮಾಮರೆಲ್ಲದ ಮಾಲ್ಯ ಕಾರ್ಯಗೂ ಎರ್ಮೆದೇರೊಂದು ಪೋರೆ ಉಂಡು ಅಕಲಿಗೆ ಹಳೆ ವ್ಯಂಜನ ಮಲ್ಪೆರೆಗೂ ನಮ್ಮ ಪೋಯಿ ಬಂದು ಬಾಲ್ಯನ ಪಿದಾರ್ಪೋಳು ದುಂಬು ಆ ಬಾಲೆಗೆ ಕಡೆಯತ ಸರ್ತಿ ಮೀಪವನಗ ಕಡೆಯತ ಸರ್ತಿ ಒಣಸ ಮಲ್ಪವನಗ ಕಡೆಯತ ಸರ್ತಿ ಶೃಂಗಾರ ಮಲ್ಪನಗ ಜಾನಪದ ಕಥನಕಾರ ಇಂಚ ಮನ್ಪೆ ಅಯ್ಯ ಬಾಲ್ಯ ಕೇದಗೆ ಇನಿ ಪೂಜಿ ಎಣ್ಣೆ ಸಿಗೆ ಮಂಜಳು ನನಯಾಪ ಪೂಜುವೆ ಮಗ ಯಾನು ನನಯಾಪ ಪೂಜುವೆ ಅಯ್ಯ ಬಾಲೆ ಇನಿ ಬಳಸಿ ಮನಸಾಣ ನನನಿಕ್ಕಿ ಯಾಪ ಯಾನು ಬಳಸುವೆ ನನಯಾಪ ಯಾನು ಬಳಸೇರಿ ಉಂಡು ವಾ ಪುರ್ಲು ತೂಯ ಮಗ ನಿನ್ನನು ಮೂಜು ಲೋಕ ಮರಲು ನಾವು ನನ ಈ ಪುರ್ಲು ನನಯಾನು ಯಾಪ ತೂಯ ಮಗ ಯಾಪ ತೂಯ ಬಂಡ್ಪೊಲು
ಈತ ಆದ ಪೆಜನಾರು ಅತೀವ ದುಃಖಡು ಆ ಬಾಲೆನು ಲೆತ್ತೊಂದು ಪೋಪೇರು ಸಂಕಮಲೆ ಕಾಡುಗೆ ಲೆತ್ತೊಂದು ಪೋಪೇರು ಅಲ್ಲಿ ಮಲೆ ಮತ್ತು ಸಹ ಗಿಳಿ ಪರ್ವತೋಡು ಮುದೇಳು ತಿರ್ಗ ಲೆಸ ಹೋಗ್ಪೇರು ಬಾಲೆಗೂ ಸುಸ್ತಾದು ಬೂರ್ಣ ಕಣ್ಣು ಮುಚ್ಚೋಣ ಅನ್ಪಿಳಕ ಬೈಯದ ಪುರ್ತಕಲ್ಲಿ ಲೆತ್ತೊಂದು ಮುಡ್ಪೇರು ಅಲ್ಲ ಬಾಲೆದ ಕಣ್ಣುಗೆ ಕುಂಟು ಕಟ್ಟುವೇರು ಬಂಗಾರು ತುತ್ತಾಯ್ತ ಪೂರಲ ದಿಪ್ಪುವೇರು ಬಾಲೆ ನಂಚನೆ ನಿರ್ವಾಣ ಬಿಡ್ದು ಎರ್ಮೆ ದೇರು ತಾನು ಸೀದ ಊರಿಗೆ ಹೋಗ್ಪೇರು ಬಾಲೆಗೆ ದೇವರೇ ಗತಿ ಅಂಚನೆ ಹಾಕೊಂಡು ಬಾಲೆಗೆ ಎಚ್ಚರವನಗ ತನ್ನನ್ನು ಬುಡ್ದು ಬೋತಿನ ಗೊತ್ತಾಕೊಂಡು ಆ ಬಾಲೆಗೆ ಎಚ್ಚರದ ಹೋಗ್ಕೊಂಡು ದುಃಖಡು ಮರ್ದಿನ ಕಾಂಡೆ ಸಾಯನ ಬೈದ್ಯರು ಸಂಕಮಲೆ ಕಾಡಿಗೂ ಮೂರ್ರೆ ಬೈದ್ಯರು ಮೂರ್ತಿ ಇಂದದ ಮರಕ್ಕೂ ಮಿತ್ತದೇರು ಈ ಬಾಲೆಗೂ ಅಲ್ಲಿ ಕೊಂಬುಡು ಗುದ್ದನಗ ಮೂರ್ನಾಗ ಬೂರ್ನ ಚೂರುಡು ಚಿರಿಪಿರಿ ಶಬ್ದ ಕೇನುಡು ಈ ಬಾಲೆ ಅರಂಟೊಂದು ಪೋದು ಅಡೆಗೆ ಮರತ ಮುದಿಯಲ್ಲಿ ಬರ್ಪರು ಏರಪ್ಪ ಅಣ್ಣ್ಯರೇ ಈರೆಂಕ್ ಎನ್ನಡ್ದು ಸುರುಟು ಪುಟ್ಟಿನಾರಾಂಡ ಅಣ್ಣೆ ಪಂಡೆನ್ನುವೆ ಇಂಕ ಎನ್ನನ್ನು ರಕ್ಷಣೆ ಮಲ್ಪಲೆ ಬಂಡ್ಪಲು ಸಾಯನೇರು ತಿರ್ತಿ ಜತ್ತೊಂದು ಬರ್ಪೇರು ಭತ್ತದ ಮಂಡೆಡ್ತಿನ ಮುಂಡಾಸನು ಬಾಲ್ಯದ ಮೇಯ್ಕು ಪಾಡುವೇರು ಆರು ಸಮಾಧಾನ ಸಾಂತ್ವನ ಪಂದು ಆ ಬಾಲೆನು ಇಲ್ಲಗಲಿ ತೊಂಬೋಪೇರು ಇಲ್ಲಗಲಿ ತೊಂಪೋಯ್ನಾರು ಅನ್ನ ಬುಡೇದಿ ಸುರುಟಾಲೆ ಗೊತ್ತು ಪೋಜಿ ಎರೆನೊಂಜಿ ಪೊಣ್ಣಲ್ಲಿ ಸಂಬತ್ತ ಬಂದು ಏರಜವನ್ನ ತಂಗಡಿ ಈ ಪೋಡಿನ ಬೊಡ್ಚಿ ಬಂದು ಪಂಡ್ಪೇರು ಸಾಯನೇರು ಅಲ್ಪ ಅರೆಗ ಬೈದ ಬೆನ್ಪಿನವನ್ನು ಕಲ್ಪವೇರು ಒಂತೆ ಬಾಲೆ ಪೋದು ಮಲ್ಲೆ ಪೋಲು ಆತು ಪೊರ್ತುಗು ಬಾಲೆಗೆ ಮದ್ಮೆ ಮಲ್ಪನ ಆಲೋಚನೆ ಮಲ್ಪೇರು ಅರೆಗ ಪಕ್ಕ ನೆನಪಾಕೊಂಡು ಕರ್ಗಲ್ಲ ತೋಟದ ಕಾಂತಣೆ ಅರೆ ಪಲ್ತಿನ ಕೊರ್ದುತ್ತೇರು ದೇಯಿನು ಆ ದೇಯಿ ಕಿನ್ನಿದಾರುಣ ಪೆದ್ದು ತೀರ್ಬೋದು ಪೋಲು ಕಾಂತಣ ಬೈದಗೆ ರಡ್ನೆ ಮದ್ಮೆ ಮಲ್ಪುಗ ಪನ್ಪೇರು ರಡ್ನೆ ಮದ್ಮೆ ಮಲ್ತು ಕೊರ್ಪೇರು ಮದ್ಮೆ ಮಲ್ತು ಕೊರ್ದು ಅಲ್ಪ ದೇಯಿ ಬೈದೈತಿ ಬೈದ ಬೆನ್ಪೇರು ಬೈದ ಬೆಂದದು ತುಳುನಾಡು ಭಾರಿ ಪುದರ್ ಬಡ ತುಂಬೇರು ಆರು ವರ್ಮನ್ ತಿಂಗಳು ಗರ್ಭಿಣಿ ಆದ ಪನಗ ಮುಲ್ಪ ಬೂಡುಡು ರಾಜನಲ್ಪ ಬೂಡ್ದ ಅರಸರ ಕಾರ್ಬೇನಿಗೆ ಮದ್ದು ಕೊರ್ರೆಗೆ ಜನ ಬರ್ಕೊಂಡು ಬೂಡ್ದ ಬಳ್ಳಾಳ್ರು ಅರೆ ಕನಕಟ್ಟದ ಬೋಂಟೆಗೆ ಬೋದಿಪ್ಪುವೇರು ಬೋಂಟೆಗೆ ಬೋದಿಪ್ಪನವಳು ಆ ಮುಳ್ಳು ಕಂತದ ಪೋಣು ಈ ಕಥೆನು ದಾಮೋದರ್ಗಳು ಮಾಡ್ಯಾರ ಪಂಡ್ರಲ್ಲರಿ ಯಾನು ನೇರ ದೇಯಿನ ಕತೆ ಮಣ್ಪೆ ಬಳ್ಳಾರ ನನ್ನ ಕಾರು ನನಗೆ ವಾಸಿ ಆ ಪೂಜೆ ಪಂಡ್ಲಕ ಮಾರಣಾಂತಿಕ ಅದು ಪುನಃ ಪೊರ್ತು ದೇಯಿ ಬೈದ್ಯತಿಗೆ ಲೆಪ್ಪು ಬರ್ಕೊಂಡು ದೇಯಿ ಬೈದ್ಯತಿ ಲೆಪ್ಪು ಬರ್ನಾಗ ಹಿಂಗೆ ನಡಪೆರ ಸಾಧ್ಯಜಿ ಅನ್ ಬರ್ಪೂಜೆ ಪಣ್ಣಾಗ ಬಳ್ಳಾಳ್ರು ದಂಡಿಗೆ ಗೊತ್ತು ಗಡಪುವರೆ ದಂಡಿಗೆ ಬೋಳತಿನ ಮರ್ಯಾದೆ ಇದ್ದಿದ್ದು ದೇಯಿ ಕಾಂತಣ ಬಕ ಸಾಯನ ಒಟ್ಟೊಡೆ ಬರ್ಪೇರು ಬೂಡುಗೆ ಬರ್ಪೇರು ಬೂಡುಗೆ ಬರ್ನಾಗ ಬಳ್ಳಾಳ್ ಆರು ನಾಚಿಗೇಡು ಒಂಥರ ಬೋಡುಗೆ ನೆಟ್ಟು ಬೂಡುಗೆ ಬರ್ಪಿನ ಉಪಸತ್ತು ಬರ್ಪೇರು ಅದಾಗ ಬಳ್ಳಾಳ್ರು ಬಂದ್ಪೇರು ನಾಚ್ಯಾಡ ಪೋಡ್ಯಾಡ ಇದಾಲ ಇನ್ನೊಂದು ಬೊಡ್ಚಿ ಇಂದ ಬಳ್ಳಾಳ್ರ ಮೋನೆಡೆ ಬಂದ್ಪಡು ಅವರಿಗೆ ಏತು ಬೇನೆ ಉಂಡು ಬಂದು ಬಳ್ಳಾಳ್ರು ಬಂದ್ಪೇರು ಈ ಕೊರ್ನೆ ಮರ್ದಡಿ ಯಾನು ಸೈತಾಡ ನಿಕ್ಕ ಕಲೆ ಸಾಕಿ ಪಣ್ಪವೇರು ಈ ಕೊರ್ನೆ ಮರ್ದಡಿ ಎಂಕ ಗುಣಾಣ ಯಾನು 10-14 ವರ್ಷ ಬಾಳುವೆ ಬದುಕುವೆ ಅಂಚವರು ಮರ್ದು ಕೊರ್ಪಿನಕ್ಕೆ ಇದಾಲ ಪೋಡ್ಯಾಡ ಬಂದ್ಪೇರು ದೇಯಿ ಬಂಡ್ಪೋಲು ಬಳ್ಳಾಳ್ರೆ ಇರ್ನ ಗಾಯನು ಯಾನು ಗುಣ ಮಲ್ಪುವೆ ಈರು ಪೋಡೇಡಿ ಬಂದು ಅಮೃತದಂಚಿನ ಪಾತ್ರೆ ಬಂಡ್ಪೋಲು ದೇಯಿ ಆಂಡ ದೇಯಿ ಬಂಡ್ಪೋಲು
ಈ ಕಾರಿಗೆ ದುಂಬು ಏರು ಮರ್ದು ಮಲ್ದೆರ ಆ ಮರ್ದುಗೆ ಮಿತ್ತು ಬಾಡ್ಯಾಡ ಐಕ್ಲ ಸರಿ ಬರಂದು ಆ ಮರ್ದನು ಪೂಜಿದ ಕಲೆಯೋಡು ಆ ಮರ್ದನಿ ಯಾನು ಕಲೆಯಡ ಅವಲ ಸರಿ ಹತ್ತು ಅವೇನು ಏರು ಪಾಡ್ದಾರೆ ಅಗಲಿಡನೆ ಕಲೆ ಬೋಡು ಪಣ್ಪೊಲು ಹಾಲು ಬೋಡುತ್ತನೆ ಕಷಾಯ ಮಲ್ಪೆರೆ ಪೋಪಲು ಮುಲ್ಪ ಅಮ್ಮನ ಬಣ್ಣ ಮರ್ದು ಬಳ್ಳಾರ ಕಾರದ ಮರ್ದನ ದೆಕ್ಕದ ಕಲೆಯವನೇ ಕೊದ್ದಿವೆ ಮೂಲೆಯನನ್ನು ಬೂಡುಡು ಎಂಕು ಅವಮಾನ ಮಲ್ತೋಲು ಬಂದು ಅದಗನೆ ಕೊದ್ದಿರೆ ಪತ್ತುವೆ ಅಮ್ಮನ ಬಣ್ಣ ದೇಯಿ ಬೇದತಿ ಮರ್ದು ಮಲ್ಪುವೇರು ದಿನೋಡ್ತು ದಿನ ವಾರೋಡ್ದು ವಾರ ಬಳ್ಳಾಳ್ರನ ಕಾರು ಗುಣಮುಖ ಹಾಕೊಂಡು ಬಳ್ಳಾಳ್ರು ದಂಟೆ ಬತ್ತೊಂಬ ಓದಿತ್ನಾರು ಇತ್ತೆ ಸೀದಾ ನಡೆ ಮುಟ್ಟ ಬರ್ಪೇರು ಅವರಿಗೆ ಮಸ್ತ್ ಧೈರ್ಯ ಬೈದಂಡು ಈ ಪೊರ್ತುಗು ದೇಯಿ ಬಂಡ್ಪೊಲು ಉಲ್ಲಯ ಯಾಂಬತ್ತು ಪಾಕ ಸಮಯ ಕರೀಡು ಯಾನು ನನ್ನ ಊರಿಗೆ ಪೋಪೆ ಎಂಗು ಕೊರ್ಪಿನ ಕಾಣಿಕೆಯನ್ನು ಕೊರುವಾರ ಬಂಡ್ಪೊಲು ಅದಾಗ ಬಳ್ಳಾಳ್ರು ಪಂಪಿನ ಉತ್ತರ ಬೇತನೆ ಆದುಕೊಂಡು ಗಾಯ ಪಂಡಗ ತುದೆ ದಾಟಿ ನಡ್ಬೇಕ ವಾಡದ ಏನ ನೆನಪು ಅಪ್ಪುಜಿ ಆಲಮನಿ ಆಂಡು ಆರು ಪಂಪೇರು ಅಂದ ಎನ್ನ ಪ್ರಾಣ ಸಂಕಟ ಪೋಪೆ ಪೊರ್ತುಗು ಯಾನು ಬಾಯಿಗೆ ಬತ್ತಿನದ ಅವು ಕೊರ್ಪೆ ಒಂದು ಕೊರ್ಪೆ ಪಂಡೆ ಆಂಡ ಬೂಡುಗೆ ಇನಿದಾಲ ಕೊರಡಾಂಡ ಮುಲ್ಪ ಮಂತ್ರಿ ಮಲ್ಲಯ್ಯ ಬುದ್ಧಿವಂತೆ ಉಲ್ಲೆ ಆಯಡಕ್ಕೆ ನೋಡು ಆಯ ಮಲ್ಲಯ್ಯ ಈ ಬೂಡುಗು ಬಂದ್ಪರು ದೇವಿಗೆ ಸ್ವಾಭಿಮಾನಿ ದೇವಿಗೆ ಮಸ್ತ್ ಬೇಜಾರಾಪಡು ಇರ್ನ ಪ್ರಾಣ ಸಂಕಟ ಪೊರ್ತುಗು ಬಾಲಗೇರಿ ಏರ್ಲ ಇತ್ತು ಜರ ಇನಿ ಇತ್ತೆ ಎಂಕು ಸೇಜ ಕೊರ್ರೆ ಅವನಗ ಆ ಒಂದು ನೆನಪು ಬತ್ತೆ ನೀರಿಗೆ ಎಂಕು ದಾಲ ಕೊರ್ಪಿನ ಪಡ್ಚಿ ಬಂದು ದೇವಿ ಪಿದಾಡುವೇರು ಬಳ್ಳಾಳ್ರ ಎನ್ನುವೇರು ಎನ್ನೆಲ್ಲ ದಂಟದ ಪೋಪಳ್ಳ ಪೋಳ್ ಮನ್ಪಿನ ಒಂಜಿ ಭಾವನೆ ಇತ್ತನದ ನಾರಡ ದೇವಿ ಆನೆ ಬಾಕಿಲ ದಾಂಟದು ಪೋವನಗ ಬಳ್ಳಾಳ್ರ ಕಾರು ಕಟ್ಸಿನ ಸದ್ರದ ಕಡ್ಡಿ ಕಡಿಸಸ್ ಮಲ್ಲ ಗಾಯ ಹಾಪಡು ಬಳ್ಳಾಳ್ರ ವರಾಣಿ ಜೀವ ಪೋಯ್ಲಕ್ಕ ಹಾಪಡು ತನ್ನ ಬುಡಿದಿನ್ಲೆತ್ತು ಬಂದ್ಪೇರು ಅಂದ ಪೋದು ಆ ದೇವಿನ ಪಿರಲೆ ತೊಂಬಲ್ಲ ಎನ್ನ ಜೀವ ಪೋಂದುಂಡು ಎಂಚಿನಾಳ ಮಲ್ಪ ಅರೆ ಗೊತ್ತುಂಡು ಪುಣ್ಜವೇ ಬಣ್ಣ ಬರ್ಪಿನಿ ಬಂಪಿನ ಒಂದು ಉದ್ದೇಶ ಆರು ಪೋದು ಅರ್ನ ಬುಡಿದಿ ಪೋದು ದೇವಿನ ಕಾರಿಗೆ ಬುರ್ಬೇರು ಎನ್ನ ಒಂಜಿ ಮೂಕು ತಿನಿ ಹೊರ್ತು ಬರಲ ಈ ಬಂಪೇರು ದೇವಿ ಕರುಣಾಮಯಿ ದೇವಿ ಬರ್ಪೇರು ಬತ್ತು ತೂಪೇರು ಕಾರ್ದ ಗಾಯ ಬಲ್ಲೊಡ್ದು ಎಲ್ಲೆ ಸಿದ್ದೆಡ್ದು ಮಲ್ಲೆ ಆತು ಮಲ್ಲ ಗಾಯ ಆತಡು ದೇಯಿ ಪಣ್ಪುಲು ಬಳ್ಳಾಳ್ರೆ ಇಂಚಿ ಬೇನೆ ನನ ಇರೆಗೆ ಬರ್ರೆ ಕೂಡ ಅಂದು ಈತ ಮಲ್ಲ ಬೈದ ಯಾನು ನನ್ನ ಬೆನಿಯರೆ ತೀರಂದು ಪಂದು ಮರ್ದು ಗೊರ್ರೆ ಬತ್ತೋಲು ಶಾಪ ಕೊರ್ದು ಮರ್ದು ಗೊರ್ರೆ ಬತ್ತೋಲು 15 ದಿನಟು ಕೊಪ್ಪಿನ ಮರ್ದನ್ನು ಎಡ್ಮನೇ ದಿನಟು ಎಡ್ಮ ದಿನ ಕೊಪ್ಪಿನ ಮರ್ದನ್ನು 4 ದಿನಟು 4 ದಿನಟು ಕೊಪ್ಪಿನ 2 ದಿನಟು ಕೊರ್ದು ಅಂಚೆ ಕೊರ್ದು ಹಠಬಾಸದು ಅವೇನು ಗುಣ ಮಲ್ಪೋಲು ಬಳ್ಳಾಳ್ರಿಗೆ ದೇವಿನ ಮಹಿಮೆ ಅರ್ಥ ಆತಂಡು ಈತಾರು ಸೀದ ಜನ ಒಡೆಮೊಟ್ಟ ಪಣ್ಣಗ ದೇವಿಯ ಆದುಲ್ಲು ಹಾಲು ಕಾರಣಿಕ ಪುರುಷದಿ ಪಂದು ಆರು ಬೋಡ್ತಿನ ವ್ಯವಸ್ಥೆಯನ್ನು ಅರೆಗೆ ಹುಡುಗರ ಕೊರ್ರೆಗೂ ತಯಾರಾದುಲ್ಲೇರು ದೇಯಿಗೂ ಪೊರ್ಲುದ ಒಂಜಿ ಒಣಸು ಬಳಸದು ಬೊಕ್ಕ ದೇಯಿನ ಕಡಪುಣ್ಣ ಪಂಪಿನ ಒಂಜಿ ಆಲೋಚನೆ ಮಲ್ಪೇರಾರು ದೇಯಿನ ಕೊಣತದ ಬೂಳದ ಚಾವಡಿಡು ಕುಲ್ಲವೇಳು ಬಂಗಬಾರದ ಹಿರೆ ಬಾಳ್ವೇರು ಬಗೆಬಣ್ಣದ ಭಕ್ಷ್ಯ ಬಳಸುದೇರು ಮುತ್ತುದಂಚಿನ ನುಪ್ಪು ಬಳಸುವೇರು ಹಿರೆ ಮುರ್ಕುಲ್ಲ ಪೇರು ಅಂಗೈ ಮುರ್ಕುಲ್ಲ ನೆಯ್ಯಿ ಬಳಸುವೇರು ನನದೇಯಿ ನಿಕ್ಕ ಪಂಚಾಮೃತ ಬೋಡಾಕೇನುವೇರು ದೇಯಿ ಒಂಜಿ ಕದಿರು ನುಪ್ಪುನ್ ಗೆತ್ತದ ಬಾಯಿಗೆ ದೀಪರಾತೆ ಆತ ಬೊರ್ತುಗು ಬಂಜಿಡು ನರನಾರಿಡ್ಲ ಬೇನೆ ಶುರು ಹಾಕೊಂಡು ದೇಯಿ ನುಪ್ಪು ಬುಡ್ದು ಅವಲೆ ಲಕ್ಕುವೆರು
ಬಳ್ಳಾಳ್ರೇನ ಮೋನೆ ತೂಪೇರು ಮುಲ್ಲಯ್ಯ ಯಾನಿಸ ಪೆದ್ದುನ ಪುರ್ತಾಂಡು ಬಂದು ಬಳ್ಳಾಳ್ರು ಬಂದ್ಪೇರು ಈ ಪೋಡ್ಯಾಡ ನಾಚಾಡ ನಿಕ್ಕಿ ಯಾನು ಬೂಡ್ದ ಬೆಂದ್ರದ ಕೊಟ್ಟಾಡು ಬೋಡ್ತಿನ ಸಕಲ ವ್ಯವಸ್ಥೆ ಮಲ್ಪೆ ಬಂದ್ಪೇರು ಅದಾಗ ದೇಯಿ ಬಂಡ್ಪೋಲು ಬೂಡುದ ಬೆಂದ್ರದ ಕೊಟ್ಟಾಡು ಯಾನ್ ಪೆದ್ದೆ ಎಂಕ್ ಬೂಡುದ ಗೌಂಡಿ ಚಾಕ್ರಿಗೆ ಪುಟ್ಟಿನ ಬಾಲ್ಯ ಪಂದ ಎನ್ನ ಬಾಲೆಗೆ ಕಲೆಗುಚ್ಚನ ಬಂಡ್ವೇರು ಅಂಚೆವೆರದು ಯಾನ್ ಬೂಡುಡು ಪೆದ್ದ ಬಂಡ್ಪೇರು ಅದಾಗ ಬಳ್ಳಾಳ್ರು ಒಂಜಿ ಒಕ್ಕೆಲಡಿ ಒಂಜಿ ಗುವೆಲಡಿ ಲೆಕ್ಕದು ಅಲ್ಪ ವ್ಯವಸ್ಥೆ ಮಲ್ಪೇರು ಬಳ್ಳಾಳ್ರು ತಾನೇ ಸ್ವತಃ ಉಸುದು ಬೋಡುತ್ತಿನ ಗರ್ಕುಲ್ಲ ನೇಲೆ ಮಾತ ಪಾಡ್ದು ವ್ಯವಸ್ಥೆ ಮಲ್ಪೇರು ತುಂಬೆ ನಾಡು ಜನ ಕಡ ಕೊಡ್ದು ಬೊಂಬೆ ಮಧುರು ಪೆದ್ದಿತ್ತಿನ ತರ್ಪಡವೇರು ಬೊಂಬೆ ಮಧುರು ಬರ್ಪೋಲು ಪೇರಳದ ಎಣ್ಣೆ ಗೆತ್ತದು ದೇಯಿನ ಬಂಜಿಗೆ ಬಿಡ್ಪೋಲು ದೇಯಿನ ಬಂಜಿಡಿ ಎಣ್ಣೆ ರಡ್ಡು ಪಾಲಾದು ಬೂಪಣು ಅದಾಗ ಬೊಂಬೆ ಮಧುರು ಪಣ್ಪೋಲು ಅಂದಯ ಕಾಂತಣ ಸಾಯನ ದೇಯಿ ಬಂಜಿಡು ರಡ್ಡು ಬಾಲೆಲು ಇಲ್ಲ ಬಂದು ದೇಯಿ ಅಮರ ಜೋಕಲೆಗೆ ಜನ್ಮ ಕೊಡ್ಪೋಲು ಬಳ್ಳಾಳ್ರು ಕೋಟಿ ಚೆನ್ನೈಯರು ಒಂದು ಪೂದಾರ್ ದೀಪೇರು ಬೊಕ್ಕ ದೇಯಿಗೆ ಬೊಕ್ಕ ಬಾಲ್ಯಗಳ ಬೋಡುತ್ತಿನಾತು ಬದುಕು ಬಂಗಾರನು ಕೊಡ್ಪೇರು ಉನ್ನಿನ ತೂದು ಮಂತ್ರಿ ಬುದ್ಧಿವಂತ ಮಲ್ಲೆ ಬಂಜಿಮೆ ನಡುವಲ್ಲೆ ಆಯ ಪಣ್ಪೆ ಎನಡಕ್ಕೇನೆಂದ ಒಂಜಿ ಅಕ್ರದ ಕಡ್ಡಿಲ ಬಳ್ಳಾಳ್ರು ಎರೆಗಳ ಕೊಡ್ತೀನಿ ಉಜ್ಜಿ ಈತ ಮೆರೆಗೆ ಈ ಮೊಲೆಗೆ ಈತ ಮಾತ ಕೊರ್ಪೇರು ಪಂದಾಂಡ ನನೇತು ಕೊರುವೇರು ಮೇರು ಪಂದು ಆಲೋಚನೆ ಮಲ್ಪೇರು ಆರು ದೇಯಿನ ಮುಗಿಪೋಡೋ ಪಂಪಿನ ಒಂಜಿ ಸಂಚು ಪಾಡುವೇರು ದೇಯಿ ಬೈದೆತ್ತಿ ಬಾಲ್ಯದ ಕುಂಟ ಅರ್ಧರಿಗೆ ಕೆದಕ್ಕು ಪೋಯಿನವಳು ಗೆಂದ ತಾರಾಯ್ದ ಮಡಲ್ದು ಹಾಕದು ಗೆಂದ ತಾರಾಯ್ದ ಮಡಲ್ ಹಾಕದು ದೇಯಿ ಬೈದೆತ್ತಿನ ಅಂತ್ಯ ಅಡೆಗಾಡು ದೇಯಿ ಬೈದೆತ್ತಿ ತೀರ್ದು ಹೋಗ್ಯಾರು ಅಲ್ಲೊಂಥರ ಗೊಂದಲದ ವಾತಾವರಣ ಹಾಕೊಂಡು ಮಂತ್ರಿ ಮಲ್ಲಯ್ಯ ಬುದ್ಧಿ ಅಂತೇರು ದೇಯಿನ ಪುಣದೆಪ್ಪುನ ಇಕ್ಕಲ ಅಕಲ್ನ ಜನಕುಲೇನು ಸೇರೋ ಒಂದು ಬಳ್ಳಾಲ್ದೇನು ಕೈತಲ್ ಬರ್ರೆ ಬಿಡ್ತುಜರು ಆ ಪರ್ತುಡು ಸಾಯನೆ ದೇಯಿನ ಪುಣನ ಪುಗ್ಗೆಲಿಗೆ ಪಾಡೋನ್ ಪೋದು ಗೆಜ್ಜೆಗಿರಿಡು ಅಂತ್ಯಕ್ರಿಯೆ ಮಲ್ಪರು ಅವಳು ಸಾವಿರಾರು ಜನ ಸೇರಿದುಪ್ಪುವರು ಇಡೀಗೆ ದೇಯಿನ ಕತೆ ಮುಗಿಯು ಎಂಕ್ ಮುಲ್ಪ ಪಾತ್ರೆ ಅವಕಾಶ ಕೊನ್ನಕ್ಕೆ ಧನ್ಯವಾದ ಕೊರ್ದು ಎನ್ನ ಒಂದೆರಡು ಪಾತ್ರೆ ಮುಪ್ಪ ಈ ನಟ ದೇಯಿ ಬೈದಿನ ಪುಟ್ಟುಡ್ದು ಅಲ್ಲಿ ಬೋಡುಡು ಬಳ್ಳಾಳ್ರಿಗೆ ಮರದು ಕೊರುಪು ನಡೆ ಮುಟ್ಟದ ಒಂಜಿ ಚಿತ್ರಣ ನಿಕ್ಲೆ ದುಂಬುದಿಯರು ಬಹುಶಃ ಮುಲ್ಪ ರಡ್ಡ ಅಂಶವನ್ನು ನಮ್ಮ ಪ್ರಮುಖವಾದ ಗಮನಿಸೋಡು ಒಂಜಿನೇ ಪೇಜನಾರು ಸಂಕಮಲೆಟ್ಟು ಆ ದೇಯಿನ ಬಾಲ್ಯ ದೇಯಿನ ಬುಡ್ದು ಪೋಪುನಂಚಿನ ಸಂದರ್ಭ ಮೇಟಿತ್ತಿಂಚಿ ಬಸ್ತಿ ಬಂಗಾರ ಪೂರ ದೆತ್ತದು ಅಲ್ಲಿನ ಬೆತ್ತಲೆ ಮಲ್ತದು ಕಣ್ಣಿಗೆ ಕಪ್ಪು ಕುಂಟು ಕಟ್ಟದು ಆರು ಪಿರಮಗರದು ಪೋಯ್ಬೊಕ್ಕ ದೇಯಿಗಲ ಆ ಒಂಜಿ ಪೇಜನಾರು ಕುಟುಂಬಗಲ ವಾ ಸಂಬಂಧಲ ಇಜ್ಜಿ ಇಂದು ಬನ್ಪನ ಒಂಜಿ ಅರ್ಥ ಬರ್ಪುಣ್ಣಂಕ ಅಲ್ಲದನ ಅಲ್ಲಿನ ಪುಟ್ಟು ಬೇತೇನೆ ಅಲ್ಪಾಡ್ತು ಈ ಸಂದರ್ಭನ ನೆನಪುನಾಗ ದಾಮೋದರ ಒಂಜಿ 20 ವರ್ಷ ದುಂಬು ನಮ್ಮ ಆಲೋಚನೆ ಮಲ್ಪೋಡು ಇನ್ನೊಂದು ಭಾವನಾತ್ಮಕವಾಯಿನ ಸಂದರ್ಭ ಆ ದೇಯಿ ಬಾಲ್ಯ ದೇಯಿ ಅಪ್ಪಯ್ಯಡ ಬುಳ್ತೊಂದು ಅಪ್ಪಯ್ಯ ನಾನು ಏತು ದೂರ ಉಂಡು ಎಂಕ್ ಕಾರು ಬಚ್ಚುಂಡು ಆ ಎರ್ಮೆದೇರಂದು ಪೋಪುನಂಚಿನ ಸಂದರ್ಭ ಗ್ರಹಿಕೆ ಮಲ್ಪುನಾಗ ಎನ್ನ ಉಡಲ್ದು ಬತ್ತನ ಬಾಲ್ಯನೋ ಬನ್ಪನ ರೀತಿ ಎಂಕು ಬೇನೆ ಆ ಒಂದಿತ್ತು ಉದ್ವೇಗ ಬಣ್ಣೊಂದಿತ್ತೇರು ಇತ್ತೆ ನಮ್ಮ ಹಿರಿಯರು ಅವೇ ರೀತಿ ಆ ಕೋಟಿ ಚೆನ್ನೈಯರ ಬಗ್ಗೆ ಬಹುಶಃ ಬ್ರಹ್ಮಶ್ರೀತ ಬಗ್ಗೆ ನಿಗಲ್ ಮಾತೆರ್ಲ ತೆರಿದಿಪ್ಪರು ಅಂಚಿನ ಒಂಜಿ ಸಂಸ್ಥೆ ಆ ಕಾಲುಡು ಕಟ್ಟದು ವೈದ್ಯರಿಗೆ ಸಂಬಂಧ ಒವ್ವೇ ಒಂಜಿ ಸ್ವಾರ್ಥಗೂ ಒವ್ವೇ ಒಂಜಿ ನಿರ್ದಿಷ್ಟ ಉದ್ದೇಶಗೂ ಅಥವಾ ಒವ್ವೇ ಒಂಜಿ ನಮ್ಮ ಭಿನ್ನಾಭಿಪ್ರಾಯಲು ಪುಟ್ಟೆರ ದುಂಬು ಅಕ್ಲು ಮಲ್ತನ ಕೆಲಸ ಸೊ ಅಂಚಿನ ಆ ಪಾಡ್ದನ ಸಂಪೂರ್ಣ ಈಗ ಪೂರಕವಾಯಿನ ಬೇತೆ ಬೇತೆ ಕೃತಿ ರಚನೆ ಮಲ್ತನ ಅಂಚಿನ ನಮ್ಮ ದಾಮೋದರ್ ಬಹುಶಃ ಆರೆಗೆ ಆ ಆರೋಗ್ಯದ ಒಂಜಿ
ಸಮಸ್ಯೆ ಉಂಡು ಎಂಗೆ ಬೊಂಬೆ ಗೊತ್ತಿತ್ತಂದ್ರೆ ಸೊ ಆಂಡಲ ಅರ ನಮ್ಮ ನಡುಕು ಬೈದೇರು ನಿಖಲ್ನ ಅಥವಾ ಕೋಟಿ ಚೆನ್ನೈರ್ನ ಮಿತ್ತದ ಗೌರವ ಭಕ್ತಿ ಭಯೋಡ್ ದಾತ್ರ ಅರು ಬೈದೇರು ಇನಿ ಇತ್ತೆ ಅರೆಗೆ ಅವಕಾಶ. ಪ್ರೀತಿಯ ಸಮನ್ವಯಕಾರರಲ್ಲಿ ಮತ್ತು ವಿಚಾರ ಮಂಡನೆ ಮಾಡ್ತಿರೋರಲ್ಲಿ ಒಂದು ಅವಕಾಶವನ್ನು ಕೊಡ್ತಾ ಈ ಕಾರ್ಯಕ್ರಮಕ್ಕೆ ವಿಧಾನ ಪರಿಷತ್ನ ಶಾಸಕರಾಗಿರುವಂಥ ಶ್ರೀಯುತ ಹರೀಶ್ ಕುಮಾರ್ ಅವರು ಆಗಮಿಸಿದ್ದಾರೆ. ಅವರ ಆಗಮನವನ್ನು ಗುರುತಿಸಿಕೊಂಡು ಸರ್ ನಿಮಗೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂಥ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ. ಕಾರ್ಯಕ್ರಮವನ್ನು ಮುಂದುವರಿಸೋದಕ್ಕೆ ಮತ್ತೆ ಸಮನ್ವಯಕಾರರಲ್ಲಿ ಹೋಗ್ತಾ ಇದ್ದೇವೆ. ಆತ್ಮೀಯ ಬಂಧುಲೆ, ಈ ಒಂಜಿ ಅಮರ ಬೊಳ್ಳಿಲು ಕೋಟಿ ಚೆನ್ನಯ ವಿಚಾರ ಮಂಡನೆ ಮತ್ತು ಸಂವಾದನು ಆಯೋಜನೆ ಮಾಡಿದಾಗಲೇ ಅಂಚಿನ ವೇದಿಕೆ ಇಡುತ್ತಿನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಪಂಡ್ಯರು ಒಂದು ದಿನೊಟ್ಟು 2 ದಿನೊಟ್ಟು ಮುಗ್ಗಿನ ಹತ್ತು ಬಂಡದು ಸತ್ಯವಾಯನ ವಿಷಯ ದಾದ ಬಂಡಲ ಜಾನಪದ ಕಥನಕಾರರೇ ಪಂತೇರು ಏನ ಪಂತೇರು ಪಂಡ ಈ ಒಂಜಿ ಕೋಟಿ ಚೆನ್ನೈರ್ನ ಪಾಡ್ದನ ಅಥವಾ ಕತೆ 7 ಇರುಳು ಎಡಮ ಪಗೇಲ್ ಪಂಡಲ ಮುಗ್ಗಿ ಉಜ್ಜಿರನ್ ಪಂತೇರು ಎಂಕೆ 20 ವರ್ಷದಾಗದು ಒಂಜಿ ಕಾಲಿ ಒಂಜಿ ಸಂಗ್ರಹ ಮಲ್ಪರಿಗೆ 20 ವರ್ಷ ಆಗದನು. ಎಡಸಾದು 4020 ಸಾಲುಂಡು 2000 ಪುನರಾವರ್ತನೆಗೊಳ್ಳಂದಿನ ಶಬ್ದವುಳ್ಳ ಎಡಸಾದು ಅವೇನು ಗ್ರಹಿಸದ್ದು ಎಂಕಲು ಒಂಜಿ 2 ಪಾತೆರು ಪಣ್ಣಗ ಪಾಡ್ದನೋಡು ಪಂಪೇರು ನಮ್ಮ ಇಂಗ್ಲೀಷ್ ಪಣಪ ಏನೋ ಗೊತ್ತೇ ಪಾಸಿಟಿವ್ ಥಿಂಕಿಂಗ್ ಮಲ್ಪಡನ್ಪ ಅವೇನೇ ಕನ್ನಡ ಪಣಪ ಧನಾತ್ಮಕ ಚಿಂತನೆ ಅನ್ಪ ಅವೇನೇ ನಮ್ಮ ಶತಮಾನದ ಪಿರೋಡು ನಮ್ಮ ತುಳುವೇರು ಪಂತೀರಿ ಏನು ಬಣ್ಣಗ ಎಡ್ಡೆ ಎನ್ನಗ ನಮ್ಮ ಪ್ರತಿಯೊಂದನ್ನ ಎಡ್ಡೆ ಪಂಡಿದೆ ಎನ್ನಗ ಬಣ್ಣದು ಅವು ಎಡ್ಡೆನ್ನ ಪಂಡದೆ ಎಡ್ಡೆನ್ನ ಡೆನ್ನನಾಯೇ ಪಂಡದಿದೆ ಅವು ಪ್ರತಿ ಒಂದು ಸಾಲು ಪಂಗ ಎಡ್ಡೆನ್ನಗನೇ ಬಣ್ಣ ಪಂಪೇರು ದುಮ್ಮತೇನ ಪಂಪೇರು ಬೇರೆ ಪುಟ್ಟಿನ ಹಾಡುಂಡು ಐತ ಬೇರೆ ಉಲ್ಲಾಯ ಪೆರುಮಾಳೆ ಪುಟ್ಟಿದ ನಾಡುಂಡು ಬೈದೇರು ಬಡ್ಡೇರು ಪುಟ್ಟಿದ ನಾಡುಂಡು ಅಡೆಗೆ ಪೋಯಿ ಏನಾ ಪಂಡು ತೆರಿಯಂಗಯೇ ಅಲ್ಪ ಉಲ್ಲಾಯಿ ಪೆರುಮಾಳ ಬಲ್ಲರು ಉಳ್ಳೇರು ತಮ್ಮಲ ಸಾಯನ ಬೈದೆ ಉಳ್ಳೇರು ಅಪ್ಪೆ ದೇಯಿ ಬೈದೆತ್ತಿ ಉಳ್ಳೋಲು ಅಮ್ಮೆ ಕಾಂತನ ಬೈದೆ ಉಳ್ಳೇರು ಪಲ್ಲಿ ಕಿನ್ನಿದಾರು ಉಳ್ಳೋರು ಅಗಲೆಗೆ ಪುಟ್ಟಿನ ಇರುವೇರು ಇನವುಲ್ಲ ಬಂಟೇರು ಅಗಲೆ ಪುಟ್ಟಿನ ಇರುವೇರು ಇನವುಲ್ಲ ಬಂಟೇರು ಪಂಡ ಪರಾಯ ಬುದ್ಧರು ಕೋಟಿ ಮೆಗ್ಗೆ ಬುದ್ಧರು ಚೆಂಡೆ ಎಂದು ನರಲೋಕಡು ಪುಟಿಯರ್ಗೆ ದೇವಲೋಕಡು ಬಲತೆಯರ್ಗೆ ನರಲೋಕ ದೇವಲೋಕ ತಪ್ಪನಗ ಬೈದರ್ಲೆ ಪೆರ್ಮೆಕೆ ಎಂದು ಸಂತಮಾಲೆ ಇಡೀ ಕಥೆಯನ್ನು 4020 ಸಾಲು ಕಥೆಯನ್ನು 10-12 ಸಾಲು ಕಟ್ಟದು ಕೊಡ್ತೇರು ಪಣ್ಣಗೆಂಚೆ ಬಣ್ಣಗ ಪ್ರತಿವರಿಗಳ ಪರಿಚಯ ಮಾಡ್ತಿರ್ತಾ ಅಲ್ಪ ಬಂಪೇರು ಇನವುಲ್ಲ ಬಂಟೇರು ಪಂಡದು ಇನವುಲ್ಲ ಬಂಟೇರು ಪಂಡ ದಾದ ಇದು ಒಂಜಿ ಅವಳಿ ಪುಟ್ಟೇರು ಅವಳಿ ಜವಳಿ ಒಂಜಿ ಅವಳಿ ಪುಟ್ಟನಗ ಒರಿ ಆಣು ಒಂಜಿ ಪಣ್ಣು ಅವು ಇನವುಲ್ಲ ಬಂಟೇರು ಹತ್ತು ಇರುವೆರ್ಲ ಆಣು ಪುಟ್ಟೇರು ಒರಿ ದೂರದ ಊರುಡುಪ್ಪೆ ಬೆಂಗಳೂರು ಬಾಂಬೆಡುಪ್ಪೆ ಒರಿ ಊರುಡುಪ್ಪೆ ಅಗಲಿನ ಉಳ್ಳ ಬಂಟೇರು ಹತ್ತು ಅಪ್ಪಗಂತಾನು ಇನ್ನ ಉಳ್ಳ ಬಂಟೇರು ಪಂಡೆಯರು ಪುಟ್ಟನಾಗ ಒಂಜಿ ಆಮೆ ಎತ್ತದ್ದು ಸಯ್ಯನಾಗ ಒಂಜಿ ಸೂತಗಳು ತಿತ್ತರಂದಾಂಡ ಒಟ್ಟುಡೆ ಎತ್ತಡ ಒಂಜೇ ಉದ್ದೇಶ ಇರ್ತಾರೆ ಅಗ್ಲು ಮಾತ್ರ ಇನ್ನ ಉಳ್ಳ ಬಂಟೇರು ಜಾನಪದ ಕಥನಕಾರ ಎತ್ತು ಲಾಯ್ಕದ ಶಬ್ದ ಪ್ರಯೋಗವಲ್ಲದೆ ಇನ್ನ ಉಳ್ಳ ಬಂಟೇರು ಬಂಡದು ಅವಿಡ ಪಕ್ಕ ಏನು ಅನ್ಪೇರು ಇನ್ನ ಉಳ್ಳ ಬಂಟೇರು ಪುಟ್ಟದೇರು ಪರಾಯ ಬುಧರು ಕೋಟಿ ಮೆಗೆ ಬುಧರು ಚೆನ್ನೈ ನರಲೋಕಡು ಪುಟಿಯರ್ಗೆ ಜನಸಾಮಾನ್ಯರ ಅಡ್ಡೆಡ್ ಪುಟಿಯರ್ಗೆ ದೇವಲೋಕಡು ಬಲತರ್ಗೆ ಸಂಸ್ಕಾರಯುತವಾದ ಬಲತರ್ಗೆ ಪಂಡದ್ದು ಕಡೆಗೆ ಏನು ಅನ್ಪೇರು ಪಂಡ ನರಲೋಕ ದೇವಲೋಕ ತಪ್ಪುನ ಸ್ವಾಭಾವಿಕ ತಪ್ಪನಾಗ ಬೈದರ್ಲೆ ಪೆರ್ಮೆಗೆ ಎಂದು ಸಂತಮಾಲೆ ಅಲ್ಪ ಕೋಟಿ ಚೆನ್ನೈಯರ್ನ ಪೆರ್ಮೆಗೆ ಎಂದು ಸಂತಮಾಲೆಯನ್ನು ಪಂತಜೀರು ಯಾಪಲ ದೈವತ್ವ ಗೇರಿ ನೀಡಬೇಕ ಆಗಲ್ಲ ಪಣ್ ಪೂಜಾರಿ ಯಾಪಲ ಅಡ್ಡ ಬೈದರ್ಲನ್ನ ಪೆರ್ಮೆಗೆ ಎಂದು ಸಂತಮಾಲೆ ಪಂಪಿನೇನು ಇಡೀ ಒಂಜಿ ಕಟ್ಟದು ಕೊರ್ತೇರು ಇದೆ ನೆತ್ತ ಬಗ್ಗೆ ಪಂಪಿಂದಾದ ಬಣ್ಣಂಡ ಕತೆ ಒಲ್ಪ ಸ್ಟಾರ್ಟ್ ಆಪಣ್ ಬಣ್ಣಂಡ ಆಮಂದಾಜೆಡು ವಾಮಸಾಲೆಡು ಬೀದಿ ಕೋಟೆಡು ಸಂಕಲರಾವುಡು ಸಾಯನಗು ತಗೆಯದು ಕಾಂತನಗು ಬಿಡದೆ ಅದು 5 ತಿಂಗಳದ ಗರ್ಭಿಣಿ ಅದು ಪಲು ಎರೆಜೆಡು ಅದಾಗ ಮೂಲ ಬಲ್ಲಾಳ್ರಿಗೆ ಕನಬುಡು ಏನ ಬಂಡಂಡ ದಂಡದಲ್ಲೆದ ಗುಂಡಿ ಕಾಡದ ಮೊನ್ನೆ ಒಂಜಿ ನೆತ್ತೇರು ಬಲ್ಲದ ಕಣ ತುಯ್ಯ ಏನು ಪಂಪೇರು ಕುಮಲತ್ತು ಪೂರ್ವೇರು ಬಳ್ಳಾಡು ಕುಮಲತ್ತು ಬುರಿ ಸತ್ತಿಗೂ ಚಾವಡಿ ಸಾಂತಯ್ಯ ಬೂಡು ಬೊಮ್ಮಯ್ಯ ಬಲ್ಲ ಇಂಚಿನ ಒಂಜಿ ಕಣ ಬುಡು ಎಂಕು ಆಯ್ತು ಅರ್ಥ ಪಡಲೇ ಬಂಡದು ಅದಾಗ ಅಗ್ಲು ಪಂಪೇರು ಎಂಕಲೆ ಅರ್ಥ ಪಂಡ್ರೆ ಆವಂತು ಮಟ್ಟಿ ಬೀರ ಬಲ್ಲ ಎಂದೆಪ್ಪೋಡು ಪ್ರಶ್ನೆ ದೀವೋಡು ಅಂತ ಪಂಪೇರು ಅದಾಗ ಮಟ್ಟಿ ಬೀರ ಆಮಂತ್ರಣ ಪೋಪುಂಡು ಮಟ್ಟಿ ಬೀರ ಬಲ್ಲ ಬರ್ಪೇರು ಮತ್ತು ಸ್ಪಷ್ಟವಾದ ಪಂಪೇರು
ಏನೋ ಸ್ಪಷ್ಟ ಅದು ಪಂಪೇರು ಬಂದಾಗ ಪುಂಡಿತ್ತು ಪುಂಡಿತ್ತು ದಿಯರು ಖಂಡಿತ್ತು ಖಂಡಿತ್ತು ಪಂಡೇರು ದೇವದೆತ್ತುಲ್ಲ ದೇವಲತ್ತು ಗುಂಡಪತ್ತುಂಡ ಬ್ರಹ್ಮೇರ್ಜಿ ನೂಲು ಪಾಡ್ದಾಗಲು ತೋಜುವರು ಆಂಡಾಗಲು ಬ್ರಾಣೆರತ್ತು ಇರಗಾಲೋಡು ಪುರ ಬೊಟ್ಟೆ ದೇವರೋಡು ಗುಂಡಿ ಬಚ್ಚೋಡು ಮೀನಿಗೆಪ್ಪೋಡು ಅವೇನು ಪೂರ ಮಾಲ ಕಾರ್ಯ ಮಂಜಲ ಕಾರ್ಯ ಮಲ್ಪೋಡು ಪಂಡ ಸ್ಪಷ್ಟ ಪಂಪೇರು ಮುಲ್ಪೈಸ ನಂಗೆ ಸೂಕ್ಷ್ಮ ವಿಷಯ ಏನು ಪಂಡ ದೇವದೆತ್ತನ ದೇವಲತ್ತಿನ ಪಂಡ ಅವು ದೇವಸ್ಥಾನದ ಕತ್ತು ಅವು ಗರೋಡಿ ಆಪುಡು ಉಂಟು ಸ್ಪಷ್ಟ ನುಡಿ ಕೊಯ್ಯರು ಗುಂಡಪತ್ತನ ಬ್ರಹ್ಮೇರು ಜೇರ್ಪಂಡ ಬ್ರಹ್ಮೇರು ಬರ್ರೆಗುಲ್ಲೇರು ಪಂಡು ನೂಲು ಮಾಡಿದಾಗ ತೋಜುವರು ಆಂಡಾಗಲು ಬ್ರಾಣೆರತ್ತು ಅಡ್ಡ ಸಂಸ್ಕಾರದ ಗುಲ್ಲೇರು ಆಂಡಾಗಲು ಬೈದೇರ್ಲು ಪಂಡ ಫಸ್ಟ್ ನುಡಿ ಕೋರುತ್ತದೆ ಲಾಸ್ಟ್ ಈ ಕತೆ ದುಪ್ಪೋಬುಡು ಆಗಲು ಮಟ್ಟಿ ಬೇರೆ ಬಲ್ಲೆ ಪಂಡ್ಲಕ್ಕನೆ ಕಾಡುಗು ಪೋಪೇರು ಕಾಡುಗು ಬೋದು ವಾ ಕಾಡುಡ್ಲ ಆಗಲೇ ಬೋಟೆ ಸಿಕ್ಕುಜಿ ಕಡೆಗೆ ಬ್ರಹ್ಮೇರ ಕಾಡು ಕಾಡೋದು ಬ್ರಹ್ಮೇರ ಕಾಡು ಕಟ್ಪೇರು ಅಲ್ಪ ಏನಾಗ್ಬಿಟ್ಟು ಪಂಡ ಅಲಿಗುಲಿಯಾದ ಪೋತಿನ ಒಂಜಿ ಗುಡಿ ತಲ್ಪ ಕೈಕು ದೂರ ಆಪುಡು ಮೃಗಕುಲು ಕೈಕು ಮುಟ್ಟಾನು ಕಣ್ಣುಗು ಮುಟ್ಟಾಪುಡು ಕೈಕು ದೂರ ಆಪುಡು ಮಾಯಾಪುಡು ಮುಂದೆ ಏನೋ ಕಲಿಯುಜಿ ಪಂಡದು ಆಗಲು ಪಿರ ಬತ್ತದು ಬಳ್ಳಾಡ ಪಂಪೇರು ಅದೇ ಬಳ್ಳಾಡ್ರ ಅಡಿ ಬತ್ತದ್ದು ಎಂಕ ಮುಲ್ಪದ ಒಂಜಿ ಬ್ರಹ್ಮೇರ ಗುಡಿ ತೋಜುಂಡು ಕಾಡುಡುತ್ತು ನಮ್ಮ ಬ್ರಹ್ಮೇರ ನಾಡು ಭಾಷೆ ಓದುದು ನಂಬುವ ಐನಟ ಶ್ರದ್ಧದ್ದು ಎಂಕಲಿಗೆ ಬೇಟೆ ಸಿಕ್ಕೊಂಡು ಬಂಡು ಸರಿ ಅಗಲು ಬೇಟೆ ಆಂಡು ಅಗಲು ಸಿಕ್ಕೊಂಡು ಬಳ್ಳಾಡ್ರ ಬತ್ತದು ಮಳೆ ಪಾಡ್ದು ಜೊತೆರು ಕುಡ್ತದ ಲಕ್ಕನಾಗ ಆ ಬಳ್ಳಾಡನ ಒಂದು ಅಂಗಾರ್ಗೆ ಇರುವಳಿದ ಕಾವೇರಿದ ಮುಲ್ಲು ತುಚ್ಚುಂಟು ಆಗಿಂದು ಕಂತುಂಟು ಅದು ಆ ಗಾಯ ಉಲ್ಬಣಾವಸ್ಥೆ ಆದದ್ದು ಲಾಸ್ಟ್ ಕಡೆಗೆ ನೆಟ್ಟು ಬಂದಾಗ ಪ್ರಾರ್ಥನೆ ತೊಟ್ಟು ಬ್ರಹ್ಮೇರನ್ನು ಪ್ರಾರ್ಥನೆ ಮಾಡಿದ್ರು ಬಂದಾಗ ಮುಲ್ಪ ಗಾಯ ಗುಣ ಬಂದಾಗ ದೇವಿ ಬೇದಿನ ಮರ್ದು ಮಾಡ್ತದ್ದು ಆ ಗಾಯ ಗುಣ ಹಾಕು ಅಲ್ದ್ರ ಪಕ್ಕ ದೇವಿ ಬೈದಿತ್ತಿನ ಪಕ್ಕ ಬೇರೆ ಚೆಲುವರಾಜ ಬೇರೆ ಪಳ್ಳಿ ಜೋಕುಲು ಪುಟ್ಟು ನಾಡಿ ಮುಟ್ಟ ಒಂದು ಕತೆ ಮಾಡಿದ್ರು ಇತ್ತೆ ಪುಟಿ ಜೋಕುಲು 7 ಪ್ರಾಯ ಪೋವನಾಗ ಗೊಬ್ಬು ಪಾಪ ಬಣ್ಣದು ತಮ್ಮಳೆ ಹಠ ಬಸದ್ದು ಪಲ್ಯದ ಪೈ ಮುಡಿ ಕಡಜಿಯದ ಕುರುಟು ಬಸಂದು ಪಾವುರ ಕಾಲಕ್ಕೆ ಹೋಗ್ತಾರೆ ಅವು ಅಲ್ಲಿ ಗೊಬ್ಬೊಂದು ಇತ್ತೇರು ಬಂಡ ಬುದ್ಧಿ ಅಂತನ 60 ಇನ್ನು 7 ಪ್ರಾಯ ನಡ್ತಾನೆ ಅಂತ ವಿಷಯ ಅಲ್ಪ ದುಂಬತ್ತ ಮಗುಲು ಅಂತ ಸೋಪ್ವೇರು ಬಕ್ಕ ಮಗುಲು ಅಗಲಿಗೆ ಪಿರ ಉತ್ತರ ಕೊದ್ದು ಗೆಂದ್ವೇರು ಗೆಂದಿನ ವಿಷಯ ಕೊಟ್ಟು ಬಂದಾಗ ಬುದ್ಧಿ ಅಂತ ಬಂದಾಗ ಬುದ್ಧಂತೆ ಬತ್ತದು ಹಾಕುದು ನೋಕುದು ಪಲ್ಯದ ಪೈ ಮುಡಿಯಿಂದ ಕಡಜೆದ ಕುರಿಂಟು ಒಯ್ತು ಸೋಪೇರು ಅದಾಗ ಮಗುಲು ಪಂಡಂಚಿತ್ತಿನ ಪಾತ್ರೆ ಅವತ್ತು ಎಲ್ಲಿ ಪ್ರಾಯೋಡೆ ಪಂಡಂಚಿತ್ತಿನ ಪಾತ್ರೆ ಏನು ಬಂದಾಗ ಎಂಕಲ ಎಲ್ಲಿಯ ಕೈಟು ಪಸ ಇರುತ್ತಾ ಎಂಕಲ್ ಮಲ್ಲ ಕೈಟ ಬತ್ತಿಗೆ ತುಂಬ ಪಸಂ ಪೋದು ಕುತ್ತೆಟ್ಟೋಡು ಜಾಗ್ರತೆ ದಿಲೆ ಏನು ಪಂಡೇಳು ಪಂಡದು ಪಿರ ಬತ್ತದು ತಮ್ಮ ವಿಷಯ ನಡೆದು ಪಂಡೇಳು ಎಂಕಲೇನು ಬಲಾತ್ಕಾರ ಮಾಡ್ತಿರತ್ತಾ ಅಡೆ ಅದು ಎಂಕಲೆ ಎಲ್ಲ ಬಲಾಢ್ಯರ ಹೊಡು ಎಂಕಲೇನು ಅಂಗ ಸಾಧನೆಗೆ ಪಾಡೋಡು ಪಂಪೇರು ಅದಾಗಲು 10-14 ವರ್ಷ ಪ್ರಾಯ ಅದಾಗ ತಮ್ಮಲೆ ಅಂಟೇರು ಮುಡಾಯಿ ಪಕ್ಕೋಡು ಪೇರು ಪಟ್ಟ ಗರಡಿ ಉಂಟು ಪಡ್ಡಾಯಿ ಪಕ್ಕೋಡು ಕಟ್ಪಾಡಿ ನಾನಾಯ ಗರಡಿ ಉಂಟು ಪಂಡದು ಕೈತಂಡು ಪಂಡ ಕುಳಬುದ್ದಂತ ಬುಡಯ್ಯನ ಪಂಡದು ದೂರದ ಕಟ್ಪಾಡಿ ಉಡುಪಿ ಕಟ್ಪಾಡಿದ ಗರಡಿಗೆ ನಾನಾಯ ಗರಡಿ ಪಂಪೇರು ಆ ನಾನಾಯ ಗರಡಿ ಬಂದಾಗ ಅಲ್ಪ ಬಲಿಪ ನಾಣಯ ಇರ್ಬೇಕ ಪಿಲಿಪ ನಾಣಯ ಇರ್ಬಂಡು ಮಗಳಿಗೆ ವಿದ್ಯೆ ಪಂಡು ಕೊರ್ಪೇರು ಅವು ಸರಿ ಸುಮಾರು ಆದದ್ದು 14 ವರ್ಷ ಕಲ್ಪಡಪ್ಪ ಆಯ್ತು ದೇಹ ಬಲ ಬಕ ಮನೋಬಲ ರಡ್ಡೆನ್ನ ಬುಳೆಪ ನಂಚಿತ್ರ ಆ ಒಂಜಿ ಗರಡಿ ಅಲ್ಪ ಅದನ್ನು ಪಣ್ಣಾಗ 10-15 ವರ್ಷ ಆವನದೇ ಪೂರಾ ದಿಕ್ಕುಗಳ ಬುದ್ಧಿ ಅಂತ ನಾಳ್ದು ಕಡೆಗೆ ಒಲ್ಲುಲ್ಲೇರು ಪಡೆದು ಗೊತ್ತು ಬಲ್ತೊಂದು ಕಟ್ಪಾಡಿ ನಾನಾಯ ಗರಡಿ ಬರ್ತದೆ ಅಡ್ಡಗಾರದಿ ಪೇರು ಅದಾಗ ಪಶ್ಚಾತ್ತಾಪ ಹೊಡೆಯರು ಕುಟ್ಟಿ ಜದ್ದೀರು ಏನು ಬಂದಾಗ ಎಂಕಲ ಮಿತ್ತು ಮಚ್ಚೆ ರತ್ತನ ಎಂಕಲ ಕತ್ತಿನ ಸಾಧಕರ ಅಂತ ಇರ್ಕೊಳ್ತಲ್ಲಿ ಗರಡಿ ಮಿತ್ತು ಮಚ್ಚೆ ರತ್ತನ ಗರಡಿ ಕಟ್ಟೋದು ಆಂಡ ಈ ಸರಿ ಬತ್ತರ್ತವೆ ಎಂಕಲ್ಲ ಕಾರಾಡಿ ಕತ್ತಲೆ ಹಂಡು ಅರಮನೆ ಕತ್ತಲೆ ಹಂಡು ಪಂಡದು ಬೇಜೆರಡು ಬರ್ಪೇರು ಆಗಲು ಬೇಜೆರಡು ಬರ್ಪೇರು ರೂಟು ಬಂಡ ಕಾರ್ಕಳ ಅದು ಇಚ್ಛಾದ ಬರ್ಪೇರು ಇಲ್ಲ ಬತ್ತದು ಪ್ರಥಮ ಚೌರ ಆಯ್ನಡ್ ಬಕ್ಕ ಕೈಟ್ ಕಾಣಿಕೆ ಪಾಸಂದು ಬಲ್ಲಾಡ್ರ ಕೈ ತಲುಪ ಹೋಗ್ಪೇರು ಬಲ್ಲಾಡ್ರ ಕೈ ತಲುಪೋದು ಪಂಪಿನ ಏನ ಬಂದಾಗ ಆನೆ ಅಪ್ಪೆಗೂ ನಿಗಲು ವಾಗ್ದಾನ ಕೊಡ್ತಾರೆ ಬೆನ್ನೆರೆ ಕಂಬಳ ಕೊರ್ಪ ಬಂತಾರೆ ಅಡೆ ಹದಿನೆಂಕಲೆ ಕಂಬಳ ಕೊರೋಡು ಬಣ್ಣ ಅದಾಗ ಗೂಡುಗು ಅನಿರಜ್ಜ ಬೈಲು ರಡ್ಡು ಒಡಿ ಕಂಬಳ ಉಂಟು ಒಂಜಿ ಮಿತ್ತು ಒಂಜಿ ತೀರ್ತು ಆ ರಡ್ಡು ಒಡಿ ಗಡ್ಡಿ ಕಂಬಳ ಉಂಟು ತೀರ್ಥ ಒಡಿ ನಿಗಲು ಬೆನ್ನಲಿದೆ ಆ ಮಿತ್ತು ಒಡಿ ಬುದ್ಧಿ ಅಂತ ಗೊಪ್ಪಾಡು ಬುದ್ಧಿ ಅಂತ ಕೊರಿದೂರು ಬಂದಾಗ ಎಂಕಲು ತೂಂಬನೋ ಪಂಪೇರು ಅಂಚಾಗಲು ಬೆನ್ನಿದ ಪ್ರಥಮವಾದ ಬೆನ್ನಿ ಪ್ರಾರಂಭ ಮಾಡ್ಪೇರು ಬೆನ್ನಿ ಪ್ರಾರಂಭ ಮಾಡ್ತಿ ಸಾತಗ ಮೊಗಲ ಕೋಟಿ ಜನರ ಜನಪ್ರಿಯತೆ ಜಾಸ್ತಿ ಆಗ ಬುದ್ಧಿ ಅಂತಗನ ಜನಪ್ರಿಯತೆ ಅಂತ ಕಮ್ಮಿ ಆಗ್ಬತ್ತು ಐಟ ಸಾಧದ್ದು
ಆಗಲು ಒಂದೇ ದಿನ ಕಂಬಳ ಮಲ್ಪನಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ಬತ್ತು. ಆ ಒಂದೇ ದಿನ ಕಂಬಳ ಮಲ್ಪನಾಗ ಮಸ್ತ್ ಏರ್ಲು ಕೋಟೆ ಜನ ಕಂಬಳ ಬರ್ತಾ ಅಂತೆ 2-3 ಮಾತ್ರ ಬುದ್ಧಿಯಂತನ ಕಂಡು ಹೋಗ್ತಾವೆ. ಹಿಂದೇನೆ ಮನಸ್ಸು ಅಡ್ಡಿ ಬಂದಿರು. ಒಂದಾಡು ಬೆನ್ನೆ ನಡಿ ನೋಡ್ತಾರೆ ಬಿತ್ತಿ ಬಿಸಿಯರು ಹೋಯರು 2-3 ದಿನ ಬಂದಾಗ ಆಮೇಲೆ ನೀರು ಮಲ್ಪ ನೋಡೋದುಂಡು. ಬಂದಾಗ ಅವು ಕತ್ತಲೆ ಆತನು. ಅದಾಗ ಕೋಟೆ ಜನ ಬಂದಾಗ ಮಿತ್ತುಳು ಪದ್ಮಶಕುನ ಮಿತ್ರ ಪದ್ಮಶಕುನ ಅವನಾಗ ಮೆಗ್ಗೆ ಕೋಟಿಡ ಒಂದು ಏನು ಶಕುನ ಅರ್ಥ ಆಡದು ಹೆಂಗೆ ಅರ್ಥ ಆದ್ಜಿ ಅಂತಗೊಂದು ನಿಕ್ಕು ಜಾಸ್ತಿ ಗೊತ್ತುಬಿಡು ಈಯ ಪಣ್ಣ ಆಡದು. ಅದಾಗ ಪಣ್ಣ ಪೇರು ಈಯ ಕಂಡನು ಬೆನೆರೆ ಬೆನೆಯ ಬೆಂದಂಡ ಕೊಯ್ದಿನ ಭಾಗ್ಯ ನಂಕಿಜ್ಜಿ ನಂಕುಲ ಬುದ್ಧಿಯಂತಗಳ 1000 ಒಡಿ ಹಾಪುಡು ನಮ್ಮ ಪಕ್ಕ ಬುಡ್ದು ರಾಜ್ಯ ಒಪ್ಪಿನ ಪರಿಸ್ಥಿತಿ ಬರ್ಪುಂಟುಲ್ಲ ಅಣ್ಣ ಪಣ್ಣ ಪಡೆದುಪ್ಪೇರು. ಅಂಚನೆ ಒಂದು ದಿನ ಒಂದು ಬಂದಾಗ ಏನ ಬಲ್ತೇರು ಕೋಟಿ ಚೆನ್ನೈರ್ನಾಗೆಲ್ಲ ಕಂಡದ ಕೊಡಿಪು ಎಡ್ಡೆಂಡು ಉದ್ಯಂತನ ಕಂಡು ಕೊಡಿಪು ಎಡ್ಡೆಚ್ಚು ಈ ತೆಗಲುಂಡು ಆ ಮಿತ್ತು ತೀರ್ಥ ಕಂಡ ಬರೀಟು ತೋಡ್ಬೇಕು ಬರೀಟು ತೋಡ್ಬೇಕು ಏನು ಅಡ್ಡ ಕಟ್ಟದ್ದು ತನ್ನ ಕಂಡು ಕಟ್ತದ್ದು ಬಿತ್ತದ್ದು ಆನೆ ಬರೀಕದ ಕಟ್ತದ್ದು ಬಿಡ್ತೇವೆ ಕಂಡು ನೀರು ಬಿಡ್ತೇವೆ ಗುಳೆ ಸೆಟ್ಟದೇರು ಬಳೆ ಸೆಟ್ಟದ್ದು 14 ಕುಲ್ದೇರು ಕೋಟಿ ಬತ್ತದು ಕೇಳಿರು ಎಗ್ಗಲು ಸಾದಿದ ನೀರು ಸಾದಿರು ಪೋತತ್ತ ಬೇಗ ಅನ್ಯಾಯ ಅಂತ ಮಾಡೋದು ಸಾದೋಳಿಗೆ ಬೀದೋಳಿಗೆ ಪಂಡ್ರೆ ಇಯರ್ ಬೋಟ ಕಾಡು ಕಟ್ಕು ತೊಳ್ದು ಎಂಕಾಪುಜಿ ಅವನ್ ಏನು ಮಲ್ತು ಬಿಡ್ತಾರೆ ಪಂಡ್ರು. ಅದಾಗ ಚೆನ್ನೈ ಏರೇ ಜೊಡ್ತಾರೆ. ಅದಾಗ ಚೆನ್ನೈ ಕೊಂಚ ಪಾತ್ರಕ್ಕೆ ನೋಡಿ ಏನೋ ಬಂದಾಗ ಉದ್ಯಂತನ ಬಾಯಿ ಬಂಗಾಲಕ್ಕೆ ನೋಡು ಎನಣ್ಣನ ಬಾಯಿ ಕೀಳಿ ಕೀಳಿಗೆ ನೋಡು ಒಂದು ದಾನಿಯನ್ನು ಪಂಡ್ದು ಕೈಬಾಲ್ ಪಸಂದು ಬರ್ಪೇರು 20 ಕೈಬಾಲ್ ಪಸ ಬರ್ಪೇರು. ಬಂದಾಗ ಕೋಟಿಲ್ ಅದಾಗ ಮುಂದೆಂಚಿನ ಅಣ್ಣ ಕೆನ್ನಾಗ ಮೆಗ್ಗೆ ಅಲ್ಲಿಗೆ ಕಣದೊಜ್ಜೆ ಕಡ್ದೇರು ಅಪ್ಪಗಂಡ ಏನು 4 ಸೊಲ್ಮೆ ಬಾಡಿಯ ರೇಜರಾಜಿ ಅಪ್ಪಗಂಡ ಈ 4 ಸೊಲ್ಮೆ ಬಾಡಿ ಅಂತ ಏನು 4 ಸೊಲ್ಮೆ ಬಾಡುವೆ ಬಾಡೋದು ಚೆನ್ನೈ ಹೋದು ಆ ಕಟ್ಟೆಡು ಕುಲ್ಲದ ಬುದ್ಧಿ ಅಂತಾರೆ ತೂಪೇರು. ಮುಟಾಯಿ ಪಾಡಿನಾಗ ತೆಂಕಾಯಿ ಬೈಯರು ತೆಂಕಾಯಿ ಪಾಡಿನಾಗ ಪಡ್ಡಾಯಿ ಬತ್ತೇರು ಪಡ್ಡಾಯಿ ಬಂದು ಸೊಲ್ಮೆ ಪಾಡಿನಾಗ ಬಳೆಕಾಯಿ ಬೈಯರು. ಅದಾಗ ಅಯಡ ಬತ್ತಿರ್ಜರು ಬುದ್ಧಿಯಂತರ ಬತ್ತಿರ್ಜರು ಕೋಟೆ ಬತ್ತಿರು ಪರಾಯಣ ದಾದ ಬಂದಾಗ ಈ 4 ಸೊಲ್ಮೆ ಪಾಡ್ಯ ಏನ 4 ಸೊಲ್ಮೆ ಪಾಡ್ಯ ಆಡ ಏನು ಪಾಡಿನ ಸೊಲ್ಮೆ ಮಾತ್ರ ಇಡ್ಡೆಟ್ಟು ಪೋರೆ ಬಿಟ್ಬುಜಿ ಒಂಜಿ ಸ್ವಾಮಿಗೆ ಉಪ್ಪಾಡು ಒಂಜಿ ಭೂಮಿಗೆ ಉಪ್ಪಾಡು ಒಂಜಿ ಗೂಡುಗೆ ಉಪ್ಪಾಡು ಒಂಜಿ ಸೊಲ್ಮೆಯನ್ನು ತಿಂಗಳೆಳ್ದೀಪೆ ಉರಲಾಗ ಪಾಡಿಯರು ಒಂದು ನವಿಲು 4 ಉರಲಾಗ ಪಾಡಿಯರು ಪಾಡ್ಲಾಗ ಒಂದು ಪೊಟ್ಟು ಬೈರು ಪೋಡ್ತು ಬುದ್ಧಿ ಪಾಲ್ ಬೈರು ತಾನು ಕಡಿತ ದಂಕದು ಬುರಿಯರು ಅಲ್ಪ ಗೀರ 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 ಅದು ಚೆನ್ನೈ ಮಲ್ಪನಾಗ ಜೀವದ ಕಲೆ ಪೂಕೆ ನೀಡಿಲ್ಲ ಅಂತ ಹೊತ್ತು ಅದಕ್ಕೆ ಪರ ಎಡಮನ್ಪಿಂಟು ಈ ಅನ್ನ ಪಗನೆ ಅನ್ಬಿಡ್ಪಾನಿ ಈಲ ಪಾಡು ಪಣ್ಣದು ಅಟ್ಟ ಒಟ್ಟುಗೂದು ಬುದ್ಧಿಯಂತನ ಕೆಟ್ಟ ಗುಣಟ ಸಾಧದು ಕೋಟಿ ಜನರ ಕೈ ಇಟ್ಟು ಬುದ್ಧಿಯಂತೆ ಹತ್ತಾಯಿ ನಡ್ಬೇಕಾಗಲು ಪಡ್ಪೇರು ಒಂದು ಒಲ್ಪ ಸುಟ್ಟು ಒಲ್ಲು ಪತ್ತು ಅನ್ಕೊಳ್ಳೋದು. ಅದಾಗ ಚೆನ್ನೈ ಒಂದು ಐಡಿಯಾ ಕೊಡ್ಪೇರು ಪತ್ತನ್ನು ಬಡಿಸಿ ಸುಟ್ಟನ್ನ ಬಡಿಸಿ ತಾನು ಕಡ್ದಿನ ಕಡಿ ಉಂಟು ಆ ಕಡಿಗೆ ಜಪಡದು ಮಣ್ಣು ಪೂಜಿಗ ತಾಯಿ ಬಲ್ದಿನ ಕೊಟ್ಟರೆಗೂ ಉರುವೈತ ಮಲ್ಪಗ ಪಂಡೇರು ಅಂಚೆನೆ ಮಲ್ತೇರು ಅಂಚೆನೆ ಮಲ್ತಾಗಲು ಅವೆಲ್ಲ ನೆನಪು ಉಂಡಾಗಲಿ ಏನೋ ಬಂಡ ನೆನಪು ಉಂಡ ಆನೆ ಕೊಡತೇರತ ಕಡ್ಜೇದ ಕುರು ಉಂಟಲ್ಲ ಪಲ್ಯದ ಪಯ್ಯ ಮುಡಿ ಅವೇನು ಪೋದು ಉಪಾಯಕ್ಕೆ ಏನು ಗಂಡದು ಅದೇ ಇಲ್ಲ ಒಪ್ಪೇರು ಬುದ್ಧಿಯಂತರ ಬೆಳೆದ್ರೆ ಕೇಳರು ತಾನಿ ಬರ್ತಾರೆ ನಿಗಲಿಗೆ ಏರು ರಾಜವಾದಿ ಮಾಡೋದು ಎಂಕಲ್ಲಿನ ಅಪ್ಪೆ ಬಾಲ್ಯನ ವಾಕ್ಯ ಮಲ್ತು ಬಿಡ್ತೇರು ಪೋನ ಇರೋಂಥ ಬಾಜಲ್ ಪದ ಬೋಳಿಗೆ ಅವೆಡ್ದು ಮತ್ತು ಅಟ್ಟೋ ಕುಚ್ಚಟ್ಟೊಳತ್ತಿನ ಕಡ್ಜೇದ ಕುರುಂಟಲ್ಲ ಪಲ್ಯದ ಪೈ ಬಿಡಿ ಕೊರಲೇರು ಪಂಡ್ಪೇರು ಆರು ಸತ್ಯ ನಮ್ಮದು ಸಗ್ಮಾಲ್ ಬದ್ನಲ್ಲು ಒಟ್ಟು ಬರ್ಪೇರು ಪಿರ ಬಂದಾಗ ಬುದ್ಧಿವಂತನ ಮುಂದಾತದು ಹಾಲು ಬುದ್ಧಿವಂತರ ಬಿಡಿದು ಪಂಡ್ಪೇರು ಜಯವುಲ್ಲ ಬ್ರಹ್ಮೇರು ಜಯಾದಿ ಬರ್ಬೇರು ಪಂಡ್ಪೇರು. ಅದಾಗ ಕೋಟೆ ಚೆನ್ನೈ ರವೇ ತಾಜರು ಪೋಪಿನಾಗಲು ಏನೋ ಪಂಡ್ಪೇರು ಪಣ್ಣಾಗ ನಿಗಲೇ ಜಯ ಬರ್ಬೇರೆ ಏಕಲೇ ಜಯ ಪಂಟೇರು 4 ಹೆಜ್ಜೆ ದುಂಪೋಯರು ದುಂಪೋದಾಗ 4 ಹೆಜ್ಜೆ ದುಂಪೋದು ಪಲ್ಲೆದ ಪೈ ಮುಡಿ ಬುಡಿಯೇರ ಪಲ್ಲೆನೇ ಬಿತ್ತುವೇರ ಪಲ್ಲೆದವೇ ಪಾಡ್ಯಾವಡಂದೆರು ಕಡ್ಜೇದ ಕುರುಂಟು ಬುಡ್ಪಯರ ಕಡ್ಜೇವು ಬಿತ್ತುವೇರ ಕಡ್ಜೇವ್ದೇವೇ ಕುದುರಾವಡಿಯೇ ಶಾಪ ಆಗಲು ಅಲ್ಪ ಕುರಿಯರು ಅಲ್ಪ ಶಾಪ ಕೊಡ್ತದ್ದು ದುಂಪವನಾಗ ಸಾಯನ ಬೈದ್ಯರು ಕೇಳಿದರು
నీగల మోలేడు కళ్యాణుడు సూర్యుడు పులే ఉండు ధాన్య పండుదు అదగా ముగ్గురు పంటారు ఇంకా అప్ప పెద్దనగా కలెత్తియారు సూర్య వృద్ధనగా అయితే పులే కలెత్తియారు నిగల ఒక్కనకి ఏందగా కర్ತು ಬೈದಾರ ಒರ್ತು ಬೈದಾರ ಅನ್ನೋದು ಒರಿತು ಬತ್ತುನನ್ನ ಆಂಡ ಜಿಡ್ಡು ಬರು ಕರ್ತು ಬತ್ತುನನ್ನ ಕರೆಂಟು ಮುರಿ ಬರುವಡುದು ಅಪಡ ನಿಗಲು ಕರ್ತದೆ ಬೈದಾರು ಅರಡು ಸದ್ದು ನಿಗಲೆ ನೀರು ನಂಜಾಂಡ ನರಮಾನಿ ಪಗೆ ಅನ್ಪಡ್ಡದು ಅದ ಕೋಟಿ ಜನರಿಗೆ ಏನು ಬೇರೆ ನೀರು ನಂಜಾಂಡ ಎಂಚ ಬದುಕೋಡು ನರಮಾನಿ ಪಗೆ ಎಂಚ ಬದುಕೊಡ್ಬಾರ್ದು ನೀರು ನಂಜಾಂಡ ತೇತು ಮುಗತ್ತು ಬಚ್ಚೋಡು ನರಮಾನಿ ಪಗೆ ನಾಡ ಹೊರಪೋಡು ಇರ್ಬಾರಪ್ಪೋದು ಸಂದೀಪ ನೋಡ್ಬಾರ್ದು ಆ ರೀತಿ ಬಾಳುವ ಎಂಕು ಬರ್ಪು ಜನ ಅಪಡ ನಿಗಲೆ ಪಕ್ಕ ಬಿಡ್ದು ಪರ ರಾಜ್ಯ ಒಪ್ಪ ಹೊಡ್ಬಾರ್ದು అప్పుడు పక్కా బుడుదు పరరాజు ఏం చెప్పిని పక్కా బుడుదు పరరాజు పోడుందాడ బళ్ళాడన బుడుపోడు కేనెన్ కేనోడు కేనెన్ నినేన్ కేనోడు అదగా దిన్నದ ವಚನ ಬನ್ನದ ಪಾತ್ರ ಬತ್ತನ ಅರೆಗೆ ಕಟ್ಟುಬಾಡ್ಲೆ ನಿಗಲು ಪೋಲೇನು ಮಾಡ್ತಾರೆ ಅಂಚೆಲೆ ಮಗಲು ಬಳ್ಳಾಡನ ಬುಡು ಪೊಪ್ಪೇರು ಅಲ್ಪ ಪಣ್ಪಿನೇನು ಪಣ್ಪೇರು ಕೇನೇನು ಕೇನ್ವೇರು ಅದಾಗ ಆಗ್ಲು ಕೊರ್ಪುಜೇರು ಅದಾಗ ಆಗ್ಲು ಐನೀರ ಬಚ್ಚಿರ ತೊಟ್ಟಿಗೆ ಎತ್ತದು ಗಡು ದೀದದು ಜತ ಪೋಪೇರು ಜತ್ತಂ ಪೋವನಗ ಒಂಜಿ ಕೆಲವೊಂಜಿ ಮಾರ್ಗವನ್ನು ಅನುಸರಿಸವರು ಪಣ್ಣಗ ಬುದ್ಧಿವಂತೆ ವಾರೀತಿ ಇಡೀ ಪಡುಬಲೆನ ತನ್ನ ಕೈಟು ದಿವಂದನ ಆ ರೀತಿಯಿಂದ ಜನಕ್ಕಳನ್ನು ಮಾತ್ರ ಆಗಲು ತೂವಂತು ಒಪ್ಪೇರು ಅವೆಡ್ದು ದುಂಬು ಪೋವನಗ ಆಗಲು ಏನಪ್ಪ ಪಣ್ಣಗ ಅಲ್ಪ ಒಂಜಿ ಒಂಜಿ ದೃಷ್ಟಾಂತ ಪೋವನಗ ಆಗಲು ಪಂಜದ ಪದೌಡು ಪೋವನಗ ಒಂಜಿ ಎಣ್ಣೆ ಮಾರು ದುಗ್ಗಮ್ಮ ಕಾಯಿ ಮಾರು ಕಾಂತಮ್ಮ ಬಣ್ಣ ಇರುವೇರ್ನ ಕಾಯ ಕೈನ ಬಣ್ಣಡ ಈ ಪದ ಉಡ್ದು ಹಂಚಿಪೋನಾಗ ಪಂಚದ ಪೌಡ್ದು ಸೂರ್ಯೋದಯದ ಬೋದು ಸೂರ್ಯಾಸ್ತಮಾನ ಅವನ ಪಿರಾರ್ಪಣ ಕೆಲಸ ಆಗಲ್ಲ ಆಗಲು ಪಿರ ಬಂದಾಗ ಇರುವೇರು ಜವಾಣಿಯರ್ನಾಗಲು ಎದುರು ಬರೋದಿಲ್ಲರು ಕಾಯಿ ಮಾರು ಕಾಂತಮ್ಮಲ್ಲ ಎಣ್ಣೆ ಮಾರು ದುಗ್ಗಮ್ಮಲ್ಲ ಕಿಸ್ಕ ಅವಡು ತೆಲ್ಪಿರು ಅದಾಗ ಮಗಳು ಕೇಳಿರು ಎಂಕಲ್ಲ ಮರಳು ದುದ್ದು ತೆಳ್ತೀನಿ ಪೊರ್ಲು ದುದ್ದು ಹೇಳ್ತೀನಿ ಕಾರಣ ಮಾಡೋಡು ಅಂಟರು ಅವು ಅದಕ್ಕೆ ಆಗ್ಲೇನ ಬಟ್ಟರು ಪೋಡಿಗಿದ ಬೆರ್ಮೆಗೆ ಬಂಟ್ರೇನ ಪಡ್ಡೈದ ಪಕ್ಕೋಡು ಪರ್ಮಲ ರಾಜೋಡು ಒತ್ತಪ್ಪೆ ಕಿಲೋಡು ಒಂಜಮ್ಮ ಶಬ್ಬಕ್ಕೂ ಇರುವೇರು ಇನೆವುಲ್ಲ ಬಂಟೇರು ಪುಟ್ಟಿದರಿಗೆ ಪರಾಯ ಪುದಾರು ಕೋಟಿ ಮೆಗೆ ಪುದಾರು ಚೆನ್ನೈಗೆ ಎದುಡು ಬರ್ಪಣೆಯನ್ನು ಅರೇಬೆ ನೋಡು ಪಿರಾಡು ಬರ್ಪಣೆ ನಿಜವೇ ನೋಡು ಮಾಡೋದು ಮರಟು ಮರ ಬೀರು ನೆಲಟು ನೆಲ ಮಾಡ್ದು ಕುಲ್ದೇರು ಅವು ನಿಗುಲಾದಾನೆ ಒಂಜೋಳಿ ನಿಗುಲು ಸಿಗುಲು ಮಾಡ್ತಾರೆ ಬಡ್ದು ಹೇಳ್ತೀನಿ ವಿನಾ ನಾಲೆಜ್ ಬಂಡದು ಹೇಳ್ಬೇಕಾಗಲು ಹೊರಗೆ ಬರ್ದು ಅವಿನ ಪೂರ್ವ ತಯಾರಿ ಮಾಡ್ತಂದು ಅಲ್ಪ ಗೋಂಬ ಜೋಕುಲ್ಟಕ್ಕೆ ಏನ್ವೇರು ದಾದ ಬಣ್ಣಗ ಮೂಜಿ ತಾಜಿ ಉಂಡು ಎಡತಾಜಿ ನಡುತಾಜಿ ಬಲತಾಜಿ ಒಂದು ಒಡೆ ಪೋಪುಡಿಗೆ ಏನ್ವೇರು ಎಡತಾಜಿ ಮೆದುಳ್ಳ ಎಣ್ಮೂರು ಪೋಪುಡು ಬಲತಾಜಿ ಬಲವುಲ್ಲ ಪಂಜಾಬ್ ಪೋಪುಡು ನಡುತಾಜಿ ಪಲ್ಲಿತ್ತ ಬಯ್ಯ ನಡೆ ಪೋಪೆರು ಪೋಪೆರು ಅಡೆ ಪೋಯ್ದ ಏನಾಡು ಪಕ್ಕ ಪೋದು ಕಿನ್ನಿದಾರಡ ನೀರು ಪಾರೋಡು ಮತ್ತು ಬಲಿ ಬಂದರು ಪುರ ಕೇನ್ವೇರು ಇತ್ತೆ ಆ ಬಲಿ ಬಂದರು ಪುರ ಪಣ್ಪರಾಗಲು ಪಚ್ಚ ಹಂಚಿಪೋಣ ಉಪ್ಪಿ ಬಣ್ಣಾಯ ಇಂಚಿಪೋಣ ದಂಡ ಒಕ್ಕು ಬಣ್ಣಾಯ ಇತ್ಯಾದಿ ಬರ್ಪೇರು ಅಂತ ತೆಂಕಾಯಿ ಪೋಡಂದಂಡ ಅಮ್ಮೆ ಕಾಂತೇನೆ ಅಪ್ಪೆದೇಯಿ ಅವಳ ಪಕ್ಕ ನೀರು ಬರ್ಪೇರು ಅವಳ ಪಕ್ಕ ಚಾಮುಂದ ಚಂದ ಗಿಡ್ಡ ಅಡೆ ಪೋಪೇರು ಚಾಮುಂದ ಚಂದ ಗಿಡ್ಡ ಅಡೆ ಪೋದು ಬುಡೇದಿಡೆ ಮಾಹಿತಿಗೆ ತಂಬೇರು ಒಡೆ ಗೊತ್ತೇರು ಒಡ್ಡದು ಆರು ಪೇರು ಬೇರು ಬಂಡ ಗರಡಿ ಉಭಯಗಿತ್ತಿದ ಆಧಾರಿಗೆ ಪೋತೇರು ಅಂಟೇರು ಅಪ್ಪ ಗಂಡ ಪೇರು ಬೇರು ಬಂಡ ಗರಡಿ ಪೋಪೇರು పోదుడు చంద్రగిడిని పత్తురు పసి అత్తుకు ఎలా అనిపారు పడినాక బత్తినాయి గురువా ఇత్తినాయి గురువా ఉండదు బత్తినాయి శిష్యే ఇత్తినాయి గురువు ఉండడు అదగా మొగల కొంచెం అంగ సాధన తోజేసేందుకు అవి ఒప్పండి బత్తినాయి గురువు ఉండదు ఒక ఉపాయుడు ಬಲೋಟು ದಾದ ಮಲ್ಪೆ ಉಪಾಯುಡು ದಿಂಡು ಮಲೆ ಪಾಡ್ಬೇರು ದಿಂಡು ಮಲೆ ಪಾರಾದ ಪತ್ತದು ಅಲ್ಪ ಬ್ರಹ್ಮೇರನ ಅಲ್ಪ ಪರಕೆ ಸಂದಸ್ತದು ಎಣ್ಮೂರು ಹೋಗ್ಪೇರು ಅದು ಆಗಲು ಕೃಷಿಕಾಯಕ ಮಲ್ತಂದು ಪೇರು ಕೃಷಿಕಾಯಕ ಮಲ್ತಂದು ಪನಾಗ ಒಂದು ದಿನ ಪಂಜಿದ ನೆಪಟ್ಟು ಬೊಟ್ಟೆ ಪೋದದು ನಿರ್ಣಾಯಕ ಯುದ್ಧಗೂ ಸನ್ನಿವೇಶ ಆಪಡು ಆ ಸನ್ನಿವೇಶ ಆದಾಗ ಆ ಸನ್ನಿವೇಶ ಏನಾಗ್ಬಂತು ಎಕ್ಕಡೆ ಎಡ್ಡೆ ಬಂತು ಎಕ್ಕಡೆ ಹೆಚ್ಚು ಅಮಸರ ಅಂತ ಏನಾಡು ಬಣ್ಣಗ ನಿರ್ಣಾಯಕ ಇದ್ದೋಡು ಆಗಲ ಕೋಟಿಗೆ ಬಲವಾಯಿನ ಪೆಟ್ಟು ಬೂರುಂಡು ಚೆನ್ನೈ ಬತ್ತ ಅರಂಟು ಬತ್ತಂಬೇರು ಅದಾಗ ಇಡೀ ಒಂದು ಸಮಾಜಕ್ಕೆ ಒಂದು ಸಂದೇಶ ಬರ್ಪೇರು ಏನ ಬಣ್ಣಡ ಎಂಕಲ್ಲೇ ಗರಡಿ ಕಟ್ಟಾಲೆ ಕಟ್ಟಾಯ ಗರಡಿಡು ನೇಮ ನೆರಿಕೊಳ ಒಂದು ಬಲ್ಲೆ ಎಂಕಲ್ಲ ಆಯ ಬೀರಲೆಪ್ಪಲೆ ಅಂಚ ಮಲ್ತಾರು ಬಣ್ಣದಾಂಡ ನಮ್ಮಿನಗಲೆ ಇಂಬು ಕೊರಪ ಸತ್ಯಗೆ ಎಂದಾದು ಕೊರಪ ಪಂಡಿ ಪಾತ್ರದ ಸಾರಥಿ ಅಪ್ಪ ಬುಳೆಭಾಗ್ಯಗೂ ದಯಾರಕ್ಷಣೆ ಕೊರಪ ಅಂತಾರೆ ಆಗಲ್ಲ ಕಡೆಯತ ಒಂದು ಸಂದೇಶ ಬುಳೆಭಾಗ್ಯಗೂ ಕೃಷಿ ಮಲ್ಪಲೆ ಬುಳೆಭಾಗ್ಯಗೂ ದಯಾರಕ್ಷಣೆ ಎಂಕಲ್ ಕೊರಪ ಅನ್ನೋದು ಆಗಲ್ಲ ಪಂಡದದು ಆಗಲ್ಲ ಇರುವೇರಲ್ಲ ಒಂಜೆ ಸೂತ ಕೊಡು
ವೀರಮರಣನ ಅಪ್ಪರು ವೀರಮರಣ ಅಪ್ಪನೆರಡು ಪಕ್ಕ ಆಗಲು ಕೊರನ ಸಂದೇಶದ ಪ್ರತಿಫಲ ಇಡೀ ತಾತ್ಪರ್ಯ ಜನಕ್ಕೂ ಪೂರ ಗರಡಿ ಕಟ್ಟಿಯರು ಅಟ್ಟಿಯರು ಪೂರ ಕಟ್ಟು ಗರಡಿ ಮತ ಮಾಡ್ತಾರೆ ಬೆನೆರೆಗೆ ಶುರು ಮಾಡ್ತಾರೆ ಆ ಹೆಚ್ಚಿನಗಳ 90% ದಾತಾಂಡ್ಲ ಜನಕ್ಕೂ ಅಲ್ಪ ಬೆಂಡ್ರೆ ಶುರು ಮಾಡ್ತಾರೆ ಆ ತಾತ್ಪರ್ಯ ಅಗಲು ಪಣ್ಣವು ಸಕ್ಸಸ್ ಆಯ್ನ ಮಾಡಿದಾಗ ಭೂ ಮಸೂದೆ ಕಾನೂನು ಬತ್ತಿಗಳು ಅಗಲ್ಲ ಆನಿದು 465 ವರ್ಷ ಪಿರೋದ ಒಂದು ಚಿಂತನೆ ಆ ಭೂ ಮಸೂದೆ ಸಕ್ಸಸ್ ಆಡು ಅಡ್ಡ ಸದ್ ನಮಗೆ ಏನೋ ಮಲ್ಪಡ್ಕೊಂಡಾಗ ಕಡೆತಾದ ವಿತೆ ವಿಷಯ ಆಗಲು ಕೋಟಿ ಜನರೇ ಬರ್ತೀರು ಪ್ರಾಣತ್ಯಾಗ ಮಲ್ಪೊಡ್ಜಿ ಹೋರಾಟ ಮಲ್ಪೊಡ್ಜಿ ಪ್ರತಿಭಟನೆ ಮಲ್ಪೊಡ್ಜಿ ಆ ಅಂಡ ಎಂಕಲ್ಲ ಪಾಡ್ದವನು ನಟ್ಟು ವಿಷಯ ನೀಗಲು ಸಮಾಜದ ಮಧ್ಯ ಜೀವಂತದಿಲ್ಲಿ ಅವೇ ಪ್ರತಿಭಟನೆ ಅವೇ ಹೋರಾಟ ಇದೇ ನಾ ಪಾತ್ರ ಕೋಟಿ ಚೆನ್ನೈರ್ನ ಪುಟ್ಟುಡ್ದು ಒಂಜಿ ಹಂತ ಮುಟ್ಟ ಆ ಕೋಟಿ ಚೆನ್ನೈರ್ನ ಬೆಳಚಿಲ್ದ ಬಗ್ಗೆ ತೆರಿಪಾಯಿರು ಕಲ್ಮಾಡಿರು ಅರೆಗ್ ಸೊಲ್ಮೇಲು ಇತ್ತೆ ತುಲೆ ಒಂಜಿ ಕೋಟಿ ಚೆನ್ನೈರ್ನ ಬದುಕು ಪಡುಮಲೆದ ಬೋಂಟೆಡ್ದು ಶುರುವಾಪಂಡು ಅವೇ ರೀತಿ ಎನ್ಮೂರ್ದ ಬೋಂಟೆಡ್ದಾತು ಅಕಲ್ನ ಜೀವನ ಅಂತ್ಯ ಆಪನಂಚಿನ ಒಂಜಿ ಸೂಕ್ಷ್ಮನು ತೊಲೆ ಪಂಜಿದ ಬೋಂಟೆಡ್ದು ಸುರು ಪಂಜಿದ ಬೋಂಟೆಡ್ದು ಅಂತ್ಯ ನೆತ್ತ ನಡುಟು ಅಕಲ್ನ ಬದುಕು ಹೋರಾಟ ಪನ್ನಗದಾದ ಏರೆಗೂ ಬೋಡಾದ ಹೋರಾಟ ನ್ಯಾಯಗೂ ಬೋಡಾದ ಹೋರಾಟ ಶೋಷಿತ ವರ್ಗಗೂ ಬೋಡಾದ ಹೋರಾಟ ಅವು ಕೇವಲ ಕೋಟಿ ಚೆನ್ನೈರ್ನ ತುಡಿತಾತ್ತು ಸಮಗ್ರ ಸಮಾಜದ ತುಡಿತ ಅಕಲ್ನ ಮುಖಾಂತರ ವ್ಯಕ್ತ ಆತನೆ ಅವು ನೆನ್ ಬಹುಶಃ ವಿಸ್ತೃತವಾದ ಪನ್ಪುನಂಚಿನ ಸಂದರ್ಭ ಇಂದು ಹೊತ್ತು ಸೂಕ್ಷ್ಮವಾದ ಪಂಡಿರು ನನದ ಅವಕಾಶ ಆ ಪರಮಾನಂದ ಸಾಲಿಯರಿಗೆ ಆರು ಒಟ್ಟು ಆ ಕೋಟಿ ಚೆನ್ನೈರ್ನ ವ್ಯಕ್ತಿತ್ವದ ಬಗ್ಗೆ ಇಡೀ ಸಮಾಜದ ಒಂಜಿ ದೃಷ್ಟಿನದಿ ಒಂದು ಆರು ಪಾತಿರ್ಬೇಕು ತುಳುನಾಡನ್ನು ನಿತ್ಯ ರಕ್ಷಣೆ ಮಲ್ಪುಂಚಿತ್ತಿನ ಶಕ್ತಿದ ವೈದ್ಯರಿಗೆ ತೆರೆತಗ್ಗಾದ ಸೊಲ್ಮೆ ಸಂದವೊಂದುಲ್ಲೆ ಇಡೀ ನರಮಾನಿ ಸಮಾಜಗೂ ಭಕ್ತಿದ ತುಡರು ಅರಲಾಯಿಚಿತ್ತಿನ ನಾರಾಯಣ ಗುರು ಸ್ವಾಮೀಜಿಯರ್ನ ಪಾದಪತೊಂದುಲ್ಲೆ ಏಪನೇ ಆವಡುತ್ತಿಂತಿನ ವಿಚಾರಗೋಷ್ಠಿ ಇನ್ನು ಬೆಳ್ತಂಗಡದ ಬಿಲ್ಲವಸಂಗೂಡ ಒಂದುಂಡು ಸಮನ್ವಯಕಾರ ಎಂಚಿತ್ತಿನ ತುಕಾರಾಂ ಪೂಜಾರ್ಲೆ ಎನ್ನೊಟ್ಟಿಗೂ ಸಹ ಸಂಪನ್ಮೂಲ ವ್ಯಕ್ತಿಲಾದ ಉಪ್ಪಿನ ದಾಮೋದರ್ ಕಲ್ಮಾಟೆ ಚೆಲುವರಾಜ ಪರಂಪುಲ್ಲೆ ತಿರ್ತಡು ಕುಲ್ದುಪ್ಪು ಚಿತ್ತಿನ ಎಂಕಲೆಡ್ಲ ಪ್ರಬುದ್ಧ ವಿದ್ವಾಂಸರಿಗೆ ಗೊತ್ತುಂಡು ಎಂಕ ತೂತ್ತಗೆಂಡಗು ಕೈಪಾಡೊಂದುಲ್ಲೆನ ಪಂಡದು ಎನ್ನೊಂದುಲ್ಲೆ ಯಾನ ಎಂಚಿನ ಪಾತಿರ್ವೇನ ಎನ್ನ ಬಾಯಿಡು ಸತ್ಯದನ್ನೇ ನುಡಿಬಾರಡು ಪಂಡದು ಬೈದ್ಯರಡ ನಟ್ಟೊಂದುಲ್ಲೆ 9 ಗಂಟೆ ಬೈದೆ ಅರ್ಧ ಗಂಟೆ ಅಧ್ಯಕ್ಷರೇನ ಪದ್ಮನಾಭನ ಒಟ್ಟು ಕುದ್ದೊಂದು ಪುನಾಗ ಪದ್ಮನಾಭನಡುವಂಥ ಪೋಡಿಗೆ ತೋಜೊಂದು ಎತ್ತುಂಡು ನಿಂತ ಗೋಷ್ಠಿ ದಾದಾಪುಣ ದಾದಾನ ಪಂಡದು ಆ ಡೆಂಕು ಪೋಡಿಗೆ ಆಜಿ ಯಾನು ಈತ ಎನ್ನೊಂದಿಲ್ಲ ಎನ್ನ ಸಮಾಜಕ್ಕೂ ಸಂಬಂಧಪಡಿದ ವಿಚಾರ ಗೋಷ್ಠಿ ನಟ ಎಂಚಿನತ್ತಿನ ಆರೋಗ್ಯಕರ ಚರ್ಚೆ ಹಾಕೊಂಡು ಎನ್ನ ಸೀಮಿತ ಅನುಭವ ಎಂಚಿನೋಂಡು ಯಾನು ಕೊರಿಯಂದಾಂಡ ಐಕ್ ನಟ ಕುಲ್ದಿನಕಲ್ ಹಿಡ್ದು ಎನ್ನ ಜಾತ್ಯಪ್ಪೆ ಬಂದುಲು ಹಿಡ್ದು ಎಂಕು ಪಿರ ಅನುಭವ ತಿಕ್ಕೊಂಡು ಪನ್ಪಿನ ಒಂಜೇ ಉದ್ದೇಶ ಎತ್ತಿನಡ್ದೋಸ್ಕರ ಎಂಕು ಪೋಡಿಗೆ ಒಂದುಜ್ಜಿ ಮಸ್ತ್ ವರ್ಷೋಡ್ದು ತುಂಬು ಎನ್ನೋರಿ ಪತ್ರಕರ್ತೆ ಮಿತ್ರ ಒಂಜಿ ಪ್ರಶ್ನೆ ಪಾಡಿಯರು ದಾನೆ ವರ್ಷಂ ಪ್ರತಿ ನಾರಾಯಣ ಗುರು ಜಯಂತಿ ಬಂದಾಗ ಬೈದ್ಯರ ನೇಮ ಬಂದಾಗ ಅಕಾಲಣಿಕಲೆ ದಾನೆ ಬಿರುವೇರೆಗೆ ಮಾತ್ರ ನೆನಪಾಪಿನಿ ಎಂದು ಎಂಗೆ ಒಂಚೂರು ಗೊಂದಲ ಆಂಡ ಜಾಗೃತ ಮಲ್ತದು ನೇರ ಕೇಂಡೆ ಒಂಜಿ ವೇಳೆ ವರ್ಷಂ ಪ್ರತಿ ಬರ್ಪಿಂಚಿತ್ತಿನ ಗುರುನಾರಾಯಣ ಜಯಂತಿ ಬೈದ್ಯಲನ ನೇಮ ಎಂಕುಲು ಬಿರುವೆರ್ಲ ಮಲ್ತುಜ ಪಂದಂಡ ನಿಕಲೆಗೆ ನೆನೆಪಾಪುಣ ಪಣದು ನಾನು ಕೇನ್ಯ ತಪ್ಪ ಸರಿ ಅಂದು ಗೊತ್ತುಜಿ ಅವರಂತೆ ಮೊನೆ ತುಯೇರೆ ನಾನು ಯಾನ್ ಈ ಸಂದರ್ಭದ నేను ದೇಹ ಉಲ್ಲೇಖ ಪನ್ಪೆ ಪನ್ನಾಗ ಈ ದೇಶಡು ಜಾತ್ಯತೀತ ಪಂಡದು ಮಾತ ಜಾತಿ ಆಧಾರಿತವಾದಿ ನಡತೊಂದುಂಡು ಅಧಿಕಾರದ ಪ್ರಶ್ನೆ ಬಂದಾಗ ನಾ ರಾಜಕೀಯದ ಪ್ರಶ್ನೆ ಬಂದಾಗ ನಾ ಸ್ಥಾನಮಾನದ ಪ್ರಶ್ನೆ ಬಂದಾಗ ನಮ್ಮ ಮಕ್ಕಳಿಗೆ ಮಾತ್ರ ನೆನಪಾಪಿನ ಜಾತಿ ಏನೆಲ್ಲ ಸೇರ್ದು
ಬಹುಶಃ ಅಂಚಾದು ಜಾತಿನ ಬುಡ್ದು ಮೂಲ ಓಲಜ್ಜಿಂದ ಇನ್ನೊಂದುಲ್ಲೆ ಸರಕಾರಕ್ಕೆ ಗೊತ್ತುಂಡು ಯಾನೆನ್ನ ಪೊರ್ತುನು ಖಂಡಿತ ಆಯ್ತು ಮಿತ್ತಿಟೆ ಮುಗಿಪೇನ. ಈ ಸಂದರ್ಭಡು ಯಾರು ಒಂಜಿ ಸತ್ಯ ಪಾತ್ರೆಯನ್ನು ಬಯಕೊಂದುಲ್ಲೇನು ನರಮಾಣಿಯಾದ ಪುಟದು ದೈವತ್ವಗೂ ಏರಿಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕ ಶಕ್ತಿಗಳಿಗೆ ನಮಸಾಕ್ಷಿ ಆದುಲ್ಲ ನರಮಾಣಿಲಾದ ಪುಟ್ಟದು ಆಂಡ ಬಂಟ ಸಮಾಜದ ಪುಟಿಯೋಲು ಪಂಪಿನ ಕಾರಣಗೋಸ್ಕರ ಸಿರಿ ಬಂಟ ಸಮಾಜದ ಅಧೀನೋಗಿ ಪೋಯಲು ದಲಿತ ಸಮಾಜದ ಪುಟಿ ಪಂಪಿನ ಕಾರಣಗೋಸ್ಕರ ಗೊರಗತನಿಯ ಕೊರಗಜ್ಜೆ ದಲಿತ ಸಮಾಜದ ನಿಯಂತ್ರಣ ಉಪ್ಪುಲ ಕಾಂಡು ಬೊಬ್ಬರಿಯ ಮೊಗವೀರ ಸಮಾಜದ ಪುಟಿಯ ಪಂಪಿನ ಕಾರಣಗೋಸ್ಕರ ಮೊಗವೀರ ಸಮಾಜಕ್ಕೂ ಸೀಮಿತ ಇರು ಇನ್ನು ಬೈದ್ಯರನ ಪ್ರಶ್ನೆ ಬಂದಾಗಲ್ಲ ನಮ್ಮ ಇನ್ನು ಪ್ರಶ್ನಾರ್ಥಕ ಚಿನ್ನಡುಲ್ಲ ಅಧಿಕಾರದ ಪ್ರಶ್ನೆ ಬಂದಾಗನ ರಾಜಕೀಯದ ಪ್ರಶ್ನೆ ಬಂದಾಗನ ಸ್ಥಾನಮಾನದ ಪ್ರಶ್ನೆ ಬಂದಾಗನ ನಮ್ಮ ಮಕ್ಕಳಿಗೆ ಮಾತ್ರೆಗಳ ನೆನಪಾಪಿನ ಜಾತಿ ಏನೆಲ್ಲ ಸೇರ್ದು ಬಹುಶಃ ಅಂಚಾದು ಜಾತಿಯನ್ನು ಬುಡ್ದು ಮೂಲ ಓಲಜ್ಜಿಂದ ಇನ್ನೊಂದುಲ್ಲೆ ಸರಕಾರಕ್ಕೆ ಗೊತ್ತುಂಡು ಯಾನೆನ್ನ ಪೊರ್ತುನು ಖಂಡಿತ ಆಯ್ತು ಮಿತ್ತಿಟೆ ಮುಗಿಪೇನ. ಈ ಸಂದರ್ಭಡು ಯಾರು ಒಂಜಿ ಸತ್ಯ ಪಾತ್ರೆಯನ್ನು ಬಯಕೊಂದುಲ್ಲೇನು ನರಮಾಣಿಯಾದ ಪುಟದು ದೈವತ್ವಗೂ ಏರಿಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕ ಶಕ್ತಿಗಳಿಗೆ ನಮಸಾಕ್ಷಿ ಆದುಲ್ಲ ನರಮಾಣಿಲಾದ ಪುಟ್ಟದು ಆಂಡ ಬಂಟ ಸಮಾಜದ ಪುಟಿಯೋಲು ಪಂಪಿನ ಕಾರಣಗೋಸ್ಕರ ಸಿರಿ ಬಂಟ ಸಮಾಜದ ಅಧೀನೋಗಿ ಪೋಯಲು ದಲಿತ ಸಮಾಜದ ಪುಟಿ ಪಂಪಿನ ಕಾರಣಗೋಸ್ಕರ ಗೊರಗತನಿಯ ಕೊರಗಜ್ಜೆ ದಲಿತ ಸಮಾಜದ ನಿಯಂತ್ರಣ ಉಪ್ಪುಲ ಕಾಂಡು ಬೊಬ್ಬರಿಯ ಮೊಗವೀರ ಸಮಾಜದ ಪುಟಿಯ ಪಂಪಿನ ಕಾರಣಗೋಸ್ಕರ ಮೊಗವೀರ ಸಮಾಜಕ್ಕೂ ಸೀಮಿತ ಇರು ಇನ್ನು ಬೈದ್ಯರನ ಪ್ರಶ್ನೆ ಬಂದಾಗಲ್ಲ ನಮ್ಮ ಇನ್ನು ಪ್ರಶ್ನಾರ್ಥಕ ಚಿನ್ನಡುಲ್ಲ ಆ ಅಂಡ ಮೂಲಂಜಿ ಉಲ್ಲೇಖ ಕಾಂಡು ಎಕಡೆ ಪಾತ್ರೆನಾಗ ಪ್ರಸ್ತಾವ ಪಾತ್ರೆನಾಗ ನಟೆ ನಮ್ಮ ಬಹುತೇಕ ಗರಡು ವಸಂತನ್ನೇ ಪಾತ್ರೆನಾಗ ಬಹುತೇಕ ಗರಡುಲಿನಿ ಬೇತೆ ಸಮಾಜದ ಕೈಟುಂಡು ನಂಗೆ ಆರಾಧನೆ ಮಾತ್ರ ಹಕ್ಕು ಏರಣ ಕೈಟು ಪುಂಚಿದ ಸನ್ನಿವೇಶ ಇಂಚಿತ್ತಿನ ಸನ್ನಿವೇಶುಡಿಯಾನಿನಿ ನಮ್ಮ ಬೈದ್ಯರನ ಬಗ್ಗೆ ಪಾತ್ರೆ ನಿಕಲದು ಮುಂದುದೇನು ಬೈದ್ಯರನ ಬಗ್ಗೆ ಪಾತ್ರನಾಗ ಏನೋ ಸಮಾಜದ ಬೈದ್ಯರನ ಬಗ್ಗೆ ಪಾತ್ರನಾಗ ಏನು ಬಿರುವೇದೇ ಪಾತ್ರವೇನು ಎಂಕ ಅಭಿಮಾನ ಒಂದುಂಡು ಯಾನ ಇನ್ ದೇಶ ತಿರ್ಗಿಯ ದೇಶದೊರ್ಮೆಲೆ ಯಾನ ಬೆತೆ ಬೇತೆ ನಮ್ಮನಡು ಪೋಂದು ಪುಂಚಿತ್ತಿನ ಸಂದರ್ಭಡು ಅಲ್ಪಯನನು ವೇದಿಕೆಗೆ ಪೊಗ್ಗನಗ ನೆನೆಪಾಪುಂಡು ಪಂಡಂದಾಂಡ ಎನ್ನ ಗುರುದೇವರು ಎನ್ನ ಬೈದ್ಯರು ಬಹುಶಃ ಇಂಚಿತ್ತಿನ ನೆಟ್ಟೆಡು ಇನಿ ಬೈದ್ಯರನ ಬಗ್ಗೆ ಪನ್ನಾಗ ಎಂಕ್ ನೆನೆಪಾಪಿನಿ ಅಕಲ್ನ ಆರಾಧನಾ ವ್ಯವಸ್ಥೆ ಬಕ್ಕ ಜಾನಪದೀಯ ವ್ಯವಸ್ಥೆ ಜಾತಿ ಸವಲತ್ತದ ಪ್ರಶ್ನೆ ಬಂದಾಗ ಜಾತಿ ಸೇವೆದ ಪ್ರಶ್ನೆ ಬಂದಾಗ ಏಪಲ ಜಾತಿ ಬರ್ಪೂಜೆ ಅಂತೇರಿದಿನ ಸತ್ಯ ಒಂಜಿಲ್ಲ ಬರಿಟ್ ಏರೆಗವರಿಯಾಗ ದುರಂತ ಆಪುಂಡು ಪಂಡೊಂದಾಂಡ ಅಪಗ ಆ ಜಾತಿ ದಯ ಪಂಡದಿನಿ ಎಡ ತಪ್ಪಾಪುಂಡು ನಮ್ಮಪ್ಪಗ ಮಾನವೀಯತೆಯನ್ನು ಮಾತ್ರ ತುಪ್ಪ ಆಂಡ ನಮ್ಮ ಆರಾಧನೆ ಮಲ್ಪುಂಚಿತ್ತಿನ ಶಕ್ತಿನ ಬಗ್ಗೆ ಎನ್ನನಾಗ ಐಟೆ ಜಾತಿ ದಾಯಗ ಆಧಾರಿತವಾದ ಬರ್ಪುಡು ಪನ್ನಾಗ ಇನಿ ಸ್ವಲ್ಪ ಪೂರಾ ವ್ಯವಸ್ಥೆಯನ್ನು ತೂಂಡು ಪಂಡಂದಾಂಡಲ ಒಂಜೊಂಜಿ ಕ್ಷೇತ್ರಗಳು ಪರ್ಯವು ಒಂಜೊಂಜಿ ಧರ್ಮಾಧಾರಿತವಂಚಿತ್ತಿನ ವ್ಯವಸ್ಥೆಲು ಪರ್ಯವು ನಾವು ಮಾತೆಟ್ಲ ಜಾತಿ ಬಂದಾಗ ನಮ್ಮ ಬಿಲ್ಲವ ಸಮಾಜ ಇಡೀ ಮಾನವ ಸಮಾಜ ಗಣನೆಗೆ ತೆತ್ತೊಂಡ ಪಂಡಂದಾಂಡ ನಮ್ಮ ಕುಡಲಾಪಿರಪೂರ್ವ ಪನ್ಪಿಂಚಿತ್ತಿನ ಯಾನ ನಂಬುತ್ತಿನ ಸಿದ್ಧಾಂತ ಇನಿ ಬೈದ್ಯರನ ಬಗ್ಗೆ ನಾನು ಉಲ್ಲೇಖ ಮಲ್ಪನಾಗ ಇನಿ ವಿಷಯಾಂತರಾರೆ ಬಲ್ಲಿ ಚರ್ವಿತ ಚರ್ವಣಾರೆ ಬಲ್ಲಿ ಬೈದ್ಯರನ ಬಗ್ಗೆ ಕತೆ ಪನ್ಪಿಂಚಿತ್ತಿನ ವಾ ಉದ್ದೇಶಲ ಎಂಕೆಜ್ಜಿ ಯಾನೊಂಚೂರು ಎನ್ನ ಬೈದ್ಯರನ್ನು ತುಳಿತು ತೋಪೇನು ಯಾನೊಂದು ನಾಟಕಕಾರೆ ಇನಿ ವಾಧೇಯಿನ ದೇವಿ ಪಂಡದ ನಮ್ಮ ಇನಿ ಕೊಂಡಾಡುವನ ಗೆಜ್ಜೆಗಿರಿ ನಂದನ ಬಿತ್ತೆರಡು ಯಾನನ್ನು ಒಪ್ಪಿವೆ ಆಂಡ ಯಾನೊಂಜಿ 15-14 ವರ್ಷದ ದುಂಬೆ ದೇಯಿನ ಬಗ್ಗೆ ದೂರದರ್ಶನದ ಚಂದನದ ಸೋದರ ಸೀರೆಟ್ಟೊಂಜಿ ನಾಟಕ ಕೊಡ್ತುತ್ತೆ ಅರ್ಧ ಗಂಟೆದ ಅಪಗನೆ ಯಾನು ದೇಯಿನ ಬಗ್ಗೆ ಉಲ್ಲೇಖ ಮಲ್ತುತ್ತೆ ನಮ್ಮ ಇನ್ನು ಬೈದ್ಯರನ ಬಗ್ಗೆ ಕೋಟಿ ಚಿನ್ನರನ ಬಗ್ಗೆ ಮಸ್ತು ಆರಾಧನಾ ಸ್ಥಿತಿ ಪೋಂದಿಲ್ಲ ಆಂಡ ನಂಕಿನಿ ದೇಗ್ಲ ದೇವಿನ ಸ್ಥಾನಮಾನನು ಗರುಡಿ ಕೊರಡು ಪಡೋದು ಗೊತ್ತ ಇನ್ನು ಮರಣಿ ಇನ್ನು ಎನ್ನಲೆ ಒಂಜಿ ಆಯುರ್ವೇದ ಪಂಡಿತೆ ಆದ
ಬಲ್ಲರಿನ ಮರ್ದುಗುಣ ಮಲ್ಪುನು ಒಂಜಿ ಓಂಜಿ ಪವಾಡ ರೂಪೋಡು ಚೆಲುವರಾಜ ಪೆರಂಪುಳ್ಳಿ ಬೇತ ಸಮಯ ಕೊನೆ ರೊಪ್ಪಡು ಇತಿಹಾಸನು ದಕ್ಕೆ ಮಲ್ಪರೆ ಆಪುಜಿ ಅಲ್ಲಿ ತೆತ್ತಿಡು ಪೊಡು ದಿನಾಲು ಪಂಡದು ಇತಿಹಾಸ ಪಣಪುಡುಂದಾಂಡ ಅವಿನ ದೊಂಕರಣ ಮೇರು ಸಾಧ್ಯಜಿ ವಿಮರ್ಶೆ ಮಸ್ತು ಮಲ್ಪುಗ ಗಿರೀಶ್ ಕಾರ್ನಾಡಿನ ನಾಗಮಂಡಲಡೆ ಅರೆ ಜಾನಪೀಠ ಪ್ರಶಸ್ತಿ ವಿಜೇತರು ಪಂಪ ನಾಗಮಂಡಲಡೆ ಮನುಷ್ಯನ ನಾಗ್ಯಾದ ಪರಿವರ್ತನೆ ಮಾಡ್ತದ ಅಲ್ಪ ಕಥೆ ನಡಪುಡು ಮಸ್ತು ಜಾನಪದ ಕಥೆಗಳು ಇಂಚ ಒಪ್ಪುಡುತ್ತೆ ಒಂದು 500 ವರ್ಷ ತುಂಬದ ಕತೆಗೆ ಒಂಜಿ ಪವಾಡ ರೂಪೋಡು ಆಂಡು ಪಂಡಂದಾಂಡ ಬಹುಶಃ ಇತಿಹಾಸನು ಬದಲು ಮಲ್ಪನೆ ನಮ್ಮ ಪಿದಾಡ್ತಿನ ಕುಲತ್ತು ಆಂಡ ದೇವಿ ಪನ್ಪಿನ ವರ್ತಿ ಪುಣ್ಯದ ಪೊಣ್ಣು ದೈವಾಂಶ ಸಂಭೂತೆ ಅದು ಪುಟುದಿನಿ ಪನ್ಪಿನೇಕ್ ವಾಗೊಂದಲ ನಮ್ಮನ ಒಟ್ಟಿಜ್ಜಿ ಅಂಚಿತ್ತಿನ ಪೊಣ್ಣು ಆನಮನದೊಂಜಿ ವಿದ್ವತ್ತುಡು ಕೋಟಿ ಚೆನ್ನೈರ ನಂಚಿನ ಜೋಕ್ಲೆಗ್ ಜನನ ಕೊಡ್ದು ಆ ಮೂಲಕ ತಾನುಲಾ ಆರಾಧನೆ ಪಡೆಪಿನಿ ತನ್ನ ಜೋಕ್ಲೆಲ್ಲ ಆರಾಧನೆ ಪಡೆಪುಲಕ ಮಲ್ಪೊಂಚಿತ್ತಿನ ಒಂಜಿ ಪ್ರಕ್ರಿಯೆ ಮರಣಿ ಶುರುವಾಯಿನ ಅವೇನೇ ನಾನು ಮಾನುವೆ ಬಹುಶಃ ಈ ಪ್ರಕ್ರಿಯೆ ಅರ್ಥ ಉಂಡು ಪಂಡದೆ ಎನ್ನೊಂದುಲ್ಲೆ ಅಂಡ ಒಂಜಿ ಗೊಂದಲದಾದ ಪನ್ನಾಗ ಈ ಕತೆಗೆ ಸಂಬಂಧ ಪಡೆದು ಯಾನ್ಲ ಪನ್ಪೆ ಇನಿ ಜಿಜ್ಞಾಸೆ ನಂಬಿಕೆ ಪರ ಗೊಂದಲ ಬರೋದುಂಡು ಎಂಗುಲು ಕತೆಗಾರನಕ್ಕಳು ಮಲ್ದಿನೊಂದು ಇನಿ ದೇವೇರಿನ ರಡ್ಡನಮನೆ ನಮ್ಮನಕ್ಕಳು ಉಪ್ಪಿರು ಒಂಜಿ ಮುಗ್ಧತೆಡು ಒಂಜಿ ವೈಚಾರಿಕತೆಡು ಮುಗ್ಧತೆಡು ನಮ್ಮನಕ್ಕಳು ಎಂಚಳ್ಳರು ಪನ್ನಾಗ ಸ್ವಾಮೀ ದೇವರ ಪಂಡದ ಭಕ್ತಿ ಮಾತ್ರ ಕಡ ಬೇತೆದಾಲಜಿ ಪಂಜೋಲ್ನ ಬಗ್ಗೆ ಯಾನು ಏನು ತೂವಂದುಲ್ಲೆ ಕಾಲ್ ಶರಣಾಗತಿ ಮಾತ್ರ ಅವು ಮುಗ್ಧ ಭಕ್ತಿ ಅವು ದೇವರೇ ಮುಟ್ಟುಂಡು ಆಂಡ ಮುಗ್ಧ ಭಕ್ತಿಡು ಕೆಲವು ಶೋಷಣೆ ಎಲ್ಲ ಆಪುಂಡು ನಾವೆಲ್ಲ ಒತ್ತು ಐತ ಬಗ್ಗೆ ಜಾಗ್ರತೆ ಮಲ್ಪೋಡು ಕುಡೊಂಜಿ ವೈಚಾರಿಕತೆ ವರ್ಗ ಅಕುಲು ನಾಸ್ತಿಕರ ಆಸ್ತಿಕರ ಪಂದ ಅರ್ಥ ಮಲ್ತೊಂಡನೆ ಆಪುಜಿ ಗೊಂದಲಡುಪ್ಪುನ ಅಕುಲು ಇಂಚಿತ್ತಿನ ಸ್ಥಿತಿಟ್ಟು ಇನಿ ನಮ್ಮ ಬೈದ್ಯರ ನಮ್ಮ ಕಟ್ಟಪಾಡ್ದ ರವನೇ ಜಿಜ್ಞಾಸೆ ನಂಬಿಕೆ ಪನ್ಪೈನಿ ಇನ್ನು ಬೂರ್ದಿನ ಯಾನು ಪಡುಮಲೆ ಗೆಜ್ಜಗಿರಿ ನಂದನ ಬಿತ್ತಲು ಪೂರ ಎನ್ನಾಕುಲು ಯಾನು ಏರಳ ವಿರೋಧ ಮಲ್ಪರೆ ಪೂಪುಜಾನ ಆಂಢ ಈ ಜಿಜ್ಞಾಸೆ ನಂಬಿಕೆದ ಪ್ರಶ್ನೆ ಬನ್ನಾಗಿನ ಇದ್ರು ಒಂಜಿ ವಿಚಾರ ಏಪಲ ಬರೊಂದು ಪುಡು ನಂಬಿಕೆದಾದ ಪನ್ನಾಗ ನಮ್ಮ ಬೈದ್ಯರು ಮಾಯಡು ಉಳ್ಳೇರು ಅಕಲಿಗೆ ಶರಣಾವುಡು ಅಕಲಿನ ಭಕ್ತಿಡು ನಂಬೋಡು ಅಕಡ ಅಭಯ ಪ್ರಸಾದ ಪಡೆಯೋಡು ಪನ್ಪಿಂಚಿತ್ತಿನ ಆ ನಂಬಿಕೆ ಐಟೆ ವಾ ಸ್ವಾರ್ಥ ಲಪ್ಪುಜಿ ಖಾಲಿ ಶರಣಾಗತಿ ಮಾತ್ರ ಜಿಜ್ಞಾಸೆ ಇಂಚ ಬರ್ಪುಡು ಬನ್ನಾಗ ಆ ವ್ಯವಸ್ಥೆಗೆ ಸಂಬಂಧಪಟ್ಟಿದ ಆರಾಧನೆ ನಾವು ಒಕ್ಕರೆದುಪ್ಪ ಅಪ ಜಿಜ್ಞಾಸೆ ಶುರುವಾಪುಡು ನಂಬಿಕೆದ ಪ್ರಕಾರ ಯಾನಿ ನಡಪುಂಚಿತ್ತಿನ ಬೈದ್ಯರ ನೇಮದ ಬಗ್ಗೆ ಪನ್ಪ ಏನ ನಂಬಿಕೆ ಬೇತೆ ಯಾನ ಟೀಕಾಕಾರ್ಯತ್ಯಾನು ಇನ್ನು ಬೈದ್ಯರ ನಂಬಿಕೆ ಏನು ಬೈದ್ಯರ್ಲು ರಾಜ್ಯದ ಕಲೊಟ್ಟು ಕೊಡಿ ಅಡಿಟ್ ಪಾತ್ರಿಣ ಮೂಲಕನ ಪರವ ಸಮಾಜದ ಮೂಲಕನ ಕೊಡಿ ಇರಿಟ ಪ್ರಸಾದ ಕುಡಿದ್ರ ಡಬ್ಬಾಯದ ನುಡಿಕೋರುಂಡ ಆಡಡೆ ನಂಬಿಕೆ ಜಿಜ್ಞಾಸೆ ಅಲ್ಪ ಒಂಚೂರು ವ್ಯತ್ಯಾಸ ಆಂಡಲ್ಲ ಗೊಂದಲ ಶುರುವಾಪು ನಮ್ಮ ಸಮಾಜ ನವೀನೇ ಪನೊಂದುಲ್ಲೆ ಆಂಡ ಒಂಜಿ ವೇಳೆ ನಂಬಿಕೆಡು ಆ ಪಾತ್ರಿಳ ನಕಲಿನ ಪರವೇರ ನಕಲಿನ ನಂಬುವ ಪಂಡದ ಆಂಡ ನಮ್ಮ ಬೈದ್ಯರ ನುಡಿ ಪಂಡದು ಸ್ವೀಕಾರ ಮಲ್ಪುಚಿತ್ರ ಅಗತ್ಯ ಉಂಡು ಇಜ್ಜಿಂದ ಅಣಬುಡಿ ಯಾನು ಸತ್ಯ ಪನ್ಪೆ ಎನ್ನ ಶೂರತ್ವದ ಕೋಟಿ ಚೆನ್ನೈರು ತಿಗಲ ಗಂಟೇರು ನಕಲು ಅಕಲಿನ ನಾನು ಕುಂಬಾರನ ವ್ಯವಸ್ಥೆ ಅಂತ ತೂಪಿನ ವೈಯಕ್ತಿಕವ ದಾಂಡ ಗರುಡಿ ಪೋಂಡ ಕೈ ಮುಗ್ವೆ ತೂಪವೆ ನಾನು ಟೀಕಾಕಾರ ಎತ್ಯಾನು ನಡ ಗೊಂದಲದಾದ ಪನ್ನಾಗ ಇನ್ನು ಗೆಜ್ಜಗಿರಿ ನಂದನ ಬಿತ್ತಲು ಪಡುಮಲತ ಬಗ್ಗೆ ಚೂರು ಏನೋ ವ್ಯವಸ್ಥೆ ಪನ್ಪೇನು ಗೆಜ್ಜಗಿರಿ ನಂದನ ಬಿತ್ತಲಿಡ್ಲ ಪಾತ್ರಿ ದರ್ಶನ ಆಂಡು ಪರವೀರನ ದರ್ಶನ ಆಂಡು ಎಡ್ಡೆ ನೋಡಿದಿ ಕಂಡು ಅಲ್ಪಲ ಭಾರಿ ಜೋಗುಡು ಗೋಜಿಡು ಗೌಜಿಗದ್ದಲ ಆಂಡ ಅಲ್ಪ ಪಡುಮಲದ ವ್ಯವಸ್ಥೆ ಬಂದಾಗ ಸಾಮಾಜಿಕ ಜಾಲತಾಣ ತೂಂಚಿನ ವ್ಯವಸ್ಥೆ ಪ್ರಕಾರ 2-3 ಪಾತ್ರಿನಕಲು ದರ್ಶನಡು ಅಭಯದ ನೋಡಿ ಕೊರಿ ಅಲ್ಪ ನಾಗೆ ತೋಜಿದ ಬತ್ತನಿಗೆ ಉಗ್ಗೆಲ್ಡು ಪೂರ ಆಂಡಲ್ಪ ಒಂಜ ನಮ್ಮ ಅವನ ಕಟ್ಟು ಕತೆಪ್ಪ ನೋಡು ಇಜಿನ ನಂಬೋಡು ರಡ್ಡೆ ಪುಣ್ಣಂಕತ್ತೆ ಬೈದ್ಯರ್ಲನ ನೋಡಿ ಪಾತ್ರಿನಕಲ್ನ ಮೂಲಕ ಬರ್ಪೆಂಚಿತ್ತಿನ ಸತ್ಯ ನಾಡ ನಂಬೋಡು ಪಡುಮಲೆಟ್ಲ ದಾದನ ಬೈದ್ಯರ್ಲು ದಾದನ ಉಪ್ಪರಿಯವ ಪಂಡದು ಆಂಡ ನಟ ಉಲ್ಲೇಖ ಪ್ರಾಸ್ತಾವಿಕ ಮಾಡ್ಪಾಗ ಬೈದ್ಯರ್ಲು ನಳತ್ತಿನ ಜಾಗೆವು ಉಂಡು ಅವು ಪಡುಮಲ ಉಂಡು ಪನ್ಪಿಚ್ಚಿನ ವಾ ಗೊಂದಲ ಇಜ್ಜಿ ಬಹುಶಃ ಇಂಚಿತ್ತಿನ ಗೊಂದಲದ ನಾಟು ಉಪ್ಪು ನೇರ್ದೋಸ್ಕರ ಇನಿ ಚರ್ಚೆಗೆ ಹೊಸ ವಿಷಯ ಬೂಡ್ದನು ಪಂದ್ಯಾನಿ ಎನ್ನೊಂದುಲ್ಲೆ ಏನು ದೇಹ ಪನ್ಪೆ ಪನ್ನಗ ಇನ್ನು ಪಡುಬಲಕ್ಕೆ ಸಂಬಂಧ ಪಡೆದು ಮಾತಾಡಲಪ್ಪನ ಜಿಜ್ಞಾಸೆ ಒಂಜಿ ಪೆರುಮಲೆ ಬಲ್ಲಾಲೆ ದೇಯಿ ಬೈದೇತಿನ ದಂಟಿಯೇ ಬುದ್ಧಂತನ ಪಾತ್ರಕ್ಕೆ ಎಂದು ಬೈದರನ್ನು ಚಾವಡಿ ಜತ್ತು ಪೋಪಿಲ ಕಮಲ್ತಿರಿಯೇ ಆಕೇರಿಗದ ಯುದ್ಧೋಡು ಬಲ್ಲಾಲೆ ಬಾಣ ಬುಡ್ದು ಕೋಟಿನ ಕೇರಿ ಏನು ಇಂಚಿತ್ತಿನ ಜಿಜ್ಞಾಸೆ ಬನ್ನಾಗ ಎನ್ನನೆತ್ತಿರಲ ಉರ್ಕರುಡು ಪೆರುಮಲ ಬಲ್ಲಾಳನ ಬಗ್ಗಕ್ಕೆ ಎನ್ನಾಗ ಆಂಡ ಪೆರುಮಲ ಬಲ್ಲಾಳನ ಮಿತ್ತು ಪುಚ್ಚಿನ ಈ ಗರ್ವ
ನಂಗೆ ಆ ವ್ಯವಸ್ಥೆನೇ ಬುರ್ಚಿ ಪನ್ಪಿಂಚಿತ್ತಿನ ಉದ್ದೇಶ ನಂಗೆ ಎಂಚ ಬರ್ಪುಡ ಆಂಡ ಪಡುಮಲೆಡೆ ನಡೆದು ಹತ್ತಿನ ಕೋಟಿ ಚೆನ್ನೈರು ಅಲ್ಪ ಅಂಚಿಂಚಿ ಪೋತೇರು ಅಕಲ್ಲ ಕಾರ್ಣಿಕ ಅಲ್ಪತ್ತಿನ ಪನ್ಪಿನ ವ್ಯವಸ್ಥೆ ಬಂದಾಗ ಕೆಲವು ಸತಿ ಗೊಂದಲ ಬರೋಡು ಪಡುಮಲೆದ ಬಳ್ಳಾಳಿ ದಂಟಿ ಅಂದು ನಿಕ್ಲು ಅಯೋಧ್ಯದ ರಾಮ ಮಂದಿರನ ಗೆತ್ತುತ್ತುಳ್ಳೆ ನಾನು ವ್ಯವಸ್ಥೆದ ಬಗ್ಗೆ ಪಾತಿರೊಂದುಲ್ಲೆ ರಾಮಗ್ ತಿದ್ದಪ್ಪೆ ಕೈಕೇಯಿ ವನವಾಸಗೂ ಪೋಪಿಲ ಕಮಲ್ತುಲ್ 14 ವರ್ಷ ಐದು ಬೊಕ್ಕ ಸೀತೆ ಪಿರಬತ್ತಿನಲ್ಲಿನ ಸಮೇತ ಒರಿ ಅಗಸೆ ಹೊರ ಇಲ್ಲು ಬಿಡ್ದು ಪೋಯನ ಬೊಡೆದಿನ ಪಿರ ಇಲ್ಲು ಲೆತ್ತೊಂಡ್ರೆ ಯಾನ್ ರಾಮಚಂದ್ರ ಅತ್ತ ಪನ್ನೇಕ ರಾಮಿ ಕೂಡ ಸೀತೆನ ಕಾಡು ಕಡಪುಡಿ ಆಂಡ ಅಯೋಧ್ಯೆ ರಾಮನ ಬಿಡ್ತು ಪೋತುಜಿ ದಯ ಪೋತುಜಿ ಪನ್ನಾಗ ಅಯೋಧ್ಯನ ರಾಮಚಂದ್ರನ ದೇವರ ಪಂಡದು ಒತ್ತೊಂದಾತನು ಇನ್ನಿಲ್ಲ ಒಬ್ಬ ರಾಮ ಮಂದಿರ ಒಂದುಂಟು ಒಬ್ಬ ಬೇತ ವಿಷಯ ಯಾನ್ ಈ ವಿಚಾರಗಳು ದಯ ಪನ್ಪೆ ಪನ್ನಾಗ ಬಹುಶಃ ಒಂಜಿ ವ್ಯವಸ್ಥೆ ಎನ್ನ ಪ್ರಕಾರ ಯಾನಿನ ಸಾಮಾಜಿಕ ತಾಲೂಚರಣು ಪುರತ್ತು ಒಂದು ಪುನಃ ಎನ್ನನ್ನು ದಯ ಪನ್ನಾಗ ಏನನ್ನು ಗೆಜ್ಜೆಗಿರಿ ನಂದನ ಬಿತ್ತಿರೋದ್ರಲ್ಲಿ ಇದ್ಜಿರಿ ಯಾರಿಗೆ ನೆನಪಾಸ ಗೊತ್ತು ಜಂಕ್ ಪಡುಮಲಿರದೇ ಇದ್ಜಿರಂಗ ಸಮಿತಿಕ ಪುರ್ಲೆ ಪಡೆದ ಅಂಚಾದ್ಯಾನಿ ಪಾರದರ್ಶಕವಾದ ಒವೇ ನಮ್ಮನೆ ಪಕ್ಷಪಾತ ದಾಂತೆ ಯಾನ್ ಎನ್ನ ಸಮಾಜದ ಹಿತದೃಷ್ಟಿ ಪಾತಿರೊಂದಿಲ್ಲ ಎನ್ನ ಒಂಜಿ ಆಶೆ ನಮ್ಮ ಸಮಾಜದ ನ್ಯಾಯ ಸಾರ್ವಜನಿಕವಾದ ಬೇತೆ ಸಮಾಜದ ಕಲ್ನ ತೆಲಿಕೆಗೆ ಕಾರಣಾರೆ ಬಲ್ಲಿ ಎನ್ನ ಒಂಜಿ ಉದ್ದೇಶ ಒಂದಿನ ಪ್ರಾಮಾಣಿಕವಾದ ಒತ್ತೊಂದುಲ್ಲೆ ಬಕ್ಕೊಂಜಿ ಒಂಜಿ ವ್ಯವಸ್ಥೆ ಒಂಜಿ ಕಟ್ಟಡನ ಒಂಜಿ ಸಾನ್ನಿಧ್ಯನ ಆಯಿ ಬಕ್ಕ ಗೊಂದಲಾರೆ ಬಲ್ಲಿ ಆನ ಮುಟ್ಟ ಚರ್ಚೆ ಆತೋಡು ಬುರ್ಚಿಂದಾಂಡ ಬುರ್ಚಿ ಬಂದು ಎನ್ನುದೋಡು ಇನ್ನಿಕತ್ತೆ ಆಯಿ ಬಕ್ಕ ಬಹುಶಃ ಎನ್ನ ಸಮಾಜದೋಡು ಸಾಮಾಜಿಕ ಜಾಲತಾಣ ಕೆಲಸ ಇರ್ತವೆ ಹಿಂಗೆ ಗೊತ್ತುಜಿ ಯಾನ್ ಏರೆಲ್ಲ ಟಾರ್ಗೆಟ್ ಮಲ್ಪೋಜಿ ನಟತ್ತೆ ಯಾನೇ ಟಾರ್ಗೆಟ್ ಮಲ್ತುಲ್ಲೆ ಕೆಲವು ಶಬ್ದ ಪ್ರಯೋಗ ಸರಿಜಿ ಏರು ನಮ್ಮ ಮೆಗ್ಗೆನ ಬಗ್ಗೆ ನಮ್ಮ ಪಲಯನ ಬಗ್ಗೆ ನಮ್ಮ ಇಲ್ಲದಕ್ಕನ ಬಗ್ಗೆ ಕೆಲವು ಶಬ್ದ ಪ್ರಯೋಗಗಳು ವ್ಯತ್ಯಾಸ ಒಂದುಂಡು ಬಹುಶಃ ಒಂದು ಸರಿಯಾದ ಇನ್ನು ಸಮನ್ವಯಕಾರ ಚಿತ್ರ ತುಕಾರಾಮ್ ಪೂಜಾರ ಪಲ್ಲೆಕ್ಕನೆ ಆರೋಗ್ಯಕರವಾದ ಚಿತ್ರ ಚರ್ಚೆ ಆಡು ಪಣ್ಣಂದಾಂಡ ನೆಕ್ ಜಾಸ್ತಿ ಅರ್ಥ ಬರ್ಪುಂಡು ಪಂಡದು ಯಾನ್ ಎನ್ನೊಂದುಲ್ಲೆ ಬೈದ್ಯರನ ಬಗ್ಗೆ ಬಹುಶಃ ಸ್ವಾಭಿಮಾನದ ಒಂಜಿ ತಾಕತ್ತಿನ ಸಮಾಜಕ್ಕೂ ತುಜಪಾಯಿಂಚಿತ್ತಿನ ಶಕ್ತಿನ ಬಗ್ಗೆ ಪನ್ನಗ ದಾದನ ಆಪುಡು ಇನ್ನು ಬಿಲ್ಲವ ಸಮಾಜಕ್ಕೂ ಆ ತಾಕತ್ತು ಬೈದ್ರಂದನ ಕೋಟಿ ಚೆನ್ನೈಡ್ದು ವಸಂತ ಬಂಗೇರ್ ಎದುರು ಡೊಲ್ಲೇರೇನು ನೇರ ಬನ್ಪೇನು ಇಂಕ ಆ ರಾಜಕೀಯ ಲಜ್ಜಿಯಾನ ದಳಲತ್ತು ಕಾಂಗ್ರೆಸ್ ಲತ್ತು ಬಿಜೆಪಿ ಲತ್ತು ಒಂದು 25 ವರ್ಷದ ದುಂಬಿಯಾನ ಮುಂಗಾರು ವಸತಿಗಂತೂ ಬೆನ್ನಾಗ ಶಾಸನ ಸಭೆಟ್ಟು ಡೆಸ್ಕ್ ಗುದ್ದದು ಮುಖ್ಯಮಂತ್ರಿ ನಡಗಾದಿನ ವಸಂತ ಬಂಗೇರ್ ಯಾನ್ ತೂತಿನ ಸತ್ಯ ಒಂದು ಎಂಚಿತ್ತಿನ ಇನ್ನು ಕೋಟಿ ಚೆನ್ನೈರ ಬಗ್ಗೆ ಸ್ವಾಭಿಮಾನದ ಬಗ್ಗೆ ನಮ್ಮ ಪಾತಿರುವನ ಅವೇ ಸ್ವಾಭಿಮಾನ ನಮ್ಮ ನೆತ್ತೆಡಿನ ಬೈದಡು ಅವು ದಯ ಬೈದಿನ ಪನ್ನಾಗ ನಮ್ಮಂಚಿತ್ತಿನ ಬಿರುವೇರು ಬೈದ್ಯರು ಕೋಟಿ ಚೆನ್ನೈರಡ ಆ ಆದರ್ಶ ಇತ್ತನ ಪನ್ಪಿಚಿತ್ರ ಒಂಜಿ ಕಾರಣಕ್ಕೂ ಮಾತ್ರ ಅವೇನು ಒಪ್ಪಿಬೇಡ ನಮ್ಮ ಬಹುಶಃ ಬೈದ್ಯರನ ಬಗ್ಗೆ ನನಗೆ ಉಲ್ಲೇಖ ಮಲ್ಪಡ ಒಂಜಿ ಸಂದರ್ಭಡು ಕೋಟಿ ಚೆನ್ನೈರನ ಬಗ್ಗೆ ಉಲ್ಲೇಖ ಏನಾಗ ಒಂಜಿ ಪುಸ್ತಕ ವಿಮರ್ಶೆ ಮಾಡ್ತೀನವರಿ ಮಾಮಲ್ಲ ವಿದ್ವಾಂಸರು ಪ್ರೊಫೆಸರ್ ಯಾನ್ ಪುದರ್ ಯಾನ್ ವಸ್ತುನಿಷ್ಠವಾದ ಪಾತಿರು ವ್ಯಕ್ತಿನಿಷ್ಠವಾದ ಯಾಪಲ ಪಾತಿರು ಜಾನ್ ಒರಿ ಪ್ರೊಫೆಸರ್ ಪಂಡೇರು ರೌಡಿಲು ಪಂಡದು ಕೋಟಿ ಚೆನ್ನೈರ ಮಲ್ಲ ಸಂವಾದ ನೋಡಿ ಯಾನ್ ಅಕ್ಷರ ಲೇಖನ ಬರೀ ಐಟ ಬಗ್ಗೆ ಎಂಬಿ ಕೊಕ್ಕೆ ಅಂದ್ರೆ ವಾ ಗೊಂದಲದ ಅಂತೆಲ್ಲ ಪಾಡಿಯರು ಕಡಕತ್ತುಂಡು ಐಟೊಂಜಿ ಕೆಲವು ಕ್ಷೇತ್ರಕ್ಕೂ ಸಂಬಂಧ ಪಡೆದಿಲ್ಲ ಯಾನು ಬರೆದುತ್ತೆ ಉಪ್ಪಡಿ ಹಿಂಗೆ ದಾಲ ಪೋಡಿಗತ್ತು ಜೇಟೆ ದಯ ಬರೆತೆ ಪನ್ನಾಗ ಕೋಟಿ ಚೆನ್ನೈರನ್ನು ರೌಡಿಲು ಪಂಡದು ಉಲ್ಲೇಖ ಮಲ್ತೇರು ಅವೇನಲ್ಪ ವಿಮರ್ಶೆ ಮಲ್ಪನಾಗ ನಮ್ಮ ಸಮಾಜದ ನಮ್ಮೆಲ್ಲ ಗಣ್ಯರಿರ್ತೀರಲ್ಪ ಏರ್ಲ ಇಟ್ಟ ಕ್ವಶನ್ ಮಲ್ಪರೆ ಪೋಯ್ಜರಿ ಯಾನವೇನು ನೇರ ಅಕ್ಷಯ ಬರೋದು ಕಡಪುಡಿಯಾನು ಇನ್ನು ಎಂಚಿನ ಆತನ ಪನ್ನಾಗ ಯಕ್ಷಗಾನದ ಪರಂಪರೆ ಕೆಲವು ಸತಿ ನಮ್ಮನ್ನು ಗೊಂದಲು ಬೂರ ಉಣ್ಣಟೆ ಏನು ದೇಹ ಪನ್ಪೆ ಪನ್ನ ಒಂಜಿ ಮೂಲಕತೆ ಒಂಜಿ ಉಪ್ಪುಂಡು ಯಾನ್ ನಾಟಕಕಾರ ಅದು ಪನ್ಪೆ ಒಂಜಿ ಎಲ್ಲಿ ಒಪ್ಪುಡು ಇನ್ನು ತುಳುನಾಡದ ನಮ್ಮ ಬೈದ್ಯರಲ್ಲಿ ನಮ್ಮೊಂಚಿತ್ತಿನ ವ್ಯವಸ್ಥೆನ ಗೆತ್ತನ್ನು ಪಂಡಂದಾಂಡು 500 ವರ್ಷದ ಇತಿಹಾಸ ಅಂತ ಪನ್ಪ ನಮ್ಮ ಅಜ್ಜರ್ನ ಐರ್ದ ಅಜ್ಜರ್ನ ಕಾಲದ ನಮ್ಮ ಮೂಲ ಅಜ್ಜರಿಯರುಳ್ಳೇರು ಆರು ನಮ್ಮ ಪಿರಿಯ ಅಜ್ಜರಿಗೂ ಅರ್ನ ಅಜ್ಜರಿ ಪಂಡದು ನಂಗೆ ಮುಟ್ಟುದಿನ ಕತೆ ನಮ್ಮ ಕೈತಲ್ಲಿ ಬನ್ನಾಗ ದಾದನ ಅದು ಪುಡೋ ಕೆಲವು ಸರ್ತಿ ಪಾಡ್ದನ ಇಜಿಂಡ ನಮ್ಮ ಮೌಖಿಕ ಸಾಹಿತ್ಯ ಎಂಚಿನ ಪಂಪ ಒಂದು ಪುರ ಇಂಚಿತ್ತಿನ ಕಥೆನ ಯಕ್ಷಗಾನಗೂ ಕನ್ನಾಗ ರಾತ್ರಿ 9 ಗಂಟೆ ಹಿಡಿದು ಪುಲ್ಯಮುಟ್ಟ ಆಟ ವೈಪೋಡು ಬಂದ ಕಾರಣಕ್ಕೋಸ್ಕರ ಯಾನ್ ಯಕ್ಷಗಾನ ಮೆಳಲನ್ನು ದೂರುಜಿ ಆಂಟ ಇಂಚಿತ್ತಿನ ಐತಿಹಾಸಿಕ ಪುರುಷರಿನ ಕಥೆನ ಯಕ್ಷಗಾನ ರೂಪೋಡು ಬಂದಾಗ ಒಯ್ಪುನು ಬಂದ ಕಾರಣಕ್ಕೋಸ್ಕರ ಪಾತ್ರಧಾರನ ಕಾಲ ಕೈಗೆ ಕೊಡ್ದು ನಮ್ಮ ಕೋಟಿ ಚೆನ್ನೈರೆಲ್ಲ ಒಡೆಗಾಕೊಂತ ಬಾರ್ದಿರು ನಾವೇನಿದ್ದು ಪಯ್ಯ ಬೈದ್ಯನ ಬಗ್ಗೆ ಪನ್ನಗ ಸೇನಾಧಿಪತಿ ಪನ್ಪ ಒಂಜಿ ರಾಜ್ಯದ ಆರಿನಿ ಯಕ್ಷಗಾನ ಮೇಳದ ಕಲ ಕೈಟಿ ವಿಜೂಷಕ್ಕೆ ಆತರು ಹಾಸ್ಯಗಾರ ಆತರು ಪಯ್ಯ ಬೈದನಲ್ಪ ಏರ ತೊರ್ಪುನಿಗೆ ದೊಂಕುನಿಗೆ ಕೋಟಿ ಚೆನ್ನೈರಲ ಬತ್ತ ಆಕುನಿಗೆ ಎನ್ನಲೆ ಎನ್ನಂಚಿನ ದಾದನ ಆಪುಡೈಟೆ
ಆಯ್ತು ರಾಜ್ಯ ಕಾತೊಂದು ಉಪ್ಪೆ ಕೋಟಿಚಿನ್ರ ಬೂಡುಗು ಬನ್ನಾಗ ಎದುರು ತಿಕ್ಕೊಂಚಿನ ಕಿನಿದಾರುಗು ತಿಕ್ಕೊಂಡ ದುಂಬು ಪಲಿಗು ತಿಕ್ಕೊಂಡ ದುಂಬು ಬೈದೇರ್ಲು ದಾದನ ಪನ್ನಾಗ ಬೈದೇರ್ಲು ಪೋದ ಹಾಕುನ್ಗೆ ಕೋಟಿಚಿನ್ನೇರು ಏಪ ಪಾಪದಕಲಿಗೆ ಹಾಕದು ಜೇರು ಏಪಲ ಪಾಪದ ದಂಟಿನ ದುಷ್ಟರಿನ ಮಾತ್ರ ದೊಂಕು ದುಪ್ಪರೆಯವು ಬಹುಶಃ ಒಂದು ಪೂರ ಗೊಂದಲದ ಕತಿಕುಲು ಪುಲ್ಯ ಮುಟ್ಟು ಒಯ್ಪಡು ಬನ್ನುವ ಕಾರಣಕ್ಕೋಸ್ಕರ ಆನಿ ಕಾಲಡು ದಾದ ನಡಾದಂಡು ದೇಯಿ ದಾದ ಪಾತಿರ್ದಲು ಕೋಟಿ ಚೆನ್ನೆರಡು ದಾದ ಸಂಭಾಷಣೆ ಆತನು ಪೆರುಮಲ್ಲ ಬಲ್ಲ ನಡು ದಾದ ಆತನ ಪಡೆದ ನಂಗೆ ಏರೆಗಳ ಗೊತ್ತುಜ್ಜಿ ಅವೇನು ಎನ್ನಂಚಿನ ನಾಟಕಕಾರರು ಮೂಲ ಕಥೆಯನ್ನು ಗೆತೊನ್ವೇರು ಜನಕುಲಿಗೆ ಜನರಂಜನೆ ಆವಡ ಪಂಪಿನ ಕಾರಣಕ್ಕೋಸ್ಕರ ಐಕ್ ಸಾಹಿತ್ಯಿಕವಾದ ರೂಪಕೋರ್ನಾಗ ಒಡೆಡೆ ಪೋಪಿನಗೋಸ್ಕರ ವೇದಿಕೆಡು ಬತ್ತು ಮುಟ್ನಾಗ ದಾದನ ಆಪುಡು ಒಂದು ಗೊಂದಲ ಇನ್ನು ವಿದ್ವಾಂಸರನ್ನ ಚಾವಡಿ ಒಂದು ಚರ್ಚೆ ಆವಡು ಹೆಂಗೆ ಮಸ್ತ್ ಗೊಂದಲ ನೀನು ದಾಮೋದರ ಕಲ್ಮಾಡಿ ಚೆಲುವರಾಜ ಪರಂಪಳ್ಳಿ ಬನ್ನಂಜೆ ಬಾಬಾ ಮೀನುಪ್ಪರೆಯವು ಬಾಬು ಶಿವ ಪೂಜಾರ ಉಪ್ಪರೆಯವು ಪಂಚಮಂಗೇಶ್ವರನ ಮೂಲ ಪುಸ್ತಕ ಐತ ಬಗ್ಗೆ ಪನ್ಪುಜಾನ ಇನ್ನು ದಾದಾತನ ಪನ್ನಾಗ ಕೋಟಿ ಚೆನ್ನರನ ಬಗ್ಗೆ ಪುಸ್ತಕ ಓದನಾಗ ಸಾಮ್ಯತೆ ತಿಕ್ಕುಜಿ ಒಂಜಿ ಕಾಲ್ಪನಿಕ ಸಾಹಿತ್ಯ ಎನ್ನಂಚಿನ ನಾಟಕಕಾರ ಬರೆಪಿ ಬಣ್ಣನಾಗ ಐಟ್ ಸಾಮ್ಯತೆ ಬೋಡೊಂದು ಜವ್ ಎನ್ನ ಸಿದ್ಧಾಂತ ಒಂದು ಇತಿಹಾಸ ಒಂಜಿ 500 ವರ್ಷ ಒಂಜಿ ಬದುಕದ ತಿಚ್ಚಿತ್ರ ಒಂಜಿ ವ್ಯಕ್ತಿನ ಬಗ್ಗೆ ಒಂಜಿ ಪುಸ್ತಕ ರೂಪಡು ದೀನಾಗ ಸಾಮ್ಯತೆ ಬೋಡೇಟೆ ಬಹುಶಃ ಒಂಜೊಂಜಿ ಲೇಖಕರ್ನಾಕುಲು ಅಕಲ್ನ ವಿದ್ವತ್ತದ ಆಧಾರದ ಮಿತ್ ಅಕಲ್ನ ಮೂಂಕುದ ನೇರುಡೆ ಏನೆಲ್ಲ ಸೇರಾದು ನಾಟಕಕಾರ್ಯ ಅದು ಬರೆಯ ಪಂಡಂದಾಂಡ ಎಲ್ಲ ಪ್ರಾಮಾಣಿಕವಾದ ನಮ್ಮನ್ನ ವಸಂತನೇ ಪಂಡೆ ನಟ ಜೋಕುಲು ಬೈದ ಶಾಲಾದ ಜೋಕುಲು ಅಕಲೇ ಗೊಂದಲ ಶುರುವಾಪಂ ಪನ್ನಾಗ ಅಧ್ಯಯನ ಮಲ್ಪುಚಿತ್ರ ಆಸಕ್ತಿ ನಮ್ಮ ಜೋಕುಡೆ ಮಸ್ತ್ ಕೊರತೆ ಉಂಡು ಎಂಕ್ ಬಾಂಬೆಡಿ ನಡೆದ ವಿಷಯ ನೆನಪಾಪುಡು ಎಂಕ್ ಭಾರತ್ ಬ್ಯಾಂಕ್ದ ಇಂಟರ್ವ್ಯೂಗೂ ಒಂದು ಪ್ರಶ್ನೆ ದಿಯರಿಗೆ ನಾರಾಯಣ ಗುರು ಏರ್ ಪಂಡದು ಈಗ ಜೋಕುಲ್ನ ಉತ್ತರ ಅವರು ನಮ್ಮ ಮಾಜಿ ರಾಷ್ಟ್ರಪತಿ ಪಂಡದು ಜೋಕುಲ್ ಪೂರ KR ನಾರಾಯಣ ನೆನದಿನಿ ಇಂಚಿತ್ತಿನ ಪೂರ ಸೀಮಿತ ಜ್ಞಾನ ನಮ್ಮ ಜೋಕುಂಡ ಕೆಲವುಂಡು ಅವೇನು ಪೂರ ನೀಗಿಸೋಡು ಪಂಡಂದಾಂಡ ಇಂಚಿತ್ತಿನ ವಿಚಾರಗೋಷ್ಠದ ಮೂಲಕ ಅವಕಾಶವರ ಸಾಧ್ಯತೆ ಉಂಡು ಇನ್ನು ಬೈದ್ಯರನ ಬಗ್ಗೆ ರೌಡಿಲ ಬಂದು ಉಲ್ಲೇಖ ಇಂಚಿತ್ತಿನ ಪದ ನಾನು ಒಂಜೇ ಪಾತಿರ ಪನ್ಪೆ ಪೆರುಮಲೆತ ಪಡುಮಲೆತ ಬೂಡುರ್ದು ಬುದ್ಧಿಯಂತ ವಿಷಯಕ್ಕೂ ಸಂಬಂಧ ಪಡೆದು ಚಾವಡಿ ಜತ್ತು ಪೋಲೆ ಬಂದ ಸಂದರ್ಭಡು ಕೋಟಿ ಚೆನ್ನೈರು ಜತ್ತು ಪೋನಾಗ ಇಡೀ ಅಲ್ಪ ಸೇರ್ದಿಂಚಿತ್ತಿನ ಸೇನೆನ ಇಡೀ ಸೇನೆ ಆಕಲಿನ ಕಟ್ಟುಪಾಡ್ರೆ ಬರ್ರೆ ತಯಾರಿಜ್ಜಾಕನ ತಿಗಲೆ ತೂದು ಒಂಜಿ ವೇಳೆ ಕೋಟಿ ಚೆನ್ನೈರು ರೌಡಿಲಾತನ ಪಂಡಂದಾಂಡ ಬುದ್ಧಿಯಂತ ಲಕ್ಕನೆ ಪೆರುಮಲ ಬಲ್ಲಾಲನ್ಲ ಕೆರ್ದು ಪಡುಮಲ ತಬುಡುನು ಅಕಲ್ನ ವಶ ದಿವಂದ್ವಿರು ರೌಡಿಲಾತಂಡ ಆಂಡ ಕಡೆ ಒಂಜೇ ಎತ್ತಿನಿ ಬುದ್ಧಿಯಂತಗ ಬೋಡಾದು ಏನನಿ ಏಪ ಎಂಕಲನಿ ಏಪ ಚಾವಡಿ ಜತ್ತು ಪೋಲೆ ಪಂಡದು ಎಂಕುಲು ತಾಂಕಿಂಚಿತ್ತಿನ ಬಲ್ಲಾಲಿರ ಪಂಡೇರ ಅಂಚಿತ್ತಿನ ರಾಜ್ಯೋಡು ಕುಲ್ಲುಜ ಪಂಡಿಂಚಿತ್ತಿನ ಒಜೇ ಒಂಜಿ ಸ್ವಾಭಿಮಾನದ ಪಾತೆರ ತುಲೆ ಮೋಜಿ ವಸ್ತುಕೇನುವೇರು ಕೆಲ ಗೊತ್ತಿನ ಪೂರ ಕತೆ ಗೆಂದಾಳಿ ತೋಟ ಪರ್ಯವು ಪಟ್ಟದ ಕತ್ತಿ ಪುರ ಕೇನ್ನ ಐಕ ಪೂರ ಬಲ್ಲಾರು ಉಡಪೆದ ಉತ್ತರ ಕೊರ್ಪೇರು ಆಂಢಲ ಬೈದೇರ್ಲು ಪಂಡದು ನಂಬುಂಚಿತ್ತಿನ ನಮ್ಮ ಆನಿದ ಕೋಟಿ ಚೆನ್ನಯ್ಯರು ಚಾವಡಿ ಜತ್ತು ಪೋಪೇರು ಬಲ್ಲಾಲಿನ ರಾಜ್ಯೋಡು ಚೂರ್ಲ ಹಕ್ಕಕ್ಕೇನು ಜರು ಕೇಂದ್ರ ಹಕ್ಕತ್ತನಗಲಿಗೆ ದೇಯಿಗೆ ಪಂತಿಚಿತ್ತಿನ ಪಾತೆರ ಇಂಚಿತ್ತಿನ ಸ್ವಾಭಿಮಾನದ ಜವನಿರ ನಂಕ ಕಲ್ಪಾಯಿನಿ ಒಂಜೆ ಒಲ್ಪ ವ್ಯವಸ್ಥೆ ನಮ್ಮನ್ನು ಎದುರು ಪಾಡೋಂಡ ಐಟೆ ವ್ಯವಸ್ಥೆರ್ದು ಜತ್ತು ಬತ್ತದು ಅಕಲಿಗೆ ಬುದ್ಧಿ ಕಲ್ಪೋಡು ಪಂಪಿಚಿತ್ರ ಒಂಜೇ ಸಿದ್ಧಾಂತನು ಆಣಿತೀರಪಾಯರು ರಾಜ್ಯ ಆಳುಂಚಿತ್ತಿನ ಅವಕಾಶ ಮಸ್ತ್ ಎತ್ತಂಡು ಬಹುಶಃ ಇಂಥ ಕೆಲವು ದಂಬುದಾಂತಿನ ಆಳಿನಕಲು ಇನ್ನು ಬೈದ್ಯರನಂಚಿತ್ತಿನ ಒಂಜಿ ಆಡಳಿತಗಾರನ ಕಡೆ ಕಲ್ಪನಾ ಮಸ್ತ್ ಎತ್ತಂಡು ಇಡೀ ಈ ಪುತ್ತೂರದ ಸೀಮೆಡು ಏರೆಗ್ಲ ಸರಿಸಾಂಟಿ ದಾಂಚಿತ್ತಿನ ಒಂಜಿ ವ್ಯವಸ್ಥೆಡು ಬೈದ್ಯರ ನಕಲು ರಾಜ್ಯಭಾರ ಮಲ್ತೊಂಚಿತ್ತಿನ ಕಾಲಾನಿ ತಿರ್ಗೊಂದುತ್ತಿನ ಕಾಲ ಇಡೀ ನಟೆ ಅಕಲ್ನ ನಡಪುದ ಆ ಅರ್ಥ ತೆರಿದೆತ್ತಂಡು ದೇಪನ್ಪೆ ಪನ್ನಾಗ ಬೈದ್ಯರು ನಡತಿಂಚಿತ್ತಿನ ಪೂರ ಸಾಧ್ಯಡ್ಲಕಲಿಗೆ ಮಾನ್ಯತೆ ತಿಕ್ಕದಂಡಕಲಿಗೆ ಆಂಟ ಒಲ್ಪಲ ಅಕಲು ಅಧಿಕಾರದ ಸಾಮ್ರಾಜ್ಯಗೂ ಒಯ್ಟಲ ಕೈಪಾಡ್ದಿರು ಒಂದು ನಮ್ಮ ತೆರಿಂಚಿತ್ತಿನ ಸತ್ಯ ಅಂಚಿತ್ತಿನ ಬೈದ್ಯರು ನಮ್ಮ ಸಮಾಜಕ್ಕೂ ಏಪಲ ಆದರ್ಶಪ್ರಾಯ ಆದುಪ್ಪೇರು ಪನ್ಪಿಂಚಿತ್ತಿನ ಎನ್ನ ನಂಬಿಕೆ ಇನ್ನು ಭ್ರಾತೃಪ್ರೇಮದ ವಿಷಯ ಬನ್ನಾಗಲ್ಲ ಇನ್ನು ಮೆಗ್ಗೆ ಫಲಕ್ಕೆ ಸಂಬಂಧ ಪಡೆದು ಕೋಟಿ ಚೆನ್ನೈಯರ್ನ ವ್ಯವಸ್ಥೆಡು ಮೆಗ್ಗೆ ದುಡುಕು ಸ್ವಭಾವಯಾದು ಕೋಟಿಯಂತೆ ಶಾಂತ ಸ್ವಭಾವದ ಯಾತ್ರಂದಾಂಡಲ್ಲ
ಮೆಗ್ಗೆ ಮಲ್ತಿಂಚಿತ್ತಿನ ತಪ್ಪು ಪಣದು ಬುದ್ಧಿಯಂತರನೇ ಆಡು ಗೊತ್ತು ತುಣಂದಾಂಡಲ ಮೆಗ್ಗೆನ ಬುಡ್ದು ಪೋತಿಚಿರು ಕೋಟಿ ಭ್ರಾತೃಪ್ರೇಮ ದಯಪನ್ನಾಗ ಇನ್ನು ಮೆಗ್ಗೆ ಬುದ್ಧಿಯಂತನ ಕೆರ್ತಿನ ತಪ್ಪು ಆಂಡ ಒಂಜಿ ವ್ಯವಸ್ಥೆಡು ಅಂಚ ಮಲ್ಪರೆ ಬಳ್ಳಿತ್ತಿನ ಪನ್ಪಿನ ಭಾವನೆ ಎತ್ತಿನಂದಾಂಡ್ಲ ಚೆನ್ನೈಗೆ ತೆರಿಪಾಯರು ಆಂಡ ಬಲ್ಲಾಳನೆದುರು ಬನ್ನಾಗ ವಾಕಾಣುಗಳ ಮೆಗ್ಗೆನ ಬುಡ್ದು ಪಾಡಿಜರು ಒಂದು ನಮ್ಮ ಸಮಾಜ ತೆರೆಯುತ್ತಿನ ಸತ್ಯ ಏನಿಗೆ ಭ್ರಾತೃಪ್ರೇಮದ ವಿಷಯಡು ಪರ ಬನ್ನಾಗ ನಮ್ಮನ್ನೊಟ್ಟಿಗೆ ಎಂಚಿನ ಗೊಂದಲ ಇತ್ತಿನಂದಾಂಡ್ಲ ಸಾರ್ವಜನಿಕ ವ್ಯವಸ್ಥೆ ಬನ್ನಾಗ ಒಂಜಿ ಮೆಗ್ಗೆ ಪಲಯ ಪನ್ಪಿಂಚಿನ ಸಂಬಂಧ ಒಂಜಿ ಶಾಶ್ವತವಾದ ಒರಿದು ನ್ಯಾಯ ಪಂಚಾಧಿಕದ ಸಂಬಂಧಗಳು ಮೆಗ್ಗೆನ ಪಲಯ ಪುಟ್ರೆ ಬಲ್ಲಿ ಪಲಯ ಮೆಗ್ಗೆನ ಪುಟ್ರೆ ಬಲ್ಲಿ ಪನ್ಪಿನೇನು ಆನಿಕಾಲುಡೆ ತೆರಿಪಾಂಚಿತ್ತಿನ ಶೂರ್ಯರು ತೆರಪಣಂದನ ಕೋಟಿ ಚೆನ್ನೈರು ಬಹುಶಃ ದೇಯಿನ ಆದರ್ಶ ಜೋಕುಲಾದು ನಮ್ಮ ಸಮಾಜದ ಭಾಗ್ಯ ಅದು ಒಂಜಿ ಪಾತ್ರ ಪನ್ಪೇನ ಇನ್ನು ಜಗದೊರ್ಮೆ ಪೋಂಡಲ ಇನ್ನು ನಮ್ಮ ಸಮಾಜ ತಿರ್ತು ತೋಜನ ಪಂಡಂದಾಂಡ ಕೋಟಿ ಚೆನ್ನೈರ ವಂಶದಗಳು ಪನ್ಪ ಕಾರಣಕ್ಕೋಸ್ಕರ ಇಂಚಿತ್ತಿನ ಒಂಜಿ ಬೈದ್ಯರ್ಲು ನಮ್ಮಕ್ಕಳು ಪನಿಯರೆ ಚೀಟಿ ಬತ್ತು ನಂಗೆ ಗೊತ್ತುಂಡು ಮುಗಿಪೆ ಪನಿಯರೆ ಮಸ್ತ್ ಪೆರ್ಮೆ ಒಂದುಂಡು ಅಂಡ ಒಂಜಿ ಪಾತ್ರೆ ಈ ಸಂದರ್ಭಡು ಪನ್ರೆ ಬಯಕೊಂದುಲ್ಲೇನು ಈ ಸಂದರ್ಭ ನೆನಪೊಂದಿಲ್ಲ ಪುತ್ತೂರದ ಬೆಳ್ತಂಗಡದ ಏಸು ಜನ ಗೊತ್ತಿರೋದು ಗೊತ್ತುಜಿ ಇನ್ನು ಅಮರು ಬುಳ್ಳಿಲು ಪನ್ಪಿಚ್ಚಿನ ಒಂದು ಶಬ್ದ ಬತ್ತಡು ಅಂದು ಯಾನು ಈ ಸಂದರ್ಭಡು ಯಾ ನಾಟಕ ಬರೆಯ ಮುದ್ದು ಮೂಡು ಬೆಳೆ ಕತೆ ಆಡ್ತುಂಡು ಕಾಂತಾಬಾರೆ ಬುಧಾಬಾರೆ ಮೂಲಿಕೆ ವರ್ಮ ಮಾಗನಿಡು ನ್ಯಾಯೋಡು ಸತ್ಯೋಡು ಧರ್ಮೋಡು ವಾಕರಣಗಳ ಕೋಟಿ ಚೆನ್ನೈರೆಗೆ ಒಂಜಿ ಚೂರ್ಲ ಕಮ್ಮಿದ ಅಂತೀನಿ ನಮ್ಮ ಸಮಾಜದ ಒಕ್ಕಲು ಆ ಕೀರಿದ ಕತೆ ಗೊತ್ತುಪ್ಪ ನಿಕಲೆಗೆ ಕೋಟಿ ಚೆನ್ನೈರು ಗರುಡು ವಿಸ್ತರಣೆ ಮಾಡ್ತಿದ್ದು ಮರಣಕಾಲದ ಪಕ್ಕ ಮೂಲಿಕೆ ವರ್ಮ ಮಾಗಣಿಗೆ ಬರ್ಪೇರಿಗೆ ಅಲ್ಪ ಬನ್ನಾಗ ಅಲ್ಪ ಗರುಡಿ ಕಟ್ಟುವಂತಿನ ಕಾಂತಾಬಾರೆ ಬುಧಾರು ಮುಖಾಮುಖಿ ಆ ಪೇರು ಲಡಾಯಪ್ಪನಿಗೆ ಮೊಪ್ಪರಾತ್ರಿ ಮುಪ್ಪಪ್ಪಗೆ ಲಡಾಯಿ ನಡಪ್ಪನಾಗ ಮೊಕ್ಕಲ ಲಡಾಯಿ ತೂದು ಕೂಡ ಒಂದು ನ್ಯಾಯ ಮುಗೀಜು ಪಣದ ಬಪ್ಪನಾಡದ ದುರ್ಗಾ ಪರಮೇಶ್ವರದಿ ಪ್ರತ್ಯಕ್ಷ ಅದು ನಿಖಲು ವರ್ಮ ಮಾಗಣಿಗೆ ಬರಿಯರೆ ಬಲ್ಲಿ ಪಣದು ಕಾಂತಾಬಾರ ಬುಧಾಬಾರ ನೆಕಲೆಗೆ ಕೋಟಿ ಚೆನ್ನೈರು ನಿಖಲು ವರ್ಮ ಮಾಗಣದ ಪಿದೇಡ್ ತಿರುಗಲೆ ಪಣದು ಕೋಟಿ ಚೆನ್ನೈರಿಗೆ ಅಭಯ ಕೊರ್ಪೇರಿಗೆ ಅಂಚೆ ಅದು ಕಾಂತಾಬಾರ ಬುಧಾಬಾರ್ನ ಸೀಮಿತ ಜಾಗ ವರ್ಮ ಮಾಗಣೆ ಅಣ್ಣ ಮೂಲ್ಕಿದ ಕೋಟಿ ಚೆನ್ನೈರಿಗೆ ಅಧಿಕಾರ ಜಾಸ್ತಿ ತಿಗಂಡು ಅಂಚಾದಿನಿ ಕಾಂತಾಬಾರ ಬುಧವಾರ ಸೀಮಿತ ಆತೇರು ಯಾಕಂದ್ರೆ ಈ ಸಂದರ್ಭ ಉಲ್ಲೇಖ ದಯ ಮಲ್ಪೆ ಪನ್ನಾಗ ಓವೇ ವಿಷಯೋಡು ದುರ್ಗಾ ಪರಮೇಶ್ವರ ಕೂಡ ಅಭಯದಾನ ಕೋಟಿ ಚೆನ್ನೈರಿಗೆ ನಿಖಲು ವಾಕರಣ ಕಮ್ಮಿ ಇಜ್ಜಾರ ಪಂಡದು ಆಂಡ್ ಅಪ್ಪನ ಅಭಯರ್ದೋಸ್ಕರ ಅಕ್ಕಳು ಸೀಮಿತ ಅದು ಇನ್ನು ಅಲ್ಪನೆ ಉಳ್ಳೇರು ಅಕ್ಕಲ ಬಗ್ಗಲ ತಿರುವಿನ ಅವಕಾಶ ಉಂಡು ಅಕ್ಕಳು ಆಣಿ ಸಸಿಸ್ತದ ಗರಡಿ ಕಟ್ಟರೆ 11 ಬೈದಿನ ಮೂಜಿ ಹಾಸು ಕಲ್ಲು ಇನಿಕಲ್ ಅಲ್ಪೊಂಡು ಒಂಜಿ ಕಲ್ಲು ಇದು ದಪ್ಪೊಂಡು 30-40 ಜವನರಿಗೆ ಗರ್ಪರೆ ಹಬ್ಬ ಅಕ್ಕಳು ಕಿದಕಲ್ ದಾಟಿ ದಿವನ್ ಬೈದರಿಗೆ ಆನಿ ಕಾಲುಡು ಅಲ್ಪ ಗುಡ್ಡೆ ಸ್ನಾನ ಪಂಡದ ಅಕ್ಕಳು ಪುಟ್ಟಬಲದ ಜಾಗೊಂಡು ಅಲ್ಪ ಉಂಗಿಲೊಂಡು ಐಕ ಆನಿ ಕಾಲುಡು ಅರಿತ ಮುಡಿತಲೇ ಪೋಂತುಣಿಗೆ ಅಕನ ತುತ್ತೈತ ತುಯರನ್ನ ಹಾಕೊಂಟು ಮುಟ್ಟೈತು ಇಂಚಿನ ಅಜಾನುಭವಲು ನಮ್ಮ ಸಮಾಜ ಉಡುತ್ತೇರು ಪನ್ಪಿನ ನಮ್ಮ ಪೆರ್ಮೆ ಪಂಡದೇನು ಇನ್ನೊಂದುಲ್ಲೆ ಬಡವದ ಪೊರ್ತು ಭಗವದ್ಗೀತೆ ಮಲ್ಪರೆ ಬಲ್ಲಿ ಹಿರಿಯರು ಪನ್ಪೇರು ಪೊರ್ತು ಪದ್ರಾಡೆ ಮುಕ್ಕಲ್ ಎನ್ನ ವ್ಯವಸ್ಥೆ ಗೊತ್ತಾಣಿಂಕ ನಾನು ಖಂಡಿತ ಈ ಪಾತ್ರೆಡು ಮುಗಿಪೆ ಅಭಿಮಾನುಡು ಇಡಲೆತ್ತದು 4 ಪಾತ್ರ ಎನ್ನ ಜಾತ್ಯಪ್ಪೆ ಬಂದು 5 ಪಾತ್ರ ಅವಕಾಶ ಕೊರನ ಮಾತ್ರೆಗಳು ಸೊಂಡ ಸಂದವಲ್ಲ ಬಾರಿ ಪೊರ್ಲುಡೆ ಪರಮಾನಂದರು ಆರ್ನ ಅಭಿಪ್ರಾಯ ಮಂಡನೆ ಮಲ್ತೇರು ಆರ್ನ ಪಾತೆರೋಡು ಒಂಜೇನೆ ನಾನು ಮುಖ್ಯವಾದ ಮಲ್ಪ ಉಲ್ಲೇಖ ಮಲ್ಪೆ ಚೆನ್ನೈ ತತ್ತದೇ ಬನ್ಪುನ ಆಲೋಚನೆ ಕೋಟಿನ ಮನಸ್ಸುಡು ಬತ್ತುಂಡಲ ಚೆನ್ನೈಯನ್ನು ಬಿಡುಪಾಡಿರ ಬಲ್ಲಿ ಬನ್ಪುನ ಕಾರಣವು ಮೆಗ್ಗೆಯನ್ನು ಬಿಡುಪಾಡಿರ ಬಲ್ಲಿ ಬನ್ಪುನ ಕಾರಣವು ಆಯನ ತಪ್ಪುಡು ಉಂಬಿಯಲ ಭಾಗಿಯಾಪೆ ತಪ್ಪತ್ತು ಅನ್ಯಾಯನು ಅಳಿತನಂಚಿನ ಸಂದರ್ಭ ಇಂದು ನಮ್ಮ ಮಾತೆರ್ಲ ಮನಸ್ಸುಡು ತೀವ್ರ ಇನಿ ಪಡುಮಲೆ ಉಪ್ಪು ಇನಿ ಗೆಜ್ಜೆಗಿರಿ ಉಪ್ಪು ಇನಿ ಅವು ಪೂರ ಬಹುಶಃ ಪಡುಮಲೆ ಗೆಜ್ಜೆಗಿರಿ ಬಂಡ ನಮ್ಮ ರಡ್ಡು ಕಣ್ಣಲ್ಲಿತ್ತು ಲೆಕ್ಕಂದೇನ್ವೆ ರಡ್ಡು ಕ್ಷೇತ್ರಲ ಉದ್ಧಾರ ಆವಡು ಇನಿ ಅವು ಇಡೀ ಜಗತ್ತಿಗೆ ಒಂಜಿ ಮಾದರಿ ಆವಡು ಇನಿ ಪ್ರವಾಸೋದ್ಯಮದ ದೃಷ್ಟಿ ಇಡು ತುಳುನಾಡ ಇನಿ ಬಹುಶಃ ಆ ರೀತಿಯ ಬೆಳವಣಿಗೆ ಒಂಜಿ ಆರೋಗ್ಯಕರ ಬೆಳವಣಿಗೆ ಐಕ್ ನಮ್ಮ ಈ ದೃಷ್ಟಿಡು ಆಲೋಚನೆ ಮಲ್ಪಡತ್ತಂದೆ ಅಭಿವೃದ್ಧಿದ ದೃಷ್ಟಿಡು ಆಲೋಚನೆ ಮಲ್ಪಂದೆ ಅಲ್ಪ ಒಬ್ಬೋ ಒಂಜಿ ಎಲ್ಲಿಯ ಕಾರಣಗೂ ನಮ್ಮ ಸಮಾಜದ ದೃಷ್ಟಿಡು ಎಲ್ಲಿ ಆಯಿರ ಬಲ್ಲಿ ಪನ್ಪುನ ಒಂಜಿ ಬೊಕ್ಕ ನನಲಯಾನು ಒತ್ತುದು ಪನ್ಪುನೆ ಕೋಟಿ ಚೆನ್ನೈರ್ನ ಜೀವನ ಎಂಚಿನೊಂಡು ಅವು ನಂಗೆ ಆದರ್ಶ ಅಕಲು ಖಾಲಿ ಹೆಚ್ಚು ಕಡಿಮೆ 30 ವರ್ಷ ಬದುಕದನೆ ಬಟ್ 300 ವರ್ಷ ಆತು ನನ್ನ 3000 ವರ್ಷ ಪೋಂಡಲ ಅಕಲ್ನ ಚರಿತ್ರೆಗೆ ಪೊಗಲ ಕಳಂಕ ಬರಂದು ಆ ಬರಂದ ಲೆಕ್ಕ ತೂಪನ ನಮ್ಮ ಈ ಸಮಾಜದ ಜವಾಬ್ದಾರಿಲ ಅಂದು ಪನ್ಪುನವು ನಮ್ಮ ನೆನೆಪುದಿಯೋಡು ಇನ್ನು ಅಕಲ್ನ ಜೀವಿತಾವದೊಡ್ತುಲೆ ಐನ ಬಗ್ಗೆ ವಿಶೇಷ ಅಕಲು ಗರಡಿ ಕಟ್ಟದನೆ ಅಕಲ್ನ ಅಂತ್ಯೊಡ್ದು ಬಕ್ಕ
ಅಜಿಪತ್ತಾಜಿ ಗರಡಿ 33 ತಾವು ಕಟ್ಟ ಉಂಡ ಪಂಡ ಎಂಚಿನ ಅರ್ಥ ಅಜಿಪತ್ತಾಜಿ ಗರಡಿ 33 ತಾವು ಕಟ್ಟ ಉಂಡ ಪಂಡ ತನುಕುಲು ಪಡೆಯಿನ ವಿದ್ಯೆನು ಜವಣರಿಗೆ ತೆರಿಪಾವನಂಚಿನ ಕೆಲಸ ರಕಲು ಮಲ್ತನ ಎನ್ನ ಕಡೆ ಪಂಡತ ಚಿಂತನೆ ಮಲ್ಪುನಂಚಿನ ಆ ಒಂಜಿ ಪುರಿನ್ ನಮ್ಮ ತರೆಟ್ಟು ಬುಡ್ನ ಕೋಟಿ ಚೆನ್ನೈರು ಅತಂಡ ನಾರಾಯಣ ಗುರುಕುಲು ಇನಿಕ್ಲ ನಮನೆನ್ನ ಆಲೋಚನೆ ಮಲ್ತೊಂದು ಜ ಆರು ಪಂಡಿಲೆಕೊನೆ ವರ್ಷಗರ ಆಚರಣೆ ಆಪಣು ಮುಗಿಪುಡು ನಮ್ಮ ಪೋಪ ನಾರಾಯಣ ಗುರುಗು ಖಾಲಿ ಚಿತ್ರಗೂ ಮಾತ್ರ ಸೀಮಿತನ ಕೋಟಿ ಚೆನ್ನೈರು ಖಾಲಿ ಮೂರ್ತಿಗೆ ಮಾತ್ರ ಸೀಮಿತನ ಅಕಲ್ನ ಚಿಂತನೆ ಆ ಚಿಂತನೆಯನ್ನು ಓಡೆಮುಟ್ಟ ನಮ್ಮ ಜೀವನಡು ಅಳವಡಿಸೊಂಜನ ಅಡೆಮುಟ್ಟ ಈ ನಮ್ಮ ಸಮಾಜದ ಉದ್ಧಾರ ಕಷ್ಟ. ಸೊ ಈ ದೃಷ್ಟಿಡು ಖಂಡಿತವಾದ ಪ್ರಾಮಾಣಿಕವಾದ ಆಲೋಚನೆ ನಮ್ಮ ಕೋಟಿ ಚೆನ್ನೈಯರ ಸಂತಾನ ನಮ್ಮ ಬಿಲ್ಲವೇರು ನಮ್ಮ ವೈಯಕ್ತಿಕ ನಮ್ಮ ಒಳ ಎಂಚಿನ ಭಿನ್ನಾಭಿಪ್ರಾಯವು ಅಯ್ನು ಪೂರ ಸಮಮಲ್ತೊಂದು ಬಹುಶಃ ಕೋಟಿ ಚೆನ್ನೈರು ಆ ರೀತಿ ರಡ್ಡು ಕಣ್ಣದಲ್ಲೇ ಇತರ ಸಮಾಜಗೂ ಅವೇ ರೀತಿದ ಬದುಕು ಬಹುಶಃ ಈ ಬಿಲ್ಲವ ಸಮಾಜದ ಆವಡು ಪನಪನ ಪಾತ್ರ ಪಂಡೊಂದು ಸಮಯದ ಮಿತಿತ್ತ ಅವಡ್ದವರ ಬಹುಶಃ ಯಾರು ಪಂಡಿಲೆ ಕೊನೆ 7 ರಾತ್ರಿ 7 ಪಗೇಲು ಪಂಡಂಡಲ ಮುಗಿಯಂದಿನಂಚಿನ ವಿಚಾರ ಕೋಟಿ ಚೆನ್ನೈರ್ ನಾವು ಒಂಜೊಂಜಿ ಸಂದರ್ಭನೂ ದೆತ್ತೊಂಡುಂದಾಂಡ ಇನ್ನು ಗಂಟೆಗಟ್ಟಲೆ ಪಾತಿರ್ನಂಚಿನ ವಿಚಾರಲುಂಡು ನಿನ್ನ ನಮ್ಮ ಸಂಪೂರ್ಣವಾದ ಅರ್ಥ ಮಲ್ತೊಂದಂಚಿನ ಪ್ರಯತ್ನ ಮಲ್ಪಡು ಐಕೆ ಪೂರಕವಾಯಿನಂಚಿನ ಒಂಜಿ ವೇದಿಕೆ ಸಿದ್ಧ ಮಾಡ್ತಿದ್ದೇರು ಎಂಚಿನ ಇತ್ತಂಡಲ ನಮ್ಮ ಆ ಒಂಜಿ ನಮ್ಮೊಲಾಯಿ ಆ ಒಂಜಿ ಭಿನ್ನಾಭಿಪ್ರಾಯಗಳನ್ನು ಶಮನ ಮಲ್ತೋನಗ ಬಹುಶಃ ನಿಕ್ಲೆಗೆ ಎಂಚಿನಾಂಡ್ಲ ಜಿಜ್ಞಾಸೆ ಇತ್ತಿನಂಡ ನಮ್ಮ ಸಂಘಟಕರು ಪಂಡಿಲೆ ಕೊನೆ ಐನು ಲಿಖಿತ ರೂಪಡು ಚೀಟಿದ ರೂಪಡು ಎನ್ನ ಮುಖಾಂತರ ಕೊರಲಿ ಬಹುಶಃ ಮೂಜಿದನ ವಿದ್ವಾಂಸರ ಪಾತಿರ್ನಕ್ಲು ಅಕ್ಲೆಗೆ ಯಾನೈನು ಆ ಒಂಜಿ ಆ ಪ್ರಶ್ನೆಯನ್ನು ರವಾನೆ ಮಲ್ಪೆ ಅಕ್ಲಿಡ್ದು ಬಹುಶಃ ಒಂಜಿ ಸಮಂಜಸವಾಯಿನ ಉತ್ತರ ತೀಕು ಪನ್ಪುನಂಚಿನ ಒಂಜಿ ಆಲೋಚನೆ ಎನ್ನ ರಡ್ಡು ಪಾತಿರುವಂಥ ಸಹೃದಯ ಸೂಚನ ಬಂಧುಗಳೇ, ಸಂಪನ್ಮೂಲ ವ್ಯಕ್ತಿಗಳು ಮಂಡಿಸಿರುವಂತಹ ವಿಚಾರ ಮಂಡನೆಗೆ ಮುಕ್ತ ಸಂವಾದಕ್ಕೆ ಇದೀಗ ಅವಕಾಶ. ನಿಮ್ಮ ಪ್ರಶ್ನೆಗಳನ್ನು ಬರವಣಿಗೆಯ ಮೂಲಕ ಕೂಡ ಕೇಳಬಹುದು. ನಿಮ್ಮ ಪ್ರಶ್ನೆಗಳಿಗೆ ಈಗ ಮುಕ್ತ ಅವಕಾಶವನ್ನ ನೀಡ್ತಾ ಇದ್ದೇವೆ. ಕೋಟಿ ಚೆನ್ನೈಯರು ಇಹಲೋಕ ತ್ಯಜಿಸಿದ ಮೇಲೆ ಅವರಿಗೆ ಉತ್ತರ ಕ್ರಿಯೆ ಆಗಲಿಲ್ಲ ಎನ್ನುವಂತಹ ಒಂದು ಮಾಹಿತಿ ಇದೆ. ಇಂದಿಗೂ ಆ ಸೂತಕ ಕಳೆಯಲಿಲ್ಲ ಎನ್ನುವಂತಹ ಒಂದು ನಂಬಿಕೆ ಕೂಡ ಇದೆ. ಅದರ ಬಗ್ಗೆ ಒಂದು ಮಾಹಿತಿಯನ್ನ ನೀಡಬಹುದಾ ಅನ್ನುವಂಥದ್ದು ಪ್ರಶ್ನೆಯಲ್ಲ, ಮಾಹಿತಿ. ಕೋಟಿ ಚೆನ್ನೈರ್ನ ಅಂತ್ಯ ಆಪುಂಡು ಅಂತ್ಯ ಆಯ ಸತ್ತಗ ಮೃತದೇಹನು ಮಂಜೋಲ್ ಪಾದ್ಯಡ್ ದಿಪ್ಪರು ಅಲ್ಪ ಕಾಣಿಕ ತೋಜಿ ಬರ್ಪುಡು ಅವಿಡದ ಪಕ್ಕ ఆయన ಒಟ್ಟಿಗೆ ತೀತದ್ದು ಇತ್ತೆ ಏನ ಸಮಾಧಿ ಉಂಡು ಅಲ್ಪ ಅಗಲ್ನ ಅಂತ್ಯಕ್ರಿಯೆ ಆಪು ಅಂತ್ಯಕ್ರಿಯೆ ಆಯ್ನ ಪಕ್ಕ ಇತ್ತ ಪನ್ಪಿನ ಅಗಲೇ ಉತ್ತರ ಕ್ರಿಯೆ ಆತನ ಬಂಡು ಅಗಲೇ ಉತ್ತರ ಕ್ರಿಯೆ ಆತನ ಬಣ್ಣಗ ಇನಿ ಇತ್ತೆ ಅಗೆಲು ಬಳಸೋಡ ನಮ್ಮ ಗರಡಿದ ಗುಲಾಯ್ಡು ಅವು ಬೈದ ಕುಲ ಬಳಸೋಡು ಬೈದ ಕುಲದಾಗಲ ಐತವೇ ಒಂದು ರೂಪ ಬರ್ಪುಂಡು ದುಮ್ಮತ್ತ ಅಗೆಲು ಪಾಡ್ದ ಪಕ್ಕ ಪಕ್ಕ ಪೂರ ಪ್ರಕ್ರಿಯೆ ಶುರು ಮಾಡ್ಕೊಂಡು ಅಗೆಲ್ ಬಳಸೋನ ಒಂದು ಕ್ರಿಯೆನೇ ಸಾಧಾರಣ ಮಟ್ಟದ ಎಂಕಲ್ಲಾಂಚಪುರ ಅಂಚೆನೆ ಉತ್ತರ ಕ್ರಮಟುಂಡು ಪೂರಲ್ಲ ಬಳಸೋನ ರೂಪ ಬಳಸೋನ ವಸ್ತು ಪ್ರತಿ ಒಂದು ವಿಷಯ ಎಲ್ಲ ಆ ರೂಪಡೆ ಬರ್ಪುಂಡು ಅಪಾದನತ್ತು ಮಲ್ತಜೇರ್ ಪಟ್ಟ ಅಪಾದನತ್ತು ಬಂದುಲುತ್ತಜೇರ್ ಅಲ್ಪ ದುರಂತ ಮರಣತೆ ಅಲ್ಪ ಬಂದುಲುತ್ತಜೇರ್ ಉತ್ತರ ಕ್ರಿಯೆ ಮಲ್ಪಡು ನೇರ್ ಮಲ್ಪಡು ಬಂದುಲು ಮಲ್ಪಡು ಬೈದ ಕುಲ ಮಲ್ಪಡು ಈ ಥರ ಮಲ್ತಂದಿಲ್ಲ ಮತ್ತೆ ಅಗೆಲ್ ಬಲಸನ ಕ್ರಮ ಬಣ್ಣವೇ ಬಲಸನ ವಸ್ತುಲ ಪುರವೇ ಹೆಚ್ಚಿಗೆ ಅದು ಬಾರೆ ಬೊಂಬೆ ಅಂದು ಕುಂಬಳ ಪ್ರತಿ ಒಂಜಿ ಪಾಡ್ದು ಒಂಜಿ ಗಂಟೆ ಬಲಸೆರಬೋಡು ಒಂಜಿ ಗಂಟೆ ಆರಾಧನೆ ಮಲ್ಪಿರ್ಬೋದು ಅಟ ಅದು ಬಾಕಿಂಡು ಮಣದ ದಾರಜ್ಜಿ ಅಪಾದಜ್ಜಿ ಬೈದ ಕುಲ ಮಲ್ಪಡುತ್ತೆ ಬೈದ ಕುಲ ತಗಲು ಮಲ್ಪಡುತ್ತೆ ಬಂಧುಗಳು ಮಲ್ಪಡುತ್ತೆ ಅಟ ಸಾದಂಚ. ಧನ್ಯವಾದಗಳು. ಸೊ ಮುಂದಿನ ಪ್ರಶ್ನೆ ಕಡೆಗೆ ಹೋಗ್ತಾ ಇದ್ದಾವೆ. ಸೊ ನೇರವಾಗಿ ಪ್ರಶ್ನೆಯನ್ನು ಕೇಳ್ತಾ ಇದ್ದಾರೆ. ಸ್ಥಾಪನೆ ಉಂಟು ದೇವಿ ವೈದ್ಯ ದಿನ ಹುಟ್ಟುದ ಬಗ್ಗೆ ಬಹುಶಃ ನಿಂಜ ಅಪ್ಪಮ್ಮನ ಕಲ್ಪನೆ ಬರ್ತದೆ. ದೇವಿ ವೈದ್ಯ ದಿನ ಹುಟ್ಟುಡು ಒಂಜಿ ಅಪ್ಪಮ್ಮನ ಕಲ್ಪನೆ ಕೊರಿಯರು ಬಹುಶಃ ಒಂದು ತಪ್ಪು ದಯವಣ್ಣ ನಮ್ಮ ಇತಿಹಾಸದೊಳಗೆ ದಾಖಲಾತಜಿ ದೇವಿ ವೈದ್ಯದಿ ಅಯೋನಿಜಿ ಅದು ಹುಟ್ಟುಂಡು ಅಂಚದಲ್ಲಿ ದೇವಿ ಅಯಲು ರಾಮಾಯಣ ಪೋನಾಗ ಸೀತೆಗಳ ಒಂದೇ ಬಗೆತ ಹುಟ್ಟುಂಡು. ಕೇಳಿದ ಪ್ರಶ್ನೆ ಸರಿ. ನಾವು ನಂಬಿಕೆಯಿಂದ ಹೋಗಲಿಲ್ಲ. ವೈದ್ಯಶ್ರೀ ಅದರ ಬಗ್ಗೆ ಸಂಶೋಧನೆಯನ್ನು ಮಾಡಿ ಹಲವಾರು ಮಂದಿ ಕೂತು ಚರ್ಚಿಸಿ ಈ ವಿಚಾರದಲ್ಲಿ ಎಲ್ಲೆಲ್ಲಿ ಏನೇನು ಸಾಕ್ಷ್ಯಗಳು ಸಿಗುತ್ತೋ ಅದನ್ನು ನೋಡಿ ನಾವು
ಆ ಕಥೆಯನ್ನು ಬರೆದಿದ್ದೇವೆ. 500 ವರ್ಷಗಳ ಹಿಂದೆ ಒಂದು ಮೊಟ್ಟೆಯಲ್ಲಿ ಮಗು ಹುಟ್ಟಿದೆ ನಂಬುವುದು ಸಾಧ್ಯ ಇಲ್ಲ. ನೀವು ಹೇಳ್ಬೋದು, ನಾವು ನಂಬಬಹುದು, ನಾವು ಹಾಗೆಯೇ ನಂಬಿಕೊಂಡು ಬಂದಿದ್ದೇವೆ ಅಂತ ಹೇಳ್ಬೋದು. ಆದರೆ ಅಧ್ಯಯನಕಾರರು ಮಾಡುವ ಆಲೋಚನೆ ಬೇರೆ ಇರ್ತದೆ. ಹಾಗೆ ಪುನಃ ಹೇಳ್ತಿದ್ದೇನೆ, ದೇವಿ ಬೈದೇದಿ ನಾವು ದೇವಿ ಅಂತಲೇ ನಂಬೋದು. ರಾಮಾಯಣದಲ್ಲಿ ಸೀತೆ ಹೇಗೆ ಅಯೋನಿಜಿಯಾಗಿ ಹುಟ್ಟಿದೆ ಹಾಗೆ ದೇವಿ ಬೈದೆ ಅಯೋನಿಜಿಯಾಗಿ ಹುಟ್ಟಿದೆ ಅಂತ ನಾವು ನಮ್ಮ ನಂಬಿಕೆ. ನಿಮ್ಮ ಸಂಶೋಧನೆ ಬೇರೆ ಇರ್ಬೋದು. ಸರಿ. ಯಾಕಂದ್ರೆ ಅದಕ್ಕೆ ಕೊರತೆ ಹೇಗಾಗ್ತದೆ ಅಂತ ಹೇಳಿದ್ರೆ, ಅಯೋನಿಜಿಯಾಗಿ ಹುಟ್ಟಿದ್ರೆ ನಾವು ದೇವಿ ಅಂತ ಆರಾಧನೆ ಮಾಡ್ಬೋದು. ಇಲ್ಲದ ಸ್ಥಾನಮಾನ ಸ್ವಲ್ಪ ಕಡಿಮೆ ಆಗ್ತದ, ನಮ್ದನ್ನು ನಾವೇ ಸ್ಥಾನಮಾನ ಕಡಿಮೆ ಮಾಡಿದಾಗೆ ಅನ್ನಿಸ್ತದೆ. ಯಾಕಂದ್ರೆ ಧಾರ್ಮಿಕವಾಗಿ ಚಿಂತನೆ ಮಾಡುವಾಗ ನಾವು ಧರ್ಮದ ಆಲೋಚನೆ ಚಿಂತನೆ ಮಾಡಬೇಕು. ನಾವು ಜಾತಿ ವ್ಯವಸ್ಥೆಗೆ ತರುವಂತ ಪ್ರಯತ್ನ ಇರ್ಬೋದು, ಅದು ಸಂತೋಷವೇ. ಪ್ರಶ್ನೆಗಳು, ಜಿಜ್ಞಾಸೆಗಳು ಇಂಥ ಸಂದರ್ಭಗಳು ಹುಟ್ಕೊಳ್ತವೆ. ಅದನ್ನು ಮಾಹಿತಿಗಳ ಮೂಲಕವೇ ನಾವು ಅದನ್ನು ಸರಿಪಡಿಸಿಕೊಳ್ಬೇಕು ಅಂತ ಹೇಳ್ತಾ ಮುಂದಿನ ಪ್ರಶ್ನೆ ಕಡೆಗೆ ಹೋಗ್ತಾ ಇದ್ದೇವೆ. ನಮಸ್ತೆ ಸಜ್ಜನ ಬಾಂಧವರೆಲ್ಲರೂ ಕೂಡ ಪ್ರೀತಿ ನಮಸ್ಕಾರ. ನಾನು ಚಂದ್ರಹಾಸ ಬಾಳಂಚ. ನನ್ನ ಪ್ರಶ್ನೆ ಅಥವಾ ಅನಿಸಿಕೆ ಅಂತಾನು ತಗೋಬಹುದು, ಸಮನ್ವಯಕಾರರಿಗೆ ಅಥವಾ ಯಾರಾದರೂ ಕೂಡ ಆನ್ಸರ್ ಕೊಡಬಹುದು. ನಾನು ಇತಿಹಾಸದ ಬಗ್ಗೆ ಮಾತಾಡಲಿಕ್ಕೆ ಹೋಗೋದಿಲ್ಲ. ಇತಿಹಾಸದಲ್ಲಿ ನೂರಾರು ಗೊಂದಲಗಳು ಮತ್ತು ಪ್ರಶ್ನೆಗಳು ಬರಬಹುದು. ಒಬ್ಬೊಬ್ಬರು ಸಾಹಿತ್ಯಿಕವಾಗಿ ಅಥವಾ ಪಾಠದಲ್ಲಿ ಬರುವಂತಹ ಪ್ರಶ್ನೆಗಳು ಮತ್ತು ಗೊಂದಲಗಳು ಬಹಳಷ್ಟು ಇರಬಹುದು, ಹುಟ್ಟಿನಿಂದ ಸಾವಿನ ತನಕ. ನನ್ನ ಪ್ರಶ್ನೆ, ಕಥೆಗಳು ಮುಗಿದು ಹೋಗಿದೆ, ಚರಿತ್ರೆ ಇದೆ, ಕೆಲವೊಬ್ರು ಒಂದೊಂದು ರೀತಿಯ ಕಥೆಗಳನ್ನು ಹೇಳ್ಕೊಂಡು ಬರ್ತಾ ಇದ್ದಾರೆ. ಪಡುಮಲೆಯಿಂದ ಗೆಜ್ಜಗಿರಿ ನಂದನ್ ಬಿತ್ತ ತನಕನೂ ಕೋಟಿ ಚೆನ್ನೈರು ಓಡಾದಂಥ ಅದೆಷ್ಟು ನೆನಪುಗಳಿದೆ ಮತ್ತು ಕುರುಹುಗಳಿದೆ. ನಾವು ಇತಿಹಾಸವನ್ನೇ ಪದೇ ಪದೇ ಇದು ಸರಿಯಲ್ಲ, ಇದು ತಪ್ಪು, ಇದು ತಪ್ಪಲ್ಲ, ಇದು ಸರಿ ಅನ್ನುವ ವಾದವನ್ನ ಬಿಟ್ಟು ಕೋಟಿ ಚೆನ್ನೈರು ಹುಟ್ಟಿ ಬೆಳೆದಂತಹ ನೆನಪುಗಳನ್ನ, ಕುರುಹುಗಳನ್ನ ಆಧಾರವಾಗಿಟ್ಟುಕೊಂಡು ಮುಂದಿನ ಪೀಳಿಗೆಗೆ, ನಾವಿವತ್ತು ಎಷ್ಟು ಹೋರಾಡಿದ್ರು ಕೂಡ ಇನ್ನೊಂದು 60-70 ವರ್ಷ ಬದುಕಬಹುದು. ಮುಂದಿನ ಪೀಳಿಗೆಗೆ ಬರುವವರಿಗೆ ನೆನಪುಗಳೇ ಆಧಾರ. ಇವತ್ತು ನಮಗೆ ಯಾವ ರೀತಿ ಪುಸ್ತಕಗಳು ಮತ್ತು ಅಲ್ಲಿರುವಂತಹ ನೆನಪುಗಳ ಆಧಾರವಾಗಿದೆಯೋ ಅದೇ ರೀತಿ ಮುಂದೆ ಬರುವಂತಹ ಪೀಳಿಗೆಗೆ ನಾವು ಇಲ್ಲಿ ಸೃಷ್ಟಿ ಮಾಡುವಂತಹ ಚರಿತ್ರೆಗಳಾಗಿರಬಹುದು, ನಾವು ಇವಾಗ ಸೃಷ್ಟಿ ಮಾಡುವಂತಹ ಕುರುಹುಗಳು ಮತ್ತು ನೆನಪುಗಳು ಆಧಾರ ಆಗುತ್ತವೆ. ಆ ನೆಲೆಯಲ್ಲಿ ಕೋಟಿ ಚೆನ್ನೈರ ನೆನಪುಗಳನ್ನ ಬೆಳೆಸೋದ್ರಲ್ಲಿ ಯಾವ ತಪ್ಪಿದೆ? ಅದು ಪಡುಮಲೆಯಲ್ಲೂ ಕೂಡ ಅವರ ಹುಟ್ಟಿನ ನೆನಪುಗಳಿದೆ ಮತ್ತು ಕುರುಹುಗಳಿದೆ, ಗೆಜ್ಜೆಗಿರಿಯಲ್ಲೂ ಕೂಡ ಅವರ ಹುಟ್ಟಿನ ನೆನಪುಗಳಿದೆ ಮತ್ತು ಕುರುಹುಗಳಿದೆ. ಎರಡನ್ನು ಕೂಡ ಸಮಾನವಾಗಿ ಸ್ವೀಕರಿಸಿಕೊಂಡು ಕೋಟಿ ಚೆನ್ನೈರ ನೆನಪುಗಳನ್ನ ಬೆಳೆಸುವುದರಲ್ಲಿ ಯಾವುದೇ ರೀತಿಯ ತಪ್ಪುಗಳು ಇಲ್ಲ ಅನ್ನುವಂಥದ್ದು ನನ್ನ ಅನಿಸಿಕೆ. ಎರಡನ್ನು ಕೂಡ ಸರಿಸಮಾನವಾಗಿ ತಗೊಂಡು ನಾವು ಬೆಳೆಸ್ತಾ ಹೋದಲ್ಲಿ ಕೊನೆಗೆ ಅಲ್ಲಿ ಬೆಳೆಯುವಂಥದ್ದು ಕೋಟಿ ಚೆನ್ನೈರ ಹೊರತು ಯಾವುದೇ ಅಲ್ಲಿ ಕುರುಹುಗಳನ್ನು ಹುಟ್ಟುಹಾಕಿದಂತಹ ಸಂಘ ಸಂಸ್ಥೆಗಳಾಗಿರ್ಬೋದು ಅಥವಾ ವ್ಯಕ್ತಿಗಳು ಅಲ್ಲ. ತಾಲೂಕಿನ ಮೂಲೆ ಮೂಲೆಯಲ್ಲಿ ಕೂಡ ಇವತ್ತು ಗುರುನಾರಾಯಣ ಸ್ವಾಮಿಗಳ ಮೂರ್ತಿಯನ್ನು ಇಟ್ಟು ಪೂಜೆ ಮಾಡ್ತಾ ಇದ್ದಾರೆ, ಗುರುಮಂದಿರವನ್ನು ಸೃಷ್ಟಿ ಮಾಡ್ತಾ ಇದ್ದಾರೆ. ಅವರು ಹುಟ್ಟಿದ್ವಿ ಇಲ್ಲಿ ಅಲ್ಲ, ಆದ್ರೆ ನಾವು ಪೂಜೆ ಮಾಡ್ತಾ ಇದ್ದೇವೆ ಮತ್ತು ಬೆಳೆಸ್ತಾ ಇದ್ದೇವೆ. ಅದೇ ರೀತಿ ಕೋಟಿ ಚೆನ್ನೈರ ಕೂಡ ಗರಡಿಗಳನ್ನ ಅವರ ನೆನಪಿಗೋಸ್ಕರ ತಾಲೂಕಿನಲ್ಲಿ ಕೂಡ ಸೃಷ್ಟಿ ಮಾಡಿ ಪಡುಮಲೆ ಅಥವಾ ಗೆಜ್ಜಗಿರಿ ಅನ್ನುವಂತಹ ಗೊಂದಲಗಳನ್ನ ಬಿಟ್ಟು ಎರಡು ಕಡೆ ಕೂಡ ಬೆಳೀಲಿ, ಎರಡು ಕಡೆಯಲ್ಲೂ ಕೂಡ ಉತ್ಥಾನ ಆಗ್ಲಿ, ಆ ಮೂಲಕ ಕೋಟಿ ಚೆನ್ನೈರನ್ನ ಬೆಳೆಸಬಹುದು ಅನ್ನುವಂತಹ ಯೋಚನೆಯನ್ನ ಎಲ್ಲೋ ಮರೆತಿದ್ದೀವಿ ಅನ್ನುವಂಥದ್ದು ನನ್ನ ಅನಿಸಿಕೆ. ಬಹುಶಃ ಮುಂದಿನ ದಿನಗಳಲ್ಲಿ ಆ ರೀತಿ ನಡೆದ್ರೆ ಅದು ಒಳ್ಳೆಯದು ಅನ್ನುವ ಒಂದು ಅನಿಸಿಕೆಯನ್ನ ಮುಂದಿಡ್ತಾ ಇದ್ದೇನೆ. ನಿಮ್ಮ ಮಾತನ್ನು ನಾನು 100ಕ್ಕೆ 100 ನನ್ನ ಸಹಮತ ಇದೆ. ಯಾಕೆಂತ ಹೇಳಿದ್ರೆ ನಾವು ಇಲ್ಲಿ ಅದು ಇದು ಅನ್ನೋ ಪ್ರಶ್ನೆ ಖಂಡಿತ ಅಲ್ಲ. ಒಟ್ಟು ಕೋಟಿ ಚೆನ್ನೈರ ವ್ಯಕ್ತಿತ್ವದ ದೃಷ್ಟಿ ಈ ರೀತಿ ನೀವು ಯೋಚನೆ ಮಾಡಿದ ರೀತಿಯಲ್ಲಿ ನಾವು ಮುಂದುವರಿದದ್ದೇ ಆದರೆ ಕೋಟಿ ಚೆನ್ನೈರ ಒಂದು ಪರಿಚಯವನ್ನು ಇಡೀ ನಾವು ನಮ್ಮ ದೇಶಕ್ಕೆ ಅಥವಾ ಹೊರದೇಶಕ್ಕೆ ಮಾಡಿದ ಹಾಗೆ ಆಗ್ತದೆ. ಯಾಕೆಂತಂದರೆ ಆಗಲೇ ನಾನು ಹೇಳಿದ ಹಾಗೆ ಇದನ್ನು ಒಂದು ಪ್ರವಾಸೋದ್ಯಮದ ದೃಷ್ಟಿಯಿಂದ ನಾವು ನೋಡಿದರೆ ಒಂದು ಕಡೆಯಿಂದ ಕೋಟಿ ಚೆನ್ನೈರ ಇತಿಹಾಸ ಕೂಡ ಆ ಪ್ರವಾಸಕ್ಕೆ ಬಂದವನಿಗೆ ತಲುಪ್ತದೆ. ಆ ಸುಂದರವಾದಂತಹ ವಾತಾವರಣ ಅಥವಾ ಆ ಒಂದು ಏನು ಕುರುಹುಗಳಿವೆ ಅದರ ಮುಖಾಂತರ ಅವನೊಂದು ಭ್ರಮಾಲೋಕಕ್ಕೆ, ಭಾವನಾಲೋಕಕ್ಕೆ ಹೋಗುವುದಕ್ಕೆ ಅವಕಾಶ ಮಾಡಿಕೊಟ್ಟ ಹಾಗಾಗ್ತದೆ. ಆದ್ದರಿಂದ ಅಂತಹ ಕುರುಹುಗಳನ್ನು ಯಾವುದೇ ಒಂದು ಪ್ರಿಜುಡಿ ಇಲ್ಲದೆ, ಅಂದರೆ ನಿಷ್ಪಕ್ಷಪಾತವಾಗಿ ಸಂರಕ್ಷಣೆ ಮಾಡುವಂಥದ್ದು ನಮ್ಮ ಜವಾಬ್ದಾರಿ ಅನ್ನುವಂತಹ ನಿಮ್ಮ ಮಾತನ್ನು ನಾನು ಕೂಡ ಒಪ್ಪಿಕೊಂಡಿದ್ದೇನೆ. ಧನ್ಯವಾದಗಳು ಸರ್. ಮುಂದಿನ ಪ್ರಶ್ನೆಗೆ ಹೋಗ್ತಾ ಇದ್ದೇವೆ. ಉತ್ತಮ ಒಂದು ಸಂವಾದ ಕಾರ್ಯಕ್ರಮವನ್ನು ಏರ್ಪಡಿಸಿರುವಂಥ ಸಂಘ ಸಂಸ್ಥೆಗೆ ಹಾಗೆ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಒಂದು ಉತ್ತಮ ವಿಚಾರ ಮಂಡನೆ ನಡೆದಿದೆ.
ಪ್ರಾರಂಭ ಆಗಿದೆ ಬೆಳ್ತಂಗಡಿಯಿಂದ, ಬಹಳ ಸಂತೋಷ. ನಮಗೆ ಸಾಮಾನ್ಯ ಬಿಲ್ಲವರಿಗೆ ಜಿಜ್ಞಾಸೆ ಇಲ್ಲ. ನಮ್ಮ ಸಮಾಜದಲ್ಲಿ ಯಾರು ದೊಡ್ಡ ಮನೆತನ ಅಂತ ಇದೆ ಅಲ್ಲಿ ಜಿಜ್ಞಾಸೆ ಇರ್ಬೋದು. ನಮಗೆ ದೇವೈದ್ಯದ ಬಗ್ಗೆ, ಕೋಟಿಜನ್ಯರ ಬಗ್ಗೆ ಅಧ್ಯಯನ ಮಾಡುವಾಗ, ಪುಸ್ತಕವನ್ನು ಓದುವಾಗ, ಇವತ್ತು ಹೇರಾಜ ಬರ್ಕೆಯಲ್ಲಿರುವಂಥ ದೇವೈದ್ಯದಿಯ ಮೂಲ ಸ್ಥಾನ, ಕೋಟಿಜನ್ಯರ ಮೂಲ ಸ್ಥಾನ ಏನಿದೆ, ಮೂಲ ಸ್ಥಾನದ ಬಗ್ಗೆ ನಮಗೆ ಚರ್ಚೆ ಇಲ್ಲ. ಇವತ್ತು ಪಡುಮಲೆಯಲ್ಲಿ ಕೋಟಿಚೆನ್ನಯರ ಜನ್ಮಸ್ಥಾನ, ಅದರ ಬಗ್ಗೆ ಕೂಡ ನಮಗೆ ಚರ್ಚೆ ಇಲ್ಲ. ಎರಡು ಕೂಡ ಅಭಿವೃದ್ಧಿ ಆಗುವುದರಲ್ಲಿ ನಮ್ಮದು ಎರಡು ಸಮಿತಿಯಲ್ಲಿ ಕೂಡ ನಾವಿದ್ದವರು, ಎರಡಕ್ಕೂ ಜೈ ಹಾಕಿದವರು. ಯಾಕೆಂದರೆ ವಿಚಾರ ಒಳ್ಳೆಯದಿದೆ, ಎರಡು ಕಡೆ ಕೂಡ ಗರಡಿ ಆಗಬೇಕು, ಎರಡು ಕಡೆ ಕೂಡ ಕೋಟಿಚೆನ್ನಯರ ಆರಾಧನೆ ನಡೆಯಬೇಕು. ನಾವು ರಾಜಮನೆತನದಲ್ಲಿ ಎಲ್ಲ ಹಂತದಲ್ಲಿ ಕೂಡ ಒಂದು ಪ್ರಶ್ನಾ ಚಿಂತನೆಯನ್ನು ಯಾವುದೇ ಹಂತದಲ್ಲಿ ಇಟ್ಟಾಗ ಕೂಡ ಅಲ್ಲಿ ಬರುವಂಥದ್ದು ಬಲ್ಲೆಯ ಬಲ್ಮೆ ಅಂತೇಳಿ. ಯಾವುದೇ ಭಟ್ರುಗಳನ್ನು ತಂತ್ರಿಗಳನ್ನು ಕರೆದು ರಾಜಮನೆತನದಲ್ಲಿ ಪ್ರಶ್ನೆಗಳಾಗ್ತಿರ್ಲಿಲ್ಲ. ನಮ್ಮ ಇತಿಹಾಸ ಪುಸ್ತಕವನ್ನು ನೋಡುವಾಗ ಬಲ್ಲೆಯ ಬಲ್ಮೆದಾರೆಲ್ಲಿ ಪಡು ಅಂತೇಳಿ ಅಲ್ಲಿ ಬಲ್ಲೆಯ ಅಂತ ಒಬ್ಬರು ನೇಮಕ ಆಗಿರ್ತಾರೆ. ಪ್ರತಿಯೊಂದಕ್ಕೂ ಒಬ್ಬರಿಗೆ ಪಟ್ಟಿ, ಪ್ರತಿಯೊಂದಕ್ಕೂ ಸ್ಥಾನಮಾನ ಅಂತ ಇದೆ. ಆ ಬಲ್ಲೆಯ ಬಲ್ಮೆಯಲ್ಲಿ ಜ್ಯೋತಿಷ್ಯವನ್ನು ಅಧ್ಯಯನ ಮಾಡ್ತಿದ್ರು, ಅಲ್ಲಿ ಕೇಳ್ತಿದ್ರು. ಈ ಒಂದು ಕಥೆಯಲ್ಲಿ ನಿಮ್ಮ ಇದರಲ್ಲಿ ಎಲ್ಲಿ ಕೂಡ ಬಲ್ಲೆಯ ಬಲ್ಮೆಯ ಬಗ್ಗೆ ಬರಲಿಲ್ಲ. ಎಲ್ಲ ತಂತ್ರಿಗಳ ಹಿಂದೆ ಹೋಗುವಂಥ ವ್ಯವಸ್ಥೆಯಲ್ಲಿ ನಮ್ಮನ್ನು ತಲೆ ಹಾಳು ಮಾಡಿಬಿಟ್ಟಿದ್ದಾರೆ. ಈಗ ನಮ್ಮ ಗರಡಿಗಳಲ್ಲಿ ಬ್ರಹ್ಮಕಲಶೋತ್ಸವ, ನಮ್ಮ ಹಿರಿಯರ ಪದ್ಧತಿಯಲ್ಲಿ ಹೋಮ ಹವನವನ್ನು ನಮ್ಮವರೇ ಮಾಡ್ತಿದ್ರು, ಕಲಶ ಕಟ್ಟಿ ಅಲ್ಲಿ ಪ್ರತಿಷ್ಠಾಪನೆ ಆಗ್ತಿತ್ತು. ಇವತ್ತು ಅಲ್ಲಿ ತಂತ್ರಿಗಳ ಪ್ರವೇಶ ಆಗಿದೆ, ಅದನ್ನು ಮಾಡಿದವರು ಕೂಡ ನಾವೇ. ಪ್ರತಿಯೊಂದನ್ನು ಮಾಡಿ ತಪ್ತಾ ಇರುವವರು ನಾವೇ. ಹಾಗೆ ಈ ಪಡುಮಲೆ ಇರ್ಬೋದು, ಗೆಜ್ಜೆಗೆ ಇರ್ಬೋದು, ಅಲ್ಲಿ ಎರಡು ಕಡೆಗೆ ಬಂದವರು ಕೂಡ ತಂತ್ರಿಗಳೇ, ದೊಡ್ಡ ದೊಡ್ಡ ಕೇರಳದ ದೊಡ್ಡ ದೊಡ್ಡ ತಂತ್ರಿಗಳೇ ಬಂದಿರುವಂಥದ್ದು. ನಾವು ಹೇಳುವಂಥದ್ದು ಬಲ್ಲೆಯ ಬಲ್ಲಿನ ಬಗ್ಗೆ ಯಾಕೆ ಬರಲಿಲ್ಲ? ಒಂದು ನಮ್ಮ ದೊಡ್ಡ ನಂಬಿಕೆ ಇಡಲ್ಲ ಅಲ್ಪ ಒಂಜಿ ರಾಜ್ಯದ ಕರಡು ಕೊಡಿಯಿಟ್ಟು ದೈವಲು ಕೊರ್ಪಿನ ನುಡಿತ ನಂಬಿಕೆ ಕುಡಂಜಿ ಕವಡೆ ಪಾಡ್ದ ನಮ್ಮನ ಅಷ್ಟಮಂಗಲದ ನಂಬಿಕೆ. ನಂಗೆ ದ್ರಾವಿಡ ಪರಂಪರೆ ಬಹುಶಃ ಆ ಪನ್ಯ ಸತ್ಯವಾದ್ಲ ಒಂಜಿ ಒತ್ತೊಡುತ್ತಿನ ಒಂದು ಮಸ್ತು ಕಡೆ ಚರ್ಚೆ ಆತ ನೆತ್ತ ಬಗ್ಗೆ. ನಂಗೆ ಅಷ್ಟಮಂಗಲುಡು ಏರ ಪೊದುವಾರ ಬತ್ತು ಪಂಡೇರ ಪಂಡ ನಮ್ಮ ಕಣ್ಣು ಮುಚ್ಚಿದ ನಂಬುವ ಅಪ್ಪಂಡ ರಾಜ್ಯದ ಕರಟು ಕೊಡಿಯಿಟ್ಟು ದೈವನ ಉಂಡು ಮಲ್ಪನ ಅಗತ್ಯದಾದುಂಡು ರಡ್ಡು ಜಿಜ್ಞಾಸೆ ಒಂಜಿನ ಅಷ್ಟಮಂಗಲುಡು ಒಂಜಿ ನಮನೆದ ಪ್ರಶ್ನೆ എടുത്ത് ತೋಜಿ ಬತ್ತಂಡ ಕೂಡ ದೈವದ ಕರಡು ಕುಳಂಜಿ ತೋಜಿ ಬತ್ತಂಡ ಅಷ್ಟಮಂಗಲುಡು ಕವಡೆ ದೀದು ನಮ್ಮ ಮುಂಚಿತಿನ ಸನ್ನಿವೇಶ ಮುಲ್ಪ ನಮ್ಮ ನೇರ ಬೈದ್ಯರನ ಪಾತ್ರಗಳು ಪರವೇರ ನಮ್ಮ ಇಟ್ಟು ಉಪ್ಪುನಾಗ ನಂಗೆ ಈ ನಂಬಿಕೆ ಪ್ರಧಾನವನ್ನದು ಏನ ನಂಬುವೆ. ಧನ್ಯವಾದಗಳು ಸರ್. ಪ್ರಶ್ನೆಗೆ ಮತ್ತು ಉತ್ತರ ನೀಡಿದಂಥ ಎಲ್ಲರಿಗೂ ಕೂಡ ಪ್ರೀತಿಯ ಧನ್ಯವಾದಗಳನ್ನ ಅರ್ಪಿಸ್ತಾ ಮುಂದಿನ ಪ್ರಶ್ನೆಯ ಕಡೆಗೆ ಹೋಗ್ತಾ ಇದ್ದಾವೆ. ಸರ್ ಶಾರ್ಟ್ ಆಗಿರಲಿ ಪ್ರಶ್ನೆ, ನೇರವಾಗಿರಲಿ. ಜೇವುಗೆ ತಗಿನ ಪುಟ್ಟು ಹಿಡಿದು ದೇಬೇದಿ ಅಂತ್ಯ ಆಪರೇಟ್ ಅಲ್ಲ ಒಂದು ಜಿಜ್ಞಾಸೆ ಮೂಡಿದ ಬರ್ತದೆ ನೆತ್ತ ಬಗ್ಗೆ ಮುಲ್ಪ ಪಂಡೇರಿತ್ತೆ. ಜೇವು ಕೇದಗೆ ಅಯೋನಿಜಿಯಾದ ಭೂಮಿಗೆ ಬತ್ತನಾರು ಅಪ್ಪೆ ಬಂಜಿಡಿದ ಅತ್ತೆ ನಾವು ನಮ್ಮ ಡಾಕ್ಟರ್ ವಾಮನಂದ ಅವರು ಗಣೇಶ ಅಮಾರ್ ಅಮೀನ್ ಸಂಕಮಾರ್ ಮಕ್ಕಳು ಪೂರ ಬೊಡನಾತ್ ಎಂಕ್ಲು ಒಂಜಿ ಸಾಹಿತ್ಯಡು ಓದಿದ ಅಂಡ ಮುಲ್ಪ ಅಂತ್ಯದ ಒಂಜಿ ಜಿಜ್ಞಾಸ ಹೆಂಚಿನ ಬಂಡ ಇತ್ತವರಿ ಅಲ್ಪ ಪಂಡೇರು ಪಡುಮಲೆಟ್ಟು ಅರೆನು ಗಂಧ ಬೊಕ್ಕ ಸುಗಂಧ ದ್ರವ್ಯಾದಿ ವಸ್ತುಗಳನ್ನು ಪಾಡ್ದು ಅರೆನು ಅಲ್ಪನೆ ಸಮಾಧಿ ಮಲ್ತಿರಂದು ಮುಲ್ಪ ಎನ್ನ ನೇರವಾದ ಪ್ರಶ್ನೆ ಹೆಂಚಿನ ಬಂಡ ಸಾಯನ ವೈದ್ಯರು ಅರೆನ ತಂಗಡಿನ ಆತು ಮೋಕೆ ಮಲ್ತದು ಎಂಚ ಒಂಜಿ ಪ್ರೀತಿ ಸಾಂಕದು ಮದ್ವೆ ಮಲ್ತು ಕೊಡ್ತಾರ ಅವೇ ಒಂಜಿ ಪ್ರೀತಿ ಆ ದೇವೈದ್ಯದ ಮಿತ್ತು ಇಪ್ಪುಡು ಆರು ಏಪ ಅಲ್ಪ ಪಡುಮಲೆಟ ಅಂತ್ಯ ಆಪುಂಡ ಅರೆನ ಒಂಜಿ ಆ ಮೃತದೇಹವನ್ನು ಅವಲೆ ಬಿಡಿಪೇರ ಆರು ಗೆಜ್ಜಿಗೆ ದಿಕ್ಕ ಆರು ಸ್ವಂತ ಇಲ್ಲಡೆ ಕನಪುಜೇರ ದಾಯ ಅವಳು ಪಡುಮಲೆಟೆ ಆರೇನು ಅಂತ್ಯ ಮಲ್ಪೆರೆ ಅವಕಾಶ ಕೊರಿಯರ್ ಬಂಟನ ಎನ್ನ ಪ್ರಶ್ನೆ. ನನ್ನೊಂಜಿ ಮಾನ್ಯ ತುಕಾರಾಮ್ ಪೂಜಾರ್ಲು ಒಂಜಿ ವಿಚಾರ ಪಂಡೇರಿ ನಂಗೆ ಪಡುಮಲೆಲ ಆವೋಡು ಗೆಜ್ಜೆಗಿರಿಲ ಆವೋಡು ಇಂದು ರಡ್ಲ ನಮ್ಮ ಒಂಜಿ ಸಮಾಜದ ಒಗ್ಗಟ್ಟಿಗೆ ಬಾಡದ ಆವೋಡು ಪಂಡದು ಆಂಡ ಇನ್ನು ಸಮಾಜದ ಒಂಜಿ ಈ ಒಗ್ಗಟ್ಟನ್ನು ಒಂಜಿ ಐನು ಪೊಲಿಪೋಡು ಪಂಟನ ಒಂಜೇ ಉದ್ದೇಶಡು ಕೆಲವುದಕ್ಕೆ ಆ ಒಂಜಿ ಇಡೀ ಒಂಜಿ ಇತಿಹಾಸಕ್ಕೆ
ಒಂಜಿ ಆಯ್ನ ತಿರುಚಿದು ಇನಿ ಪಡುಮಲೆಟ್ಟು ಅವಳು ಅಕಲು ಜತ್ತು ಪೋಯಿನಂಚಿನ ಶಾಪಗ್ರಸ್ತ ಭೂಮಿನ ಇನಿ ಅಭಿವೃದ್ಧಿ ಮಲ್ಪು ನಾವು ಏತು ಒಂಜಿ ಸಮಂಜಸವನ್ನ ಎನ್ನ ಪ್ರಶ್ನೆ. ಸಲ್ಮೇಲೆ ಸರ್, ಪ್ರಶ್ನೆಯ ತಿರುಳು ಇಷ್ಟೇ. ಅಂತ್ಯಕ್ರಿಯೆ ಬಗ್ಗೆ ಅವರದೊಂದು ಪ್ರಶ್ನೆ ಇದೆ. ಇದನ್ನು ಯಾವ ರೀತಿಯ ಉತ್ತರಗಳನ್ನು ಬಯಸ್ಬೋದು ಅಂತ. ದೇವಿ ಬೈದಿದ್ಯ ಅಂತ್ಯಕ್ರಿಯೆ ಪಡುಮಲೆಯಲ್ಲಿ ನಡೆಯಿತೋ ಅಥವಾ ಗೆಜ್ಜೆಗಿರಿಯಲ್ಲಿ ಯಾಕೆ ನಡೀಲಿಲ್ಲ, ಇಂಥ ಒಂದು ಪ್ರಶ್ನೆ ಇದೆ ಅವ್ರದ್ದು. ಅಂತ್ಯಕ್ರಿಯೆ ತುಳು ಅರ್ಥ ಬಿಡದೆ ದೇವಿನ ಅಂತ್ಯದ ಬಗ್ಗೆ ಪಾಡ್ದನೋಡು ಉಲ್ಲೇಖ ಹಾಪಿನಿ. ಪೇರು ಬರ್ಪಿಕಾಲ ಬಂದಾಗ ದೇವಿಗೆ ಅಂತರಾಡು, ನುಪ್ಪನ್ ಪಿಕಾಲ ಬಂದಾಗ ಅಮ್ಮೆ ಕಾಂತನಗ ಅಂತರಾಡು ಮಾಡಿ ಬರ್ಪು ಅಂತ್ಯ ಪಣ್ಪೇರು ಪಣ್ಣಾಗ ದೇವಿ ಬೈದಿನ ಒಂಜಿ ಅಂತ್ಯ ದುರಂತೊಡಾಯ ಸರ್. ಅದು ಒಂಜಿ ಮರ್ದನ ದೆಕ್ಕ ದೆಪ್ಪ ಸರ್. ಅದು ಒಕ್ಕಲಡೆ ಒಂಜಿ ಗೋಲಡೆ ಲಕ್ಕಾರಿ ಸರ್. ಅದು ಅವಿಡದು ಬಕ್ಕ ಪ್ರತಿ ಒಂಜಿ ಕಾರಣದ ಮುಖಾಂತರವಾದ ಅಂತ್ಯ ಆಪುಡು. ಅಂತ್ಯ ಅವನಾಗ ಒರ್ಕಡೆ ಜೀವನ ಹೊರ್ತುಗೊರ್ತಿನ ಬಳ್ಳಾಳ್ರೆಗೂ ದುರಂತ ಆಯ್ನಟ್ಟು ಸರ್. ಅದು 2ನೇ ಸ್ಥಾನ ಪೋಡು ದುರಂತ ದುಂಬತ ಬರ್ಪಡು. ಇನ್ನಿತ ಪೇಪರ್ಲ ತುಪ್ಪ ನಮ್ಮ ಇನ್ನಿತ ಪೇಪರ್ಲ ಉಂಡು ವಾರಿಸ್ದಾರೇರು ಉಳ್ಳದು. ವಾರಿಸ್ದಾರೇರನ್ನ ಪಣ್ಣಾಗ ಅವೇನು ವಾರಿಸ್ದಾರೆ ದುಂಬತ ಪತ ಮರಳಾಪು ವಾರಿಸ್ದಾರ ಕಾಂತನ ಬೈದೆ ಸಾಯನ ಬೈದೆ ಐಟ ಸಾಧ್ಯ ಅಗಲ ಪಾಸ ಬರ್ತದೆ ಅಗಲ ಸತ್ಯದೇವನು ಬಲ್ತಿರು ಬಕ್ಕ ಅಲ್ಪ ಮುಲ್ಪ ಪಂಪಿನ ಪ್ರಶ್ನೆ ಅವ ಅಲ್ಲಗಳೇರೆ ಅಪ್ಪಜಿ ಒವೇನ ಒವೇ ಒಂದು ವಿಷಯನ ಅಲ್ಲಗಳೇರೆ ಅಪ್ಪಜಿ ಸಾಧ್ಯತೆ ಇಂಚ ಉಂಟು ಅದೇ. ಧನ್ಯವಾದಗಳು ಸರ್. ಕೊನೆಯ ಒಂದು ಪ್ರಶ್ನೆಯ ಕಡೆಗೆ ನಾವು ಹೋಗ್ತಾ ಇದ್ದೇವೆ. ಬಹುಶಃ ಸುಮಾರು ಜಿಜ್ಞಾಸೆಲೆ ಮುಲ್ಪ ಉತ್ತರ ದಿಕ್ಕದಿಲ್ಲ ಇನ್ನೊಂದು ಎಲ್ಲೇ ಪ್ರಶ್ನೆ ಇತ್ತದ ಈ ವಿದ್ಯಮಾನ ನಡು ದಾದಾವಂಡ ಇತ್ತ ಕೋಟಿ ಜನರ ನೇಮೋತ್ಸವ ಮತ್ತು ಮಸ್ತದಿ ಕಡಾಪುಡು ಆ ವೇಷಭೂಷಣಲು ಬಹುಶಃ ಯಕ್ಷಗಾನ ಶೈಲಿಡೇ ಪುರ ಅವನು ಅವು ಎಂಚ ನಿಜವಾದ ಆ ಪ್ರಾರಂಭ ಆಯ್ನ ಕಾಲೋಡು ಎಂಚ ಇತ್ತು ಇತ್ತ ಪುರ ಒಂಜಿ ಮಾಡಿಫಿಕೇಶನ್ ಆತನನ ಒಂಜಿ. 2ನೇದ ನನೊಂಜಿ ಪ್ರಶ್ನೆ ಎಂಚಿನ ಬಂಡ ಕೋಟಿ ಜನರ ಅಂತ್ಯ ಆಯ್ ನಡೆದ ಬುಕ್ಕ ಅಕಲ ದಿವ್ಯ ಆಯುಧಲು ಪೂರ ಇತ್ತ ಎಂಕಲ್ ಅಲ್ಪ ಪೋನಾಗ ಪನ್ಪೇರು ಒಂದು ಅಲ್ಪ ಕೋಟಿ ಚೆನ್ನೈರ್ನ ಇತ್ತ ನಂಚಿನ ಆಯುಧಲು ಕೌಂತು ದೀತೆರಂದು ಅವು ಅಂದ ಅತಂಡ ಆಯುಧಲು ಓಡೆ ಪೋಯ ಒಂಜಿ ಒಂಜಿ ಜಿಜ್ಞಾಸೆ ಉಂಡು ಈತೆ 2ನೇ ಪ್ರಶ್ನೆ. ಇರು ದುಂಬತಕ್ಕೆ ಎನ್ನೆ ಪ್ರಶ್ನೆ ಸರಿ. ದಾನ ಕಾಲ ಬದಲಾವಣಾಗ ಡ್ರೆಸ್ ಮತ್ತು ಬದಲಾವಣೆ ಆತನು ಐಟ ಅದು ಅವು ಪ್ರಶ್ನೆ ಬದಲಾವಣೆ ಸೇರಿಕೆ ಪಂಡು ಬದಲಾವ ಸೇರಿದು ಬೋಕು. 2ನೇ ಪ್ರಶ್ನೆ ಆಯುಧವನ್ನು ಉಂಡು ಇದೇ ಗೊತ್ತಿತ್ತು ಅದೇ ಹೆಂಗೆಲ್ಲ ಗೊತ್ತಿಪ್ಪು ಆ ಸಮಾಜದ ಅಲ್ಪ ಪಾಡಿದರಿಗೆ ಅಥವಾ ಒಂಜಿ ಮಾಹಿತಿ ಉಂಡಕ್ಕೆ ಓ ಉಲ್ಲೇಖ ಇತ್ತು ತರ. ಧನ್ಯವಾದಗಳು ಸರ್. ನಂದೊಂದು ಪ್ರಶ್ನೆ, ಕೋಟಿ ಚೆನ್ನೈಯರ ನಿಧನದ ಬಗ್ಗೆ ನಮಗೆಲ್ಲ ಕಥೆಯಲ್ಲಿ ಕದ್ದೆ ಯುದ್ಧದಲ್ಲಿ ಸತ್ರು ಅಂತೇಳಿ ನಮಗೆಲ್ಲ ಗೊತ್ತಿದೆ. ಒಂದು 3 ತಿಂಗಳ ಹಿಂದೆ ನಮ್ಮ ಟಿ ವಿಯವರು ದೈವದ ಕಲಾ ಅಂತ ಹೇಳುವಂಥ ಒಂದು ಕಾರ್ಯಕ್ರಮದಲ್ಲಿ ಅಲ್ಲಿ 3 ಮಂದಿ ಎರಡು ಮಂದಿ ಪರವರು ಮತ್ತೊಂದು ಕೋಟಿ ಪೂಜಾರಿ ಅಂತ ಹೇಳಿದರು. ಅಲ್ಲಿ ಅವರು ಸಂದರ್ಶನದಲ್ಲಿ ಹೇಳಿದರು, ಕೋಟಿ ಚೆನ್ನೈಯರು ಯುದ್ಧದಲ್ಲಿ ಸತ್ತದ್ದಲ್ಲ, ಪೆರುಮಳೆ ಬಳ್ಳಾಲರು ಎಣ್ಮೂರಿಗೆ ಬಂದಾಗ ಅಲ್ಲಿ ಪಂಚಾದಿಗೆಗೆ ಬರುವುದು ಅಂತೇಳಿ. ಪಂಚಾದಿಗೆ ಬರುವಾಗ ಅದು ಈಗ ಕೂಡ ಯೂಟ್ಯೂಬ್ನಲ್ಲಿ ನೋಡ್ಬೋದು, ತಾವೆಲ್ಲ ನೋಡ್ಬೋದು. ಪಂಚಾದಿಗೆ ಬರುವಾಗ ಪೆರುಮಳೆ ಬಳ್ಳಾಲರು ಇಲ್ಲಿ ಪಂಜದ ಮಂತ್ರಿ ಚಂದಗಿಡಿಗೆ ಬಾಣ ಬಿಡುವಂಥದ್ದು ಆಕಸ್ಮಿಕವಾಗಿ ಕೋಟಿಗೆ ತಾಗ್ತಿದೆ, ಆದ್ದರಿಂದ ಕೋಟಿ ಸತ್ತದ್ದು ಅಂತ ಹೇಳುವಂಥದ್ದು ಈಗ ಕೂಡ ತಾವು ಯೂಟ್ಯೂಬ್ನಲ್ಲಿ ನೋಡ್ಬೋದು. ದೈವದ ಕಾಲ 3 ತಿಂಗಳ ಹಿಂದೆ ಬಂದಂಥದ್ದು. ಅವತ್ತು ನಮ್ಮ ಮನೆಯಲ್ಲಿ ನಮ್ಮ ಇವರು ಕೂಡ ಇದ್ದರು, ಚರಣರು ಕೂಡ ಇದ್ದರು. ನಾನು ಹೇಳಿದೆ, ಇದು ಎಂಥದ್ದು ಚರಣರು, ಹೊಸತ್ತು ಕತೆ ಇವತ್ತು ಇದಾಗಿದೆ, ಇಲ್ಲಿ ತನಕ ಕೇಳದಂಥ ಕತೆ ಇದು ಎಂಥದ್ದು ಅಂತ. ಅವರು ಹೇಳಿದರು, ನನಗೂ ಗೊತ್ತಿಲ್ಲ ಅಂತ ಹೇಳಿಕೊಂಡು. ಹೇಗೆ? ಧನ್ಯವಾದಗಳು ಸರ್ ನಿಮ್ಮ ಪ್ರಶ್ನೆಗೆ. ಇದು ಇವತ್ತಿನ ಈ ಸಂವಾದದ ಕೊನೆಯ ಪ್ರಶ್ನೆಯಾಗಿತ್ತು. ಇದಕ್ಕೊಂದು ಉತ್ತರವನ್ನು ಬಯಸ್ತಾ ಇದ್ದೇವೆ. ಅಲ್ಲಿಗೆ ನಮ್ಮ ಸಂವಾದ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇವೆ. ಸೊ ನೀವು ಎತ್ತಿದಂಥ ಪ್ರಶ್ನೆ ಸಹಜವಾದದ್ದೇ. ಈಗ ಇಂತಹ ವ್ಯತ್ಯಾಸಗಳು ಬಹಳಷ್ಟು ಈ ಪಾಡ್ದನದಲ್ಲಿ ಅಥವಾ ಕೋಟಿ ಚೆನ್ನೈಯರ ಒಂದು ಚರಿತ್ರೆಗೆ ಸಂಬಂಧಪಟ್ಟ ಹಾಗೆ ಬರ್ತದೆ. ಇದು ಮೌಖಿಕ ಸಾಹಿತ್ಯ ಬಾಯ್ದರೆಯಾಗಿ ಬಂದಿರುವಂಥದ್ದು, ಲಿಖಿತ ದಾಖಲೆ ಎಲ್ಲಿಯೂ ಇಲ್ಲ. ಸೊ ಹಾಗಾಗಿ ಇದು ಒಂದು ದೊಡ್ಡ
ಒಂದು ಏನು ಕೊರತೆ ಅನ್ನುವಂಥದ್ದು ನಮ್ಮೆಲ್ಲರಿಗೂ ಗೊತ್ತಿದೆ. ಹಾಗಾಗಿ ನಮ್ಮ ಆ ಒಂದು ಏನು ಸಂಬಂಧಪಟ್ಟಂತಹ ಪರವರು ಅಥವಾ ಭೂತಕ್ಕೆ ಕಟ್ಟುವವರು ಅಥವಾ ಆ ಒಂದು ಬೈದೇರ್ಲಿಗೆ ಕಟ್ಟುವವರು ಅವರು ಹೇಳಿದಂತಹ ಮಾತಿನ ಆಧಾರದಲ್ಲೇ ನಾವು ಈವರೆಗೆ ಬಂದಿರುವಂಥದ್ದು. ಈ ಒಂದು ಇದಕ್ಕೆ ಸಂಬಂಧಪಟ್ಟ ಹಾಗೆ ಮಾತನಾಡೋದಿದ್ರೆ ಬಹುಶಃ ಬಹಳ ದೀರ್ಘಕಾಲದ ಅಧ್ಯಯನ ಮಾಡಿ ಒಂದು ಕೋಟಿ ಚೆನ್ನೈಯರ ಕಥೆಯನ್ನು ಪ್ರಕಟ ಮಾಡಿರುವಂತಹ ನಮ್ಮ ಪಂಜೆಯವರು ಕೂಡ ಅವರಲ್ಲಿ ಕೂಡ ಒಂದು ಇದು ಬರ್ತದೆ. ದೇವಿ ವೈದ್ಯದಿಯ ತಾಯಿಯನ್ನು ಬಿರ್ಮಣ ವೈದ್ಯನಿಗೆ ಮದುವೆ ಮಾಡಿಕೊಟ್ಟದ್ದು ಅನ್ನೋಂಥ ಪ್ರಸಂಗ ಕೂಡ ಬರ್ತದೆ. ಅಂದರೆ ಈ ದೇವಿ ವೈದ್ಯದಿಯ ತಾಯಿ ಆ ಸುವರ್ಣಕೇದಗೆ ಅನ್ನುವಂಥದ್ದು. ಸೊ ಇದೊಂದು ದೊಡ್ಡ ವ್ಯತ್ಯಾಸ ನಮಗೆ ಕಾಣುವಂಥದ್ದು. ಸೊ ಹಾಗಾಗಿ ಇಂತಹ ಒಂದು ಅತಿಗಳನ್ನು ನಾವು ಗಮನಿಸಿ ಅದನ್ನು ಬಹುಶಃ ಗಂಭೀರವಾಗಿ ತಗೊಳ್ಳದೇ ಬಿಡುವಂಥದ್ದು ಒಳ್ಳೆಯದು. ಯಾಕೆಂತಂದರೆ ಆ ಒಂದು ಚೌಕಟ್ಟು ಅಂತಿದೆ. 10 ಜನ ಸೇರಿನಲ್ಪ ಮುತ್ತು ಮನಪನ, ನಾವು 10 ಜನ ಏನು ನಂಬಿದ್ದೇವೆ ಅದನ್ನು ಒಪ್ಪಿಕೊಳ್ಳಬೇಕಲ್ಲದೆ ಇನ್ಯಾರೋ ಹೇಳಿದ್ದಾರೆ ಅನ್ನುವಂಥದ್ದನ್ನು ನಾವು ಒಪ್ಪಿಕೊಳ್ಳುವುದು ಅಷ್ಟು ಸಮಂಜಸ ಅಲ್ಲ ಅನ್ನುವಂಥದ್ದು ಒಂದು ನನ್ನ ಅಭಿಪ್ರಾಯ. ಆರ್ಕೇನ್ಯ ಪ್ರಶ್ನೆ ಬಾರಿ ಸಮರ್ಪಕವಾದ ಎಕಡೆ ಪಂಡೆಯನು 10 ಜನ ವಿದ್ವಾಂಸರನ್ನ ಕುಲು 10 ನಮನೆ ಆಲೋಚನೆ ಮಲ್ತದೆ ಒಂಜಿ ಐತಿಹಾಸಿಕವಾದ ಸತ್ಯ ಪುಂಚಿತ್ತಿನ ಕಥೆಯನ್ನು ಬರೆರೆ ಪೋಂಡ ಆಪಿ ನಿಂಚೆನೆ ನಾವೇನು ಎಕಡೆ ಪಂಡ್ರೆ ಪೋಯ್ನೇನು ಒಂದೆತ್ತ ಬಗ್ಗೆ ವಿದ್ವಾಂಸರ ಇನಿತ ಈ ಸಭೆಟೆ ಒಂದು ನಿರ್ಣಯ ಅವಡು ದೇಯಿದಾದ ಬೈದೇರ್ದಾದ ಇಡೀ ಕೋಟಿ ಚೆನ್ನೈದ ಸಮಗ್ರ ಸಂಪುಟದ ಸತ್ಯದಾದ ಇದು ಆರು ಸರಿ ತುಕಾರಾಮಣ್ಯ ಪಂಡೇರು నేను ಪೂರ ಅತಿಯಾದ ಗೆತವನ್ನು ಬೊಡ್ಚಿಪಂಡು ದಾಂಡ ಮನಸ್ಸು ಒಂಜಿ ಗೊಂದಲ ಪುಟ್ಟುಂಡು ಯುದ್ಧೋಡು ತೀರ್ಪೋತಿನ ಕೋಟಿ ಚೆನ್ನೈಯರು ಅತ್ತು ಮೂಲ ಈ ಮಾಮೂಲಿದ ಜಿಜ್ಞಾಸೆ ಬನ್ನಗೆಲ್ಲದ ಜೋಕುಲ್ಪುರ ಶಾಲೆ ಬೈದ ಜೋಕುಲ್ ಅಕಲೆಗಿತ್ತೆ ಪ್ರಶ್ನೆ ಪೂರ ಸಾಧ್ಯತೆ ಉಂಡು ಎಂಗುಲು ಒಲ್ಪನಾಬೋದು ಎರೆಗ ತೆರಿಪಾನಾಗ ಕೋಟಿ ಚೆನ್ನೈಯರ ಮರಣದ ಬಗ್ಗೆ ತೆರಿಪಾನಾಗ ಎಂಗುಲು ಯುದ್ಧೋಡು ಸೈದಿನಿಂದ ಪಾನೋಡ ಅತ್ತು ಪೆರುಮಲೆ ಬಲ ಇಲ್ಲಾಗಲೇ ಪುಡಾದು ಚಂದುಗಿಡಿಗೆ ಬಾಣ ಪುಟ್ಟ ಸೈದಿನಿ ಮುಂದೆ ಪೂರ ಗೊಂದಲ ಉಂಡು ಬಹುಶಃ ವಿದ್ವಾಂಸರ ಒಂಜಿ ಒಮ್ಮತದ ಅಭಿಪ್ರಾಯ ಪೂರುಂಡ ನೆಕ್ಕ ಪೂರ ಅರ್ಥ ತಿಕ್ಕೊಂಡು ನಾನು ಎನ್ನೋದಿಲ್ಲ. ಧನ್ಯವಾದಗಳು ಸರ್. ಇಲ್ಲಿಗೆ ನಾವು ಸಂವಾದ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇವೆ. ಸಮನ್ವಯಕಾರರ ನೆಲೆಯಲ್ಲಿ ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಂ ಪೂಜಾರಿ ಅವರು ಇದಕ್ಕೊಂದು ತಾರ್ಕಿಕವಾಗಿರುವಂಥ ಒಂದು ಅಂತ್ಯವನ್ನು ಹಾಡಬೇಕು. ನಿಮ್ಮ ನುಡಿಗಳೊಂದಿಗೆ ಈ ಸಂವಾದ ಮುಕ್ತಾಯಗೊಳ್ಳಲಿಕ್ಕಿದೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಈ ಒಂದು ಸೀಮಿತ ಅವಧಿಯಲ್ಲಿ ಅವಧಿಡು ನಮ್ಮ ಬೋಡೈನಾಥ್ ಕೋಟಿ ಚೆನ್ನೈಯರಿಗೆ ಸಂಬಂಧಪಟ್ಟಂತನ ಪಟ್ಟಿನ ವಿಚಾರವನ್ನು ಚರ್ಚೆ ಮಲ್ತಾ ಬಹುಶಃ ಕೆಲವೊಂಜಿ ಹೊಸ ವಿಚಾರ ಬತ್ತು ಕೆಲವೊಂಜಿ ನಂಗೆ ಆಲ್ರೆಡಿ ಗೊತ್ತಿತ್ತಿನ ಅಂಚಿನ ವಿಚಾರವನ್ನೇ ನಮ್ಮ ಪುನರಪಿ ಕೇಂದಂಚಿನ ಸಂದರ್ಭಲ ಬತ್ತದುಪ್ಪು ಬಹುಶಃ ಒಟ್ಟುಡು ಪನ್ಪುರಂದಾಂಡ ಇಂಚಿನ ಚರ್ಚೆಲು ಅಥವಾ ಇಂಚಿನ ವಿಚಾರ ವಿನಿಮಯ ನಮ್ಮ ಉಲಾಯಿ ಮಲ್ತೊಂದು ನಾವು ಒಂಜಿ ಅತಿ ಅಗತ್ಯದ ಒಂಜಿ ಸಂದರ್ಭ ಅಂದಲ ಯಾನ್ ಈ ಸಂದರ್ಭಡು ಪನೋಡಾಪುಂಡು ನೆಟ್ ಸೋಲು ಗೆಲುವು ಸರಿ ತಪ್ಪುದ ಪ್ರಶ್ನೆ ಅತ್ತು ಬಹುಶಃ ಈ ರೀತಿದ ನಾಲೆಜ್ ಆ ಜ್ಞಾನ ನಂಗೆ ಖಂಡಿತವಾದಲ್ಲ ಬೋರ್ಡು. ಸೊ ನೆಕ್ ಪೂರಕವಾದ ನಮ್ಮ ಈ ಒಂಜಿ ನಾರಾಯಣ ಗುರು ಸಂಘದ ವತಿದ್ದು ಅವೇ ರೀತಿ ನಮ್ಮ ಯುವವಾಹಿನಿದ ವತಿದ್ದು ಜಂಟಿಯಾದ ಎಂಚಿನ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಆತಂಡ ಇದೊಂಜಿ ಪ್ರಾರಂಭ ಮಾತ್ರ ಇಂಚಿನ ಚರ್ಚೆ ನಮ್ಮನೆದ ಗೊಂದಲ ಇಜ್ಜಂದೆ ಪರಸ್ಪರ ಮನಸ್ಸಿಗೆ ಬೇಜಾರು ಮಲ್ತೊನಂದೆ ಕೇವಲ ಒಂಜಿ ನಿರ್ದಿಷ್ಟ ಒಂಜಿ ಕಾರ್ಯರೂಪವು ಕೊಂಡರನಂಚಿನ ಗುರಿ ಮಾತ್ರ ದೀಡೊಂದು ನನಾತ ಇಂಚಿನ ಚರ್ಚೆಲು ನನಲ ದುಂಬುಗಳ ನಡತದು ಬಹುಶಃ ಇನೀತ ನಂಗೆ ಪೂರ ಸ್ಪಷ್ಟವಾದ ಚಿತ್ರಣನೋ ಚರಿತ್ರೆನೋ ತಿಕ್ಕಂದಿತ್ತು ಉಪ್ಪು ಆಂಡ ಇಂಚನೆ ನಮ್ಮ ಬೊಕಲ ಇದೇ ರೀತಿಯ ಚರ್ಚೆ ಮಲ್ತಿಲ್ಲೇಕೊನೆ ನಂಗೆ ಸತ್ಯಾಂಶ ನಮ್ಮ ಗಮನಗೂ ಬರೆಯೋ ಅವಕಾಶ ಉಂಟು. ಸೊ ಅಂಚಿನ ವಿಚಾರ ದುಂಬುದಿ ಒಂದು ಇಂಚಿನ ವೇದಿಕೆ ನನಾತ್ ಒಂಜಿ ಮೂಡ್ದು ಬರಡು ಬನ್ಪನ ಆ ಒಂಜಿ ಎನ್ನ ಆಶಯದ ಪಾತ್ರ ನಮ್ಮಲ್ಲ ಈ ರೀತಿದ ಒಂಜಿ ಕಚ್ಚಾಟೋಡೆ ಇತ್ತಂದಾಂಡ ಬೊಕ್ಕೊರಿ ತೂದು ತೇಲ್ತದು ಆಲ್ರೆಡಿ ಆತನು ನಮ್ಮನ್ನು ಬೋಡ ಇಲ್ಲಕ್ಕ ಕವಡೆ ಗೊಬ್ಬವನ ನಂಗೆ ಬೋಡ ಇಲ್ಲಕ್ಕ ನಮ್ಮನ್ನು ಬಳಕೆ ಮಲ್ತನಲ್ಲ ದಾಲ್ ತೊಂದರೆ ಪುಡತ್ತದ ಆತನು ಪುಡಪ್ಪೆರದಾಲ ಒರಿದುಜಿ. ಸೊ ಅಂಚೆ ಅದುಪ್ಪುನಾಗ ಇನ್ನು ಹೂವೇ ಪಕ್ಷದ ಒಂಜಿ ನಂಗೆ ಪಕ್ಷ ಎಲ್ಲ ಬಡ್ಚಿ ನಂಗೆ ರಾಜಕೀಯ ಎಲ್ಲ ಬಡ್ಚಿ ನಂಗೆ ಒಟ್ಟು ನಮ್ಮ ಬದುಕುನಿ 4 ದಿನ ಆ 4 ದಿನದ ಬದುಕುಡು ನಮ್ಮ ಜೋಕುಲು ಸಂತೋಷಡು ಒಂಜಿ ಎಡ್ಡೆ ವಾತಾವರಣ ಆರೋಗ್ಯಕರ ವಾತಾವರಣ ಬದುಕು ನೆಂಚಿನ ಬಂಡದ ಮಾತ್ರ ತೂಕ. ಸೊ ನೆಕ್ ಸಾಧಿದಾನೆ ಅಂದು ಸಾಧಿ ತೋಜಿಪಾಯಿ ನಕಲು ಕೋಟಿ ಚೆನ್ನೈಯರು ಪುನರಪಿ ಅನ್ಪನ್ಪುನೆ ಜ್ಞಾನವೇ ಸ್ಥಾನಕ್ಕೆ ಮೂಲ ಜ್ಞಾನವೇ ಸ್ಥಾನಕ್ಕೆ ಮೂಲ.
ಸ್ಥಾನ ಹೇಗೆ ಸಿಗ್ತದೆ? ಜ್ಞಾನದಿಂದ. ಆ ಜ್ಞಾನವನ್ನು ಪಡೆಯಿರಿ ಅಂತೇಳಿ ಆವತ್ತಿನಿಂದ ನಾರಾಯಣ ಗುರುಗಳು ಹೇಳಿರುವಂಥದ್ದು. ಅವರಿಗಿಂತ ಒಂದು 400 ವರ್ಷಗಳ ಹಿಂದೆಯೇ ಕೋಟಿ ಚೆನ್ನೈರು ಹೇಳಿರುವಂಥದ್ದು. ಇನ್ನೂ ನಮಗೆ ಅದು ಅರ್ಥ ಆಗಲಿಲ್ಲ ಅಂತೇಳಿ ಆದರೆ ಯಾರು ಏನು ಮಾಡಲಿಕ್ಕಾಗೋದಿಲ್ಲ. ಸಮನ್ವಯದ ನುಡಿಗಳಿಗೆ ಪ್ರೀತಿಯ ವಂದನೆಗಳು ಸರ್. ಇದೀಗ ಕಾರ್ಯಕ್ರಮದ ಮುಖ್ಯ ಘಟ್ಟ. ಈ ಕಾರ್ಯಕ್ರಮದ ಮುಖ್ಯ ರೂವಾರಿ ನಮ್ಮೆಲ್ಲರ ಶಕ್ತಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಇದರ ಅಧ್ಯಕ್ಷರಾದ ಶ್ರೀಯುತ ಪದ್ಮನಾಭ ಮಾಣಿಂಚ ಅವರಿಂದ ಅಧ್ಯಕ್ಷೀಯ ನುಡಿ. ನಂಗೆ ನಾರಾಯಣ ಗುರುಕುಲ ಪಂತಿನ ಒಂಜಿ ವಿಚಾರಣೆ ಪರೋಡು ಬಂದ ಮೂಢನಂಬಿಕೆಯನ್ನು ಬುಡ್ಲೆ ಎಂದು ಮಂತೀರ. ಆಡ ಇರಿತ ಕೆಲವು ಪ್ರಶ್ನೆಗಳು ಕೇಳನಕ ಎಂಕ್ ಬಹುಶಃ ನನ್ನೆಲ್ಲ ನಮ್ಮ ಮೂಢನಂಬಿಕೆ ಇರೋದು ಪಿದಾಯಿ ಬತ್ತಜ ಅಂತ ಹೇಳೋದುಂಡು. ದಯಮಲ್ತು ಬಂದಲೆ ನಂಗೆ ನಂಬಿಕೆ ಬೋಡು, ಆಡ ಮೂಢನಂಬಿಕೆ ಬೊಡ್ಚಿ. ಈ ಮೂಢನಂಬಿಕೆಯಲ್ಲಿ ನಂಗೆ ತುರುಕಾಶಯನಂಚಿನ ಸಮಾಜದಲ್ಲಿ ಉಂಡತ್ತೆ ಅವು ನಮ್ಮನ್ನು ಉದ್ಧಾರ ಮಲ್ಪರೆ ಪಂತಿನ ವಿಚಾರಗಳು ಹತ್ತವು. ನಮ್ಮನ್ನು ಆಯ್ನಾತು ದುಂಬು ಏತು ನಮ್ಮನ್ನು ಅಸ್ಪರ್ಶ ಪಂಡದು ತೀರ್ಥ ನೋಕೊಂದಿತ್ತಾರ ಇನಿಕ್ಕಿಲ ಅವೇ ಉದ್ದೇಶ ಹಾಕ್ಲಿಡ ಉಂಡು ಅಂಚಾದ ಐಕ್ ನಮ್ಮ ಬಲಿಯಾಪನ ಬಡಿಸಿ ನಮ್ಮ ಜವಣಿಯರು ನಮ್ಮಲ ಐತೆ ಗುರುಕುಲ ಪಂಡ ಲೆಕ್ಕನೆ ವಿದ್ಯಾವಂತರ ಆತ ಆ ಪುರುಷ ತುಕಾರಾಮ ಪಂಡ ಲೆಕ್ಕನೆ ವಿದ್ಯೆಡು ಅದು ವಿದ್ಯಾವಂತರ ಯಾವಂದ್ರೆ ಚಿಂತನೆ ಮಲ್ಪಗ ಆರು ಪಂಡರು ಚಿಂತನೆ ಮಲ್ಪಡೊಂದು ದಯಮಲ್ತದ ಚಿಂತನೆ ಮಲ್ಪಲೆ ಬಂದಲೆ ಈ ಕಾರ್ಯಕ್ರಮವನ್ನು ಮತ್ತು ಆಯೋಜಿಸಿನ ಉದ್ದೇಶನೇ ಈತೆ ಹತ್ತಂಡೆ ಬೇತೆದಾಲ ಉದ್ದೇಶದಾಲ ಹತ್ತು ಎನ್ನ ಅಕೆರಿದ ಪಾತ್ರದಾನ ಬಂಡ ದಯಮಲ್ತದ ಮೂಡಿಗೆ ನಂಬಿಕೆಯನ್ನು ಬಿಡ್ಲೆ ಸಮಾಜೋಡು ಒಗ್ಗಟ್ಟಾಲೆ ದಯಮಲ್ತದ ಒಗ್ಗಟ್ಟಾಲೆ ಪಂಡದು ಎನ್ನ ಈ ರಡ್ಡು ಪಾತ್ರವನ್ನು ಮುಖ್ಯ. ಅಧ್ಯಕ್ಷೀಯ ನುಡಿಗಳೊಂದಿಗೆ ಇಂಥ ಒಂದು ಅದ್ಭುತವಾಗಿರುವಂತಹ ಕಾರ್ಯಕ್ರಮಕ್ಕೆ ಪ್ರೇರಣ ಶಕ್ತಿಯಾದ ನಿಮಗೆ ಪ್ರೀತಿಯ ಧನ್ಯವಾದಗಳನ್ನು ಅರ್ಪಿಸ್ತಾ, ಸಹೃದಯ ಸಜ್ಜನ ಬಂಧುಗಳೇ, ಈ ಕಾರ್ಯಕ್ರಮದ ನೆನಪುಗಳನ್ನು ಸ್ಮರಣೀಯವಾಗಿಸುವಂತಹ ನೆಲೆಯಲ್ಲಿ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಅತಿಥಿ ವರೇಣ್ಯರಿಗೆ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ಮಾತೃಸಂಘದ ಅಧ್ಯಕ್ಷರಾಗಿರುವ ಶ್ರೀಯುತ ಪದ್ಮನಾಭ ಮಾಣಿಚ್ ಅವರಲ್ಲಿ ಪ್ರೀತಿಯ ಕೋರಿಕೆ. ಮೊದಲನೇದಾಗಿ ಕಾರ್ಯಕ್ರಮದಲ್ಲಿ ಸಮನ್ವಯಕಾರರಾಗಿ ಆಗಮಿಸಿದ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿದಂತಹ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಅಧ್ಯಕ್ಷರಾಗಿರುವ ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಂ ಪೂಜಾರಿ ಅವರಿಗೆ ಸ್ಮರಣಿಕೆಯ ಗೌರವ ಇದನ್ನು ಅರ್ಪಿಸಬೇಕಾಗಿ ಶ್ರೀಯುತ ಪದ್ಮನಾಭ ಮಾಣಿಚ್ ಅವರಲ್ಲಿ ಪ್ರೀತಿಯಿಂದ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ವಿಚಾರ ಮಂಡನೆಯನ್ನು ಮಾಡಿದಂತಹ ತರಂಗದ ನಿವೃತ್ತ ಉಪಸಂಪಾದಕರಾಗಿರುವ ಶ್ರೀಯುತ ಚೆಲುವರಾಜ್ ಪೆರಪ್ಪಳ್ಳಿ ಅವರಿಗೆ ಸ್ಮರಣಿಕೆಯ ಗೌರವವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ವಿಚಾರ ಮಂಡನೆಯನ್ನು ಮಾಡಿದ ಮತ್ತೋರ್ವ ಸಂಪನ್ಮೂಲ ವ್ಯಕ್ತಿಗಳಾಗಿರುವ ಬ್ರಹ್ಮ ಬೈದರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ವೈದ್ಯಶ್ರೀ ಆದಿ ಉಡುಪಿಯ ಅಧ್ಯಕ್ಷರಾಗಿರುವ ಶ್ರೀಯುತ ದಾಮೋದರ್ ಕಲ್ಮಾಡಿ ಅವರಿಗೆ ಸ್ಮರಣಿಕೆಯ ಗೌರವ. ವಿಚಾರ ಮಂಡನೆಯನ್ನು ಮಾಡಿದ ಮತ್ತೋರ್ವ ಸಂಪನ್ಮೂಲ ವ್ಯಕ್ತಿಗಳಾಗಿರುವ ಹಿರಿಯ ಸಾಹಿತಿಗಳಾಗಿರುವ ಶ್ರೀಯುತ ಪರಮಾನಂದ ವಿ ಸಾಲ್ಯನ್ ಅವರಿಗೆ ಸ್ಮರಣಿಕೆಯ ಗೌರವ. ಇಂದಿನ ಈ ಕಾರ್ಯಕ್ರಮವನ್ನು ಪೂರ್ತಿಯಾಗಿ ವಿಡಿಯೋ ಚಿತ್ರೀಕರಿಸಿದ ವೀನಸ್ ಇಂಟರ್ನ್ಯಾಷನಲ್ ಇದರ ಮುಖ್ಯಸ್ಥರ ವೇದಿಕೆಗೆ ಆಗಮಿಸಿ ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಇಂದಿನ ಪೂರ್ತಿ ಕಾರ್ಯಕ್ರಮವನ್ನು ವಿಡಿಯೋ ಚಿತ್ರೀಕರಿಸಿದಂತಹ ವೀನಸ್ ಇಂಟರ್ನ್ಯಾಷನಲ್ ಇದರ ಮುಖ್ಯಸ್ಥರು ಇಂದಿನ ಇಡೀ ಕಾರ್ಯಕ್ರಮವನ್ನು ದಾಖಲೀಕರಣಕ್ಕಾಗಿ ವಿಡಿಯೋ ಚಿತ್ರೀಕರಣ ಮಾಡಿದ ವೀನಸ್ ಇಂಟರ್ನ್ಯಾಷನಲ್ ಮುಖ್ಯಸ್ಥರಿಗೆ ಪ್ರೀತಿಯ ವಂದನೆಗಳನ್ನು ಅರ್ಪಿಸ್ತಾ, ಬಂಧುಗಳೇ, ಕೃತಜ್ಞತೆ ಅರ್ಪಣೆ ನಮ್ಮ ಸಂಸ್ಕೃತಿಯ ಕೈಗನ್ನಡಿ. ಅಂತೆಯೇ ಸರ್ವರ ಸಹಕಾರದೊಂದಿಗೆ ಕಾರ್ಯಕ್ರಮ ಸುಸಂಪನ್ನಗೊಂಡಿದೆ. ಸರ್ವರ ಸಹಕಾರವನ್ನ ಪ್ರೀತಿಯಿಂದ ನೆನೆಯುತ್ತಾರೆ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಪ್ರಧಾನ ಕಾರ್ಯದರ್ಶಿಗಳಾಗಿದ್ದ ಶ್ರೀಯುತ ನಾರಾಯಣ ಪೂಜಾರಿ ಬೇಳಾಲು ಅವರು. ಒಂಜಿ ಉತ್ತಮವಾದ ಕಾರ್ಯಕ್ರಮ ನಮ್ಮ ಆಯೋಜನೆ ನೆಮ್ಮದಿ ಆತನು. ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷನ ವಹಿಸಿಕೊಂಡಾರ ಎಂಕಲ್ನ ಪದ್ಮನಾಭ ಮಾಣಿಂಜರು ಅಧ್ಯಕ್ಷರು. ಬಹುಶಃ ನಿರಂತರವಾದ ಆರ ನಿವೃತ್ತಿ ಆದ ಬೇತೆ ಬೇತೆ ವಿಭಾಗಗಳು ಇನ್ನೇ ಧರ್ಮಸ್ಥಳದ ಮುಲ್ಪ ಕನ್ಯಾಡಿಪನ ರಾಮ ಮಂದಿರ ಇಪ್ಪು ಐಕ್ ನಿರಂತರವಾದ ಹೋರಾಟ ಮಾಡ್ತನಾರು. ಅವಿಡದ ಬುಕ್ಕ ಮುಂದೆ 2ನೇ ಸರ್ತಿ ಯಾರ ಮೂಲ ಅಧ್ಯಕ್ಷರಾದ ಬಹುಶಃ ಮಸ್ತ್ ಕೆಲಸ ಮಾಡ್ತೇರು. ಅವರ ಕೋಪಡ ಪಾತೇರು ಬೇರೆ ಎಂಕಲ್ನ ಬಂಗೇರು ಲೆಕ್ಕನೆ ಆಂಡ ಬುಕ್ಕ ಮಾತ್ರ ಇನ್ನು ಮಾತ ಮನನ ಮಾಲ್ತೊಂದು ಕುಡಲ್ ಎತ್ತದ ಪಾತೇರು. ನಾವು ನರಮಣೆನ ಎಡ್ಡೆ ಗುಣ ಉಂಡ ಅವು ಐಕೆ ಮನಪನ ಎಡ್ಡೆ ಗುಣ ಅಂದು ಅಕ್ಲು ನಿಷ್ಠವಾದಿ ಲೇಪಲ ಎಡ್ಡೆ ಮನಸ್ಸು ಇಪ್ಪೇರು.
ಸೊ ಈ ಸಂದರ್ಭ ಅವರಿಗೆ ತುಂಬ ಹೃದಯದ ಧನ್ಯವಾದನೆ ಕೊರೊಂದುಲ್ಲೆ. ಇನ್ನಿತ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡ್ತಾರು ಮಾನ್ಯ ಶ್ರೀ ವಸಂತ ಬಂಗೇರು, ಮಾಜಿ ಶಾಸಕರು, ಮಾಜಿ ಮುಖ್ಯ ಸಚೇತಕರು, ಅಂಚೆ ಮಾಜಿ ಎಂಕಲ್ನ ಸಣ್ಣ ಕೈಗಾರಿಕೆ ಪದ ಮಾಜಿ ಅಧ್ಯಕ್ಷರು. ಸೊ ಬಹುಶಃ ಆರನ ಕೈಟ ಒಂದು ಉದ್ಘಾಟನೆ ಏನು ಬೊಲ್ಪು ಆರಡ ಪಾತೆರ್ನಾಗ ಎಂಕು ದಾಲ ತೀರ್ಜಿ ಏನು ಬುಕ್ಕ ಲೇಟ್ ಆದ ಬರ್ಪೆ ಅಂತ ಮಂಡೇರು. ಅವು ಅದು ಪಂಡೆ ಏನು ಅಂತ ಬರ್ತು ಉಂತೆ ಉಂತನ ಬುಕ್ಕ ಅಧ್ಯಕ್ಷರು ಫೋನ್ ಮಾಡ್ತಾರೆ. ಬಹುಶಃ ಬತ್ತದ ಆರನ ಅಮೃತ ಹಸ್ತಡು ಉದ್ಘಾಟನೆ ಮಾಡ್ತದೆ ಎಡ್ಡೆ ರೀತಿದ ಒಂಜಿ ನಂಗೆ ಮಾರ್ಗದರ್ಶನ ಕೊಡ್ತಾರೆ. ಆರೆಗೆ ಈ ಸಂದರ್ಭ ನಮ್ಮ ಮಾತೆಯನ್ನ ಸಂಘಟನೆ ಬರೋದು ಮಾತ ಸಂಸ್ಥೆಯ ಬರೋದು ತುಂಬ ಹೃದಯದ ಧನ್ಯವಾದ ಕೊರೊಂದಿಲ್ಲ. ದಿವ್ಯ ಈ ಒಂದೇ ಕಾರ್ಯಕ್ರಮದ ಉಪಸ್ಥಿತಿಡು ನೂತನ ಯುವವಾಹಿನಿದ ನೂತನ ಬೆಳ್ತಂಗಡಿ ಘಟಕದ ಅಧ್ಯಕ್ಷರು ಶ್ರೀಮತಿ ಸುಜಾತ ಅಣ್ಣಿ ಪೂಜಾರ್ ಬಹುಶಃ ಬಿಲವ ಮಹಿಳಾ ವೇದಿಕೆಗಳ ಎಡ್ಡೆ ಕೆಲಸ ಮಾಡ್ತಾರು. ಇನ್ನಿತ ಬಹುಶಃ ಪ್ರಥಮ ಕಾರ್ಯಕ್ರಮ ಅಂತೋಜಿನು ಸುಜಾತ ಅಣ್ಣಿ ಪೂಜಾರನ ಈ ಕಾರ್ಯಕ್ರಮ ನನಾತ್ ಮೂಡ್ದು ಬರಡೊಂದು ಆಶಿಸ ಒಂದು ಆರೋಗ್ಯ ಸಂದರ್ಭ ತುಂಬ ಹೃದಯದ ಧನ್ಯವಾದ ಕೊರೊಂದಿಲ್ಲ. ವೇದಿಕೆಡೆ ಎಕಡೆ ಸಭಾ ವೇದಿಕೆ ರಂಜಿತ್ ಎಚ್.ಡಿ ಅಧ್ಯಕ್ಷರು ಯುವಬಿಲ್ಲ ವೇದಿಕೆ ಬೆಳ್ತಂಗಡಿ ಆರ್ಲ ಈ ಬಗ್ಗೆ ಎಂಕ್ಲೊಟ್ಟಿಗೆ ಮಾತಾ ಒಂದೆಟ್ಲ ಪುಗ್ಗೆಲು ಕೊರದು ಬೆಂದೊಂದಿಪ್ಪನಾರು ಅಂಚನೆ ಸಂಘಟನೆ ಮುಖಾಂತರ ಸಮಾಜ ವಂಜಿತ ಸೇವೆ ಮಲ್ಪಾರು ಆರೆಗಳ ಈ ಸಂದರ್ಭಗಳು ತುಂಬ ಹೃದಯ ಧನ್ಯವಾದ ಕೊರೊಂದಿಲ್ಲ. ಶ್ರೀಮತಿ ರಾಜಶ್ರೀ ರಮಣ್ ಅಧ್ಯಕ್ಷರು ಬಿಲ್ಲವ ಮಹಿಳಾ ವೇದಿಕೆ ಇಂಬೆರ್ಲ ಈ ಕಾರ್ಯಕ್ರಮ ಸುಸೂತ್ರ ಅವಡು ನಮ್ಮ ಕೆಲಸಲು ಪೂರ ಲಾಯ್ಕ ಅವಡವನ್ನು ಒಂಜಿ ಉದ್ದೇಶದಿ ಒಂದು ನಮ್ಮಟ್ಟು ಬೆನ್ನೊಂದುಲ್ಲೇರು ಆರೆಗಳ ಈ ಸಂದರ್ಭಗಳು ತುಂಬ ಹೃದಯ ಧನ್ಯವಾದ ಕೊರೊಂದಿಲ್ಲ. ಬೊಕ್ಕ ಶ್ರೀಮತಿ ವನಿತಾ ಜನಾರ್ದನ್ ಪ್ರಧಾನ ಸಂಚಾಲಕರು ಯುವವಾಹಿನಿ ಮಹಿಳಾ ಸಂಚಾಲನಾ ಸಮಿತಿ ಬೆಳ್ತಂಗಡಿ ಮೇರ್ಲ ವೇದಿಕೆಯನ್ನು ಅಲಂಕರಿಸದಿರು ಆರೆಗಳ ಈ ಸಂದರ್ಭಗಳು ತುಂಬ ಧನ್ಯವಾದ ಕೊರೊಂದಿಲ್ಲ. ವಿಶೇಷವಾದ ಬಹುಶಃ ಕೋಟಿ ಚೆನ್ನೈಯರ್ನ ದೇವಿ ಬೈದೇ ದಿನ ಒಂಜಿ ಉದಿಪನ ಅತಂಡ ಆ ಒಂಜಿ ಒಂದೇನು ಬಹುಶಃ ಸರಿಯಾದ ಒಂದು ನಿರ್ದಿಷ್ಟವಾಯಿನ ಒಂಜಿ ಮಾಹಿತಿನ ಪನ್ನಾರು ಶ್ರೀ ಚೆರುವರಾಜ ಪೆರಂಪಳ್ಳಿ ಬಹುಶಃ ಮನಸಾರೆ ಒಂಜಿ ಕಾರ್ಯಕ್ರಮ ಯಶಸ್ಸು ಅವಡೋದ ನಾಕಲು ಮನಸಾರೆ ಆ ಒಂದೇನು ಭಾವನಾತ್ಮಕ ಅದು ಹೆಂಗೆ ತೋಜಿನಾರು ದೇವಿ ಬೈದಿನ ಕಾಡು ಹಿಡಿದು ಬಿಡ್ದು ಬರ್ಪ ಟೈಮುಡು ಎಂಕ್ಲೆಲ್ಲ ಕಣ್ಣ ನೀರು ಬರ್ತಾನೆ ಆರೆ ಕಣ್ಣ ನೀರು ಬರ್ತೈತೆ. ದಿಸ್ ಇಸ್ ಒಂದು ಭಾವನಾತ್ಮಕವಾದ ಇಪ್ಪನಂಚಿತ ವಿಷಯಲು ಆರೆ ಈ ಸಂದರ್ಭಡು ತುಂಬ ಧನ್ಯವಾದ ಕೊರೊಂದಿಲ್ಲ. ನೆಕ್ಸ್ಟ್ ಕೋಟಿ ಚೆನ್ನೈಯರ ಬಾಲ್ಯ ಬುಕ್ಕ ನೆಕ್ಸ್ಟ್ ಅಕ್ಲ ರಾಜ್ಯಭಾರ ತನ್ನ ಈ ಒಂಜಿ ಬಗ್ಗೆ ದಾಮೋದರ ಕಲ್ಮಾಡಿಯರು ಆರ ಅಧ್ಯಕ್ಷರು ಬ್ರಹ್ಮ ಬೈದ್ಯಕ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಬೈದ್ಯಶ್ರೀ ಆದಿ ಉಡುಪಿ ಆರು ಬಹುಶಃ ಭಾರಿ ಯಾನ ಅಲ್ಪವರ ಹೋದು ಸಮನ್ವಯಕಾರಣ ಬೋಂಡಾರೆ ಒಂದು ಆಪಣ ನನ್ನ ಕನ್ನಡ ಬರೋದು ಐದು ಬುಕ್ಕದ ಆರ್ನ ಟೋನೆ ಚೇಂಜ್ ಆಂಡು ಬಹುಶಃ ಅವು ಕೋಟಿ ಚೆನ್ನೈಯರ್ನ ಒಂದು ಭಾರಿ ಪೊರ್ಲುಡು ಐನು ಪ್ರೆಸೆಂಟೇಷನ್ ಕೊರಿಯರು ಆರೆಗಳ ಈ ಸಂದರ್ಭಗಳು ತುಂಬ ಧನ್ಯವಾದ ಕೊರೊಂದಿಲ್ಲ. ಬೊಕ್ಕ ಪರಮಾನಂದವಿ ಸಾಲಿ ಅಂದ್ರೆ ಬಹುಶಃ ಉಂತುದೆ ಕೋಟಿ ಚೆನ್ನೈಯರ್ನ ಧೈರ್ಯ ಸ್ಥೈರ್ಯ ಬೊಕ್ಕ ಅಕಲೆ ನಮ್ಮ ಆ ಒಂಜೆ ಆ ನಿಟ್ಟಡೆ ಕೋಟಿ ಚೆನ್ನೈಯರ್ನ ಒಂದೆಟ್ಟೆ ಬನ್ನರು ಆ ಆತ್ಮಸ್ಥೈರ್ಯಡು ಬಹುಶಃ ಮಸ್ತ್ ವಿಷಯ ನಾನು ಮನನ ಮಾಡ್ತೇನೆ. ಅವು ಕೆಲವು ವಿಷಯ ಬಜಿ ಲಿಖಿತಡು ತನ್ನ ಒಂದಾತು ಕೆಲವಕ್ಕೆ ಸಾಕ್ಷಿ ಪೂರ ಆತ್ಮಸಾಕ್ಷಿ ನಮ್ಮ ಓದಿನವು ಬರೆಯಿನ ತೂಯಿನ ಅವು ಮಾತಾ ಅವು ಸರಿಯಾಯಿನ ಒಂಜಿ ನಿಟ್ಟಿಡು ಈ ಒಂಜಿ ಕಾರ್ಯಕ್ರಮ ಹೋಗ್ಲಿಕ್ಕ ನಂಗೆ ಸರಿಯಾಯಿನ ಒಂಜಿ ಮಾಹಿತಿನೇ ಕೊಡ್ತೇನೆ. ಶ್ರೀ ಪರಮಾನಂದ ಸಾಲಿಯನ್ ವಿ ಸಾಲಿಯನ್ ಆರೆಗಳ ಸಸಿಹಿತ್ತಲು ಹಿರಿಯ ಸಾಹಿತ್ಯಲು ಆರೆಗಳ ಈ ಸಂದರ್ಭ ತುಂಬ ಹೃದಯದ ಧನ್ಯವಾದ ಕೊರೊಂದಿಲ್ಲ. ಬಹುಶಃ ಮರಾಣಿಯ ನಮ್ಮೊಳಗಿನ ನಾನು ಕಾರ್ಯಕ್ರಮ ಅನ್ನಗಲ ಸಮನ್ವಯಕಾರ್ಯರು ಅತ್ಯುತ್ತಮ ಒಂದು ಕೊಡ್ತೇವೆ. ಆಂಡ ಡಾಕ್ಟರ್ ತುಕಾರಾಮ ಸರ್ ಅಧ್ಯಕ್ಷರು ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಬಂಟ್ವಾಳ ಆರ್ನ ಒಂಜಿ ಸಮನ್ವಯ ಉಂಡತಿ ಐನು ನಿಜವಾದ ಮೆಚ್ಚೋಡ ನನ್ನ ಕೇನು ಬಂತೋಜುನು ಏರ್ ಪಂಡೇರತ್ತ 7 ರಾತ್ರಿ 7 ಬಗೆ ಹೆಣ್ಮ ಬಗೆ ಎಲ್ಲ ಯಾವ ಒಂದು ಕೋಟಿ ಚೆನ್ನೈಯರ ಬಗ್ಗೆ ಬಂದ್ರಾನು ಅಂತೂ ಆ ಒಂಜಿ ಐನು ಸಮನ್ವಯ ಕೊಡ ಸಮ್ಮರೈಸ್ ಮಾಡ್ತದೆ. ಬಹುಶಃ ಎಡ್ಡೆ ಸಂದೇಶಲು ಬಹುಶಃ ಜೋಕುಲು ಕಾಲೇಜ್ದ ಯುವಕರೇ ಜಾಸ್ತಿ ಉಳ್ಳೇರು. ಸೊ ಒಂಜಿ ಹತ್ತು ನಮ್ಮ ಬದಲಾವಣೆ ಅವಡನ ಕೆಲವು ವಿಷಯಲು ಇನ್ನೇ ಆತನು ಜವಣೇರಿಗೆ ದಯಪಂಡ ನಮ್ಮ ಜವಣೇರು ಪೂರ ಜವಣೇರು ಒಂಜೇ ಮಾತ್ರ ತಂದೆ ಎಂಕಲೋ ಕೋಟಿ ಚೆನ್ನೈಯರ ಜವಣೇರಿ ಅವಡು ಅನ್ನೋ ಒಂದು ಆಸಕ್ತಿನ ಮೂಡಿಸದಿರು ಬಹುಶಃ ಸಮನ್ವಯಕಾರರು ಆರೆಗೆ ಈ ಸಂದರ್ಭಗಳು ತುಂಬ ಹೃದಯದ ಧನ್ಯವಾದಗಳು ನನ್ನವರ ಕೊರೊಂದಿಲ್ಲ. ವಿಶೇಷವಾದ ಈ ಕಾರ್ಯಕ್ರಮ ಯಶಸ್ಸು ಸಭಿಕೇರಿಡು ನಮ್ಮ ಸಂಖ್ಯೆಡಿ ಪುನಃ ಯಾರು ಬಂಡೆ 100 ಇರುವುದಕ್ಕೆ ಏರಿದಂಡು. ಸೊ ಡಬಲ್ ನಮ್ಮನ್ನ ಆಸಕ್ತಿರು ಮಸ್ತು ಇಲ್ಲೇರು ನನಾತ್ಮಲ್ಲ ಒಂಜಿ ಕಾರ್ಯಕ್ರಮ ಮೂಲ ಅವಡನ್ನು ಆಶಿಸ ಒಂದು ಆಗಮಿಸ ಮಾತ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಂಜನೆ ಕೋಟಿ ಚೆನ್ನೈಯರ್ನ ಭಕ್ತವೃಂದಗ ಅನಂತರ ಅಂತ ಧನ್ಯವಾದಗಳು ಕೊರೊಂದು ಇನ್ನೇ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕರಿಸಿನ ಮಾತೆರೆಗಳ ಧನ್ಯವಾದ ಕೊರೊಂದು ಮೂಲ ಸೌಂಡ್ ಸಿಸ್ಟಮ್ ಇಪ್ಪು ಅದನ್ನು MC ಮಲ್ತನ ಎಂಕಲ ನಿತೀಶ್ ಭಾರ್ಯ ಬಹುಶಃ ಇಂಚಿನ ಯುವಕರು ನಮ್ಮಡ ಬೋರ್ಡು ಒಂದು ಜಾಸ್ತಿಲು ಏನು ಮರಳ ಪಂಡೆ ಇಂಚಿನ ಜವಂದಿಯರ್ಲು ನಮ್ಮಡ MC ಮಲ್ಪನಾಗಲು ಎಡ್ಡೆ ಜವಣಿಯರು ಮಾತವಲ್ಲೇರು ಜವಂದಿಯರ್ಲು ಅಕ್ಲಿಗೆ ಮಾತಿರಲ್ಲ ತುಂಬ ಧನ್ಯವಾದ ಕೊರೊಂದು ಬಹುಶಃ ಪತ್ರಿಕಾ ಮಾಧ್ಯಮದ ಕ್ಲಿಯರ್ಲ ಬತ್ತೆರ ಗೊತ್ತಿಜ್ಜಿ ಎಂಗ್ಲ ಜಾರ ಪೂಜಾರ ನೀವುಲ್ಲೇರ ಗೊತ್ತಿಜ್ಜಿ ಇತ್ತೆರ್ನ ಆರೆಗಳ ತುಂಬ ಧನ್ಯವಾದ ಕೊರೊಂದು ಈ ಒಂಜೆ ಕಾರ್ಯಕ್ರಮ ಮುಗಿಪರ ನಿಕ್ಲೇನ ಅನುಮತಿಗೆ ಏನೊಂದು ಕಾರ್ಯಕ್ರಮ ಮುಗಿತೊಂದಿಲ್ಲ.